ಸೋಲ್ಮೇಲು, ಗುಡ್ ಮಾರ್ನಿಂಗ್, ಗುಡ್ ಈವ್ನಿಂಗ್. ഞാൻ ആട്ടದ ambassador from Chicago, Illinois. Welcome you all for graduation ceremony of ATA Ballet Tulu Lipi Kalpuga, class of 2026. I'll be the Zoom moderator of the event. Some floor guidelines. This graduation ceremony is going to take about 70 minutes. All the participants will be muted except the one who's speaking. If you have any questions, please post it in the chat. We'll address at the end. There will be separate Q&A session at the end. With that, I'll request Smita Rai, the student of ATA Ballet Tulu Lipi Kalpuga, class of 2026 from Michigan, to take over the graduation ceremony event as master of ceremony. Thank you. ಸೊಲ್ಮೆಲು ಪೂರರೆಗ್ಲ ಮೂಡೈಡು ಗಟ್ಟದ ಸಾಲು ಪಡ್ಡೈಡು ಕಡಲದ ಪೊರ್ಲು ನಡುಟು ನಮ್ಮ ಪೊರ್ಲುದ ತುಳುನಾಡು ಬಲಿ ಚಕ್ರವರ್ತಿ ಆಳದಿನ ನಾಡು ಪರಶುರಾಮನ ಕೊಡಲಿದ ಪೆಟ್ಟದ ಪವಿತ್ರ ಮಣ್ಣದ ಭೂಮಿ ಪಚ್ಚೆ ಸಿರಿತ ನಾಗ ನಡೆತ ನಮ್ಮ ನೆಲ ತುಳುತ ಅರ್ಥನೆ ಮೆತ್ತನೆ ಪಂಡದು ತುಳು ಅಪ್ಪೆನ ನೆಲ ಒಕ್ಕ ಜನಕುಲ್ಲ ಮೆತ್ತನೆ ಮೃದು ಸ್ವಭಾವದಕಲು ಬೇತೆ ಭಾಷೆದ ದರ್ಪಗು ಜನಕುಲು ತುಳುಲಿಪಿನು ಬುಡುದು ಬುಡಿಯರು ಆಂಡ ಇತ್ತೆ ತುಳುಲಿಪಿಗೆ ಮಾನ್ಯತೆ ತಿಕ್ಕೋಡು ಪಂಡದು ಕೆಲವು ಸಂಸ್ಥೆಲು ಪ್ರಯತ್ನ ಬರಂದುಲ್ಲೇರು ಆಟಲ ತುಳು ಭಾಷೆ ಬೊಕ್ಕ ಲಿಪಿನು ಒರಿಪಾದ ಬುಲೆಪಾವರೆ ಮಸ್ತ್ ಪ್ರಯತ್ನ ಮಲ್ತೊಂದುಂಟು ಬಲೆ ತುಳು ಲಿಪಿ ಕಲ್ಪುಗ ಅಂತರ್ಜಾಲದ ಪಾಠ ತುಳು ಅಪ್ಪೆಗೆ ಮಲ್ಪುನ ಆಟದ ಒಂಜಿ ಎಲ್ಯ ಸೇವೆ ಬಲೆ ತುಳು ಲಿಪಿ ಕಲ್ಪುಗ ಕಜ್ಜ ಕೊಟ್ಟೆದ ಮೂಜನೆ ಎಸಲದ ಥರ್ಡ್ ಬ್ಯಾಚ್ದ ಈ ಮುಗಿತಲದ ಲೇಸಿಗೆ ಮಾತರೆಲ್ಲ ಸ್ವಾಗತ ಮಲ್ಪರೆ ನಮ್ಮ ಬಲೆ ತುಳು ಲಿಪಿ ಕಲ್ಪುಗ ಕಜ್ಜ ಕೊಟ್ಟೆದ ಕಲ್ಪಾರ್ತಿ ಆಟದ ಡೈರೆಕ್ಟರ್ ಮಿಶಿಗಂದ ಪ್ರಶಾಂತ್ ಕುಮಾರ್ ಮೆರನ್ ಕೇಂದ್ರನ್ವೆ ಸೊಲ್ಮೇಲು ಸ್ಮಿತಾ ರೈಕಲೆ ಬತ್ತಿನ ಬಿನ್ನೇರ್ನ ಸ್ವಾಗತ ಮಲ್ಪುನ ಶುಭದ ಪಾತರ ಪನ್ಪಿನನು ಕೇನುನ ಸುಲಭ ಆಂಡ ಮಲ್ಪುನ ಮಸ್ತ್ ಕಷ್ಟ ಆಯ್ನಾತ ಎಡ್ಡರಿಟ್ಟಿಡು ಬಿನ್ನೇರಿನ ಎತ್ಕೊಂಡ್ರೆ ಪ್ರಯತ್ನ ಮಲ್ಪ ನಮ್ಮ ಅಪ್ಪೆ ಭಾಷೆ ತುಳು ಲಿಪಿ ಕಲ್ಪುನ ಈ ಪುರ್ಲುದ ಕಜ್ಜೆ ಕೊಟ್ಟಿಯನ್ನು ದುಂಬೋರಿಯೊಂದು ಒಪ್ಪಿನೆಕ್ ನಮ್ಮ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಆಟಗ ಸೊಲ್ಮೆನು ಮಲ್ತೊಂದು ಇನಿತ ಬಲೆ ತುಳು ಲಿಪಿ ಕಲ್ಪುಗ ಕಜ್ಜೆ ಕೊಟ್ಟೆದ ಮುಗಿತಲದ ಲೇಸು ಗ್ರಾಜುಯೇಷನ್ ಸೆರೆಮನಿ ಆಫ್ ಕ್ಲಾಸ್ ಆಫ್ 2026 ಅಂತರ್ಜಾಲದ ಸೇರ್ದಿನ ಮಾತೆರೆಗ್ಲ ಸೊಲ್ಮೆಲು ಇನಿತ ಲೇಸುದ ಮಾನಾದಿಗೆದ ಬಿನ್ನೇರಾದ ಬತ್ತಿನ ತುಳುವ ಬಿರ್ಸಿರ ಆಯ್ನ ಡಾಕ್ಟರ್ ಸರಿತಾ ಅರುಣ್ ಶೆಟ್ಟಿ ಮೆರೆನು ಆಟದ ಪರವಾದ ಮೂಕೆಡ ಎತ್ಕೊಂಡ್ವಿ ಅಂಚೆನೆ ಮಾನದಿಗೆದ ಬಿನ್ನೇರಾದ ಬತ್ತಿನ ನಮ್ಮ ಆಟದ ಕ್ಯಾಲಿಫೋರ್ನಿಯಾದ ಅಂಬಾಸಿಡರ್ ಆಯ್ನ ಡಾಕ್ಟರ್ ಜಗದೀಶ್ ಕುಮಾರ್ ಮೆರೆನು ಈ ಲೇಸುಗೆ ಸ್ವಾಗತ ಮಲ್ತೊಂದುಲ್ಲೆ ಇನಿತ ಲೇಸುದ ಗುರ್ಕಾರ್ಲು ಮಾಮಲ್ಲೆ ಪ್ರತಿಭೆ ಅಂಚೆನೆ ಆಟದ ಗುರ್ಕಾಲ್ ಆಯ್ನ ಶ್ರೀಮತಿ ಶ್ರೀವಲ್ಲಿ ರೈ ಮೆರೆನು ಸ್ವಾಗತ ಮಲ್ತೊಂದುಲ್ಲೆ ಬಲೆ ತುಳು ಲಿಪಿ ಕಲ್ಪುಗ ಕಜ್ಜೆ ಕೊಟ್ಟೆದ ಮೋಕೆದ ಗುರುಕುಲೇನು ಮಾತಾ ಕಲ್ಪಾರ್ತಿಲೇನು ಅಕ್ಲೆನ ಕುಟುಂಬದಕ್ಲೇನು ಅಂಚೆನೆ ಝೂಮುಡು ಲೋಕ ವರ್ಮೇಡ್ದು ಸೇರ್ದಿನ ಮಾತಾ ಬಿನ್ನೆರೆನು ಬಂದುಲೇನು ಮೋಕೆಡು ಎತ್ಕೊನ್ವೆ ಅಂಚೆನೆ ಆಟದ ಪದಾಧಿಕಾರಿಲು ಗ್ರ್ಯಾಂಡ್ ಪೇಟ್ರನ್ಸ್ ಬೊಕ್ಕ ಮಾತಾ ನಮ್ಮ ಮೋಕೆದ ಸದಸ್ಯರನ್ನು ಸ್ವಾಗತ ಮಲ್ತಂದುಲ್ಲ. ಥ್ಯಾಂಕ್ ಯು. ಪ್ರಶಾಂತನ್ನ ಇರನ ಒಡಲ್ದಿಂಜಿನ ಸ್ವಾಗತ ಭಾಷಣಗು ಸೊಲ್ಮೆಲು ಒವ್ವೇ ಬೇಲೆ ಮಲ್ಪುನಗ ನಮ್ಮ ದೈವ ದೇವರೇನು ನೆನೆತೊಂದು ಸುರು ಮಲ್ತಂಡ ಕಜ್ಜ ಎಡ್ಡೆಡ ಅಪ್ಪುನಿಗೆ ಇತ್ತೆ ನಮ್ಮ ಬಲೆ ತುಳು ಲಿಪಿ ಕಲ್ಪುಗ ಕಜ್ಜ ಕೊಟ್ಟೆದ ಕಲ್ಪಾರ್ತಿ ಆಟದ ಡೈರೆಕ್ಟರ್ ಪ್ರಸನ್ನ ಲಕ್ಷ್ಮಣ್ ಫ್ರಮ್ ಬಾಸ್ಟನ್ ಮೆರೆಡ ಪ್ರಾರ್ಥನೆ ಮಲ್ಪರೆ ಕೇಂದ್ರನ್ವೆ. ಅನಂಗ ಪೂಜಿತ ಪ್ರಥಮ ವಂದಿತ ಏಕದೃಷ್ಟ ದೈವಕೃತ ಭಕ್ತ ಜೀವಿತ ದ್ವೈಮಾತುರ ಶಾಶ್ವತ
ವಿಘ್ನಹರತ ತ್ರಯಾಕ್ಷರ ಅಮಿತ ಬುದ್ಧಿವಿದಾತ ಚತುರ್ಭುಜ ಆಕುರತ ವಿಶ್ವವಂತ ಪಂಚಮುಖಿ ಅಪರಾಜಿತ ಸರ್ವಕರ್ತ ಸರ್ವಕರ್ತ ಆಶ್ರಿತವತ್ಸಲ ಹೇರಂಬ ಶ್ರೀ ಗಣಪ ಆಶ್ರಿತವತ್ಸಲ ಹೇರಂಬ ಶ್ರೀ ಗಣಪ ಬೆಳಕನು ತೋರು ಬೆಳಕನು ತೋರು ಪ್ರಭುವೇ ಸುಪ್ರದೀಪ ಆಶ್ರಿತವತ್ಸಲ ಹೇರಂಬ ಶ್ರೀ ಗಣಪ ಕರಗಳು ಜೋಡಿವೆ ಹೇ ಗಜಾನನ ಅಭಯ ನೀಡಿ ಹರಸು ಶುಭಾನನ ಕರಗಳು ಜೋಡಿವೆ ಹೇ ಗಜಾನನ ಅಭಯ ನೀಡಿ ಹರಸು ಶುಭಾನನ ಆಶ್ರಿತವತ್ಸಲ ಹೇರಂಬ ಶ್ರೀ ಗಣಪ ಸಕಲರ ನಂಬಿಕೆ ಪಡೆದ ಪ್ರಥಮೇಶ್ವರ ಜಗದ ಬೇಡಿಕೆ ಅರಿತ ಭುವನೇಶ್ವರ ಸಕಲರ ನಂಬಿಕೆ ಪಡೆದ ಪ್ರಥಮೇಶ್ವರ ಜಗದ ಬೇಡಿಕೆ ಅರಿತ ಭುವನೇಶ್ವರ ಕಷ್ಟ ನಿವಾರಿಸೋ ಸಿದ್ಧಿ ಪ್ರದಾಯಕ ಕಷ್ಟ ನಿವಾರಿಸೋ ಸಿದ್ಧಿ ಪ್ರದಾಯಕ ಪಾಪ ತೊಳೆಯುವ ಮುಕ್ತಿದಾಯ ಪಾಪ ತೊಳೆಯುವ ಮುಕ್ತಿದಾಯ ಆಶ್ರಿತವತ್ಸಲ ಹೇರಂಬ ಶ್ರೀ ಗಣಪ ಬೆಳಕನು ತೋರು ಬೆಳಕನು ತೋರು ಪ್ರಭುವೇ ಸುಪ್ರದೀಪ ಆಶ್ರಿತವತ್ಸಲ ಹೇರಂಬ ಶ್ರೀ ಗಣಪ ಆಶ್ರಿತವತ್ಸಲ ಹೇರಂಬ ಶ್ರೀ ಗಣಪ ಸೋಲ್ಮೇಲು ಸೊಲ್ಮೆಲ್ಲು ಪ್ರಸನ್ನ ಲಕ್ಷ್ಮಣ್ ಮರೆ ಬಾರಿ ಪೊರ್ಲುದ ದೇವರನ ಸುಗಿಪು ಪ್ರಾರ್ಥನೆ ನಮ್ಮ ಮಾನದಿಗೆದ ಬಿನ್ನೆರು ಡಾಕ್ಟರ್ ಸರಿತಾ ಅರುಣ್ ಶೆಟ್ಟಿ ಮೆರೆನು ಸಭೆಗೆ ಪರಿಚಯ ಮಲ್ತು ಕೊರ್ಪಿನ ನಮ್ಮ ಬಲೆ ತುಳು ಲಿಪಿ ಕಲ್ಪುಗ ಕಜ್ಜೆಕೊಟ್ಟೆದ ಕಲ್ಪಾರ್ತಿ ಸಿಂಗಾಪುರದ ರಶ್ಮಿ ಕೋಟಿಯಾನ್ ಮೆರಡಿಕೇನೊನ್ಮೆ ರಶ್ಮಿ ಕೋಟಿ ಸೋಲ್ಮೇರು ಮಾತೆರೆಲ್ಲ ಡಾಕ್ಟರ್ ಸರಿತಾ ಅರುಣ್ ಕುಮಾರ್ ಸೈಬರ್ ಸೆಕ್ಯೂರಿಟಿ ಕ್ಷೇತ್ರಡು 25 ವರ್ಷದ್ದು ಜಾಸ್ತಿ ಅನುಭವ ಉಪ್ಪುನ ಅವರಿ ಥಾಟ್ ಲೀಡರ್ ಮಾತ ನವೀನ ತಂತ್ರಜ್ಞಾನಲೇಡು ಭದ್ರತೆಯನ್ನು ರೂಪಿಸದು ದುಂಬರಿತೊಂದುಲ್ಲೇರ್ ಸರಿತಾರು ಇತ್ತೆ IBM ಟೆಕ್ನಾಲಜಿಡ್ ಹೆಲ್ತ್ ಕೇರ್ ದ ಚೀಫ್ ಟೆಕ್ನಾಲಜಿ ಆಫೀಸರ್ CTO ಆದುಲ್ಲೇರ್ ಮೇರು ಇಂಜಿನಿಯರಿಂಗ್ ಪದವಿಡ್ ಆಪರೇಷನ್ಸ್ ರಿಸರ್ಚ್ ಸ್ನಾತಕೋತ್ತರ ಪದವಿ ಬೊಕ್ಕ ಮೊಬೈಲ್ ಸೆಕ್ಯೂರಿಟಿಡ್ PhD ಮುಗಿಸಿದೇರ್ ಮೇರು ಬೇತೆ ಬೇತೆ ವಲಯೊಲೆಡು ಮಲ್ಲ ಬೊಕ್ಕ ಸಂಕೀರ್ಣವಾಯನ ಎಂಟರ್ಪ್ರೈಸ್ ಪ್ರಾಜೆಕ್ಟ್ ಲೇನು ಮುನ್ನಡೆಸಿದೇರ್ ಸರಿತಾ ಅರುಣ್ ಕುಮಾರ್ ಫಲಿತಾಂಶಗೂ ಪ್ರಾಮುಖ್ಯತೆ ಕೊರ್ಪಿನ ವೃತ್ತಿಪರೇರ್ ತಂತ್ರಜ್ಞಾನದ ಪರಿಹಾರುಲೇನು ಡಿಜಿಟಲ್ ರೂಪಾಂತರ ಬೊಕ್ಕ ಕಾರ್ಯಾಚರಣೆಯ ದಕ್ಷತೆ ಎಂಚಿನ ವ್ಯವಹಾರದ ಗುರಿಕುಲನೊಟ್ಟಿಗೆ ಸರಿ ಹೊಂದಿಸರೆ ತಂತ್ರಗಾರಿಕೆಯನ್ನು ಗಳಿಸುವಿರು ಮೇರು ಒಬ್ಬ ಮಾಸ್ಟರ್ ಇನ್ವೆಂಟರ್ ಬೊಕ್ಕ 2023 ಇಸ್ವಿಡ್ ಪ್ರತಿಷ್ಠಿತ ಪ್ರಿನ್ಸೆಸ್ ರಾಯಲ್ ಸಿಲ್ವರ್ ಮೆಡಲ್ ಅವಾರ್ಡ್ ಬೊಕ್ಕ 2024 ರಾಯಲ್ ಅಕಾಡೆಮಿ ಆಫ್ ಇಂಜಿನಿಯರಿಂಗ್ ನ ಫೆಲೋಶಿಪ್ ಸೇರೊನೆ ಮಸ್ತ್ ಪ್ರಶಸ್ತಿಲೇನ್ ಗೆಂದಿದೇರು ಕೆಲಸೊರ್ದು ಪಿದಾಯಿ ಸರಿತಾರು ಸ್ಥಳೀಯ ಸಮುದಾಯಡು ಮಸ್ತ್ ಸಕ್ರಿಯವಾದುಲ್ಲೇರು ಪೊಂಜೋವ್ಲೇನು ತಂತ್ರಜ್ಞಾನಗೂ ಆಕರ್ಷಿಸರೆ ಮೇರು ಸ್ಥಳೀಯ ಶಾಲೆಲೆಡು ಸ್ಟೆಮ್ ತರಗತಿಲೇನು ಮಲ್ಪುವೇರು ರಂಗೋಲಿ ರೇಡಿಯೋ ಪನ್ಪಿನ ಸ್ಥಳೀಯ ಸಮುದಾಯ ರೇಡಿಯೋ ಚಾನೆಲ್ಡ್ RJ ಆದು
ಬೊಕ್ಕ ರೋಲ್ ಮಾಡೆಲ್ ಕಾರ್ಯಕ್ರಮನು ಜೊತೆಗೆ ನಡಪಾದು ಸಮುದಾಯಗೂ ಸಹಾಯ ಮಲ್ಪುವೆರ್. ಮೇರು ಎ ಟೇಸ್ಟ್ ಆಫ್ ತುಳುನಾಡು ಪನ್ಪಿನ ಕಾರ್ಯಕ್ರಮಲ್ಲ ನಡಪಡಾವುದುಲ್ಲೇರ್. ಅಂಚೆನೆ ರೇಡಿಯೋದ ಮೂಲಕ ತುಳು ಸಂಸ್ಕೃತಿ, ಭಾಷೆ, ಇತಿಹಾಸ ಬೊಕ್ಕ ಸಂಗೀತನು ಇಡೀ ಪ್ರಪಂಚಗೂ ಪಸರಾವುದುಲ್ಲೇರ್. ತುಳು ಭಾಷೆ ಬೊಕ್ಕ ಸಂಸ್ಕೃತಿನ ಬುಳೆಪಾಯರೆ ಮೇರೆಡ್ದು ಆಪಿನಾತ್ ಸಣ್ಣ ಸಹಾಯನು ಮಲ್ಪುವೆರ್. ಇತ್ತೆ ಯಾನ್ ಡಾಕ್ಟರ್ ಸರಿತಾನು ರೆಡ್ ಪಾತ್ರೆ ಮುಲ್ಪ ಪನೋಡು ಬಂದು ಕೇನೋನ್ವೆ. ಧನ್ಯವಾದ. ಮಾತೆರ್ಗ್ಲ ಸೊಲ್ಮೇಲೆ ರಶ್ಮಿ ಇರ ಇಂಟ್ರೊಡಕ್ಷನ್ ಬಂತನಿಕ್ ಮಸ್ತ್ ಸೊಲ್ಮೇಲೆ ಇರೆಗ್ ಪಕ್ಕ ಮೂಲ ಇನಿ ಸೇರ್ದನ ಮಾತ ತುಳುವೆರ್ಗ್ಲ ಯಾನ್ ಸ್ಟಾರ್ಟಿಂಗ್ ಇಡ್ ದಾದ ಪನೋಡು ಪಂಡ ನಿಕ್ಲ್ ಪೂರ ಮೂಲ್ ಬತ್ ಸೇರ್ದರ್ ನಿಕ್ಲ್ ಈತ್ ದಿನ ತುಳು ಲಿಪಿ ಕ್ಲಾಸ್ ಕಲ್ತದ ವಾರಡ್ದ ವಾರ ನಿಕ್ಲ್ ಕ್ಲಾಸ್ ಹೋಮ್ವರ್ಕ್ ಮಂತೊಂದು ನಿಕ್ಲೆಗ್ ಪಣ್ಣ ವಿಷಯನ ಪೂರ ನಿಕ್ಲ ತೆರಿಯೊಂದು ಕಲ್ತೊಂದು ವಾರ ವಾರ ನಿಕ್ಲ್ ಕಲ್ತದ ಮೂಲಿನಿ ಮಾತೆರ್ಲ ಸೇರ್ದರ್ ಐಕ್ ನಿಕ್ಲೆಗ್ ಮಾತೆರ್ಗ್ಲ ಈ ಆಟದ ಬಳೆ ತುಳು ಲಿಪಿ ಕಲ್ಪುಗ 2026 ವರ್ಷದ ಈ ಗ್ರಾಜುಯೇಷನ್ ಸೆರೆಮನಿಗೆ ನಿಕ್ಲ್ ಪೂರ ಮೂಲ್ ಸೇರ್ದಾರ. ಸೊ ನಿಕ್ಲೆಗ್ ಫಸ್ಟ್ ಆದ ಕಂಗ್ರಾಚುಲೇಷನ್ಸ್ ಪನ್ನೋಡು ಮಾತೆರ್ಗ್ಲ. ಸೊ ನಿಕ್ಲೆಗ್ ಮಾತೆರ್ಗ್ಲ ಫಸ್ಟ್ ಯಾನ್ ಬಾರಿ ಎಡ್ಡೆಪ್ಪುಲು ಒಂಜಿ ಪನಿಯರ ಬಯಕೊಂದುಲ್ಲೆ ದಾಯಪಂಡ ಇನಿ ನಿಕ್ಲೆ ಇಡೆಗೆ ಎತ್ತದರ ಪಂಡ ಅವು ನಿಜವಾದ ನಿಕ್ಲೆಗ್ ತುಳು ಭಾಷೆ, ತುಳು ಸಂಸ್ಕೃತಿ, ತುಳು ಲಿಪಿ ಐತ ಮಿತ್ತ ಇಪ್ಪುನ ಪೆರ್ಮೆನ ತೋಜಾವೊಂದುಂಡು. ಸೊ ಅವೇ ನಿಕ್ಲ ದೆತೊಂದಿನ ಫಸ್ಟ್ ಸ್ಟೆಪ್ ಅಂತ ಪನೋಲಿ, ನಿರ್ಧಾರ ಅಂದೇ ಪನೋಲಿ ನಿಕ್ಲಿ ನಿಮ್ಮ ಮಾತ ಮೂಲ್ ಸೇರ್ದಾರ. ಸೊ ಫಸ್ಟ್ ಆಫ್ ಆಲ್ ನಿಕ್ಲೆಗ್ ಮಾತೆರ್ಗ್ಲ ಕಂಗ್ರಾಚುಲೇಷನ್ಸ್. ಅಂಡ್ ಪ್ರತಿ ವಾರ ಎಂಕಲ ನೆನಪುಂಡು ಯಾನ್ ತುಳು ಲಿಪಿ ಕ್ಲಾಸಸ್ ಬತ್ತಿಪ್ಪನಾಗ ದಿನೋಲ ನಮಕ್ ಅಕ್ಷರ ಕಲ್ತದ, ಅವು ಬಕ್ಕ ವರ್ಡ್ಸ್ ಕಲ್ಪಾದ, ಐಡ್ದ ಬಕ್ಕ ಸೆಂಟೆನ್ಸಸ್ ಬರೆತ, ಬಕ್ಕ ನಮ್ಮ ಪ್ಯಾರಾಗ್ರಾಫ್ ಮಂತದ, ನಮ್ಮ ಒಂಜಿ ಟಾಪಿಕ್ ದ ಬಗ್ಗೆ ಬರೆಯರ ಕಲ್ತೊಂದಿತ್ತ. ಅಂಚನೆ ನಿಕ್ಲ ವಾರ ವಾರ ಕಲ್ತೊಂದು ಬರೋಂದಿತ್ತರಂದ್ ಗೊತ್ತಾಂದುಂಡು. ಐನ್ ಕಲ್ತದ ಇನಿ ಇಡೆಗೆ ಎತ್ತದರ. ಸೊ ನೆನ್ನ ಇಡೆಗೆ ಬುಡೋಡ್ಚಿ ದಾದ ಯಾನ್ ಪನಿಯರ ಇಷ್ಟ ಪಂತೆ ಈ ಒಂಜಿ ಸಂದರ್ಭ ಪಂಡ ನಮ್ಮಲ ಕಲ್ತದ ಐಡ್ದ ಬಕ್ಕ ನಮ್ಮ ಐನ್ ದಿನೋಲ ಒಂಜಿ ರಡ್ಡ್ ಲೈನ್ ಆಂಡಲ ಬರೆಯರ ನಮ್ಮ ಕಂಟಿನ್ಯೂ ಮಂತೊಂದಿತ್ತ. ಮತ್ತೆ ನಮ್ಮ ಗುರ್ಕಾರ್ಲೆರ್ ನಮ್ಮ ಗುರುಕುಲು ನಮಕ್ ಕಲ್ಪಾಯನ ಶ್ರೀವಲ್ಯ ಅಕ್ಕ ಅಂತೂ ನಮಕ್ ಪ್ರತಿ ಅಕ್ಷರ ಕಲ್ಪಾನಾಗ ಐಕೊಂಜಿ ಪೆಗ್ಗಿಂಗ್ ವರ್ಡ್ ಕಲ್ಪಾದಿಪ್ಪೇರ್ ನಿಕ್ಲೆಗ್ ಮಾತೆರ್ಗ್ಲ ನೆನಪಿಪ್ಪು. ಅವು ಅಂತೂ ಲೈಫ್ ಉಡ್ ನಿಕ್ಲೆಗ್ ಏರೆಗ್ಲ ಮರಪೆರ ಸಾಧ್ಯನೇ ಇಜ್ಜಿ. ಅಂಡ್ ಮಾತೆರ್ಲ ತೆಲ್ತೊಂದುಲ್ಲಾರ ಮೋನೆಡ್ ಗೊತ್ತಾವೊಂದುಂಡು ಆರ್ ಕಲ್ಪಾಯನ ಆತ್ ಅಚ್ಚಳಿಯದ ನಿಕ್ಲ ಮೈಂಡ್ ಒರಿತನಂದ್. ಸೊ ಅವು ಒರಿಯಾಡ್ ಬಟ್ ಆ ಒರಿಯೋಡ ಅಂಡ ನಿಕ್ಲ ದಿನೋಲ ಬರೆಯೋಡು. ಸೊ ಇತ್ತೆ ನಮ್ಮಲ ಕಲ್ತದ ಇತ್ತೆ ಕರಿನ ವರ್ಷ ನಮ್ಮ ಕಲ್ತಿನ ಬ್ಯಾಚ್ ದಕ್ಲು ನಮ್ಮ ದಿನೋಲ ಒಂಜಿ ರಡ್ಡ್ ಲೈನ್ ಬರೆಯೊಂದಿಪ್ಪುವ. ಅಂಚನೆ ನಿಕ್ಲ ದಿನೋಲ ರಡ್ಡ್ ಲೈನ್ ಬರೆಲೆ ಬೇತಕ್ಲು ಬರೇನೇನು ಓದ್ಲೆ ನಮ್ಮದಾದ ಮಂತೊಂದಿತ್ತ ಪಂಡ ಏರಾಂಡ ಬರೇತಿನೈನು ನಮ್ಮ ವಾಯ್ಸ್ ರೆಕಾರ್ಡಿಂಗ್ ಮಂತೊಂದಿತ್ತ. ಅವು ನಮ್ಮ ವಾಯ್ಸ್ ರೆಕಾರ್ಡಿಂಗ್ ಮಂತನಾಗ ನಮ್ಮಡ್ದಾದ ತಪ್ಪ ಒಂದಿತ್ತನ ಅವ್ ನಮಕ್ ಗೊತ್ತಾವಂದಿತ್ತು, ನೈನ್ ತೆರಿಪ ಒಂದಿತ್ತೇರು ಬೇತೆಗ್ಲ ಅಂಚೆ ಅದು ನಮ್ಮ ಬೇಗ ಕಲ್ತೊಂದಿತ್ತ. ನಮಕ್ ಬರೆಯರ್ಲ ಗೊತ್ತಾವಂದಿತ್ತು, ಓದೆರ್ಲ ಗೊತ್ತಾವಂದಿತ್ತು. ಕೆಲವು ಸಲ ನಮಕ್ ದಾದ ಬರೆಪುನಿಂದ ಯೋಚನೆ ಬರ್ಬಿಡತ್ತೆ, ದಾದಾಂಡಲ್ಲ ಬರಲಿ ನಿಕ್ಲ ದಿನ ದಿನ ದಾದ ಮನ್ಪುರ ಐತ ವಿಷಯ ಬರಲೆ, ನಿಕ್ಲು ಓಡೆಗಾಂಡ ಪೋದಿತ್ತನ ಐತ ಬಗ್ಗೆ ಬರಲೆ. ದಾಲ ಇಜ್ಜಂಡಲ ಶ್ಲೋಕಲ್ ಏತೊಂಜಿ ಶ್ಲೋಕಲ್ ಉಂಡು, ಶ್ಲೋಕ ತರ ರೆಡ್ ಲೈನ್ ದಿನೋಲ ಬರೆಯೋಲಿ. ಸೊ ಐನ ಬರೆಪುನ ನಿಕ್ಲ್ ಕಂಟಿನ್ಯೂ ಮನ್ಪ್ಲೆ ಆತೆ ಅತ್ ಬಕೊಂಜಿ ಭಿನ್ನಪುದಾದ ಪಂಡ ನಿಕ್ಲ ಕಲ್ತದ ನಿಕ್ಲ ತುಳು ಲಿಪಿ ಬರೆಯರ ಗೊತ್ತಾದನ ಐನ ನಿಕ್ಲ್ನ ಕುಟುಂಬದಕ್ಲೆಗ್ ನಿಕ್ಲ್ನ ದೋಸ್ತಿನಕ್ಲೆ ನಿಕ್ಲೆಗ್ ಗುರ್ತೈತ್ ನಕ್ಲೆಗ್ಲ ಪಂಡ್ ಕೊರ್ಲೆ ಅಕಲ್ಲ ಕಲ್ಪಡ್ ನೆನ್ನು ದುಂಬು ಕೊನಕನಮ. ಸೊ ಬಕೊಂಜಿ ಸಲ ದಾದ ಪಂಡ್ರೆ ಇಷ್ಟ ಪಂಡ್ಪೆ ಪಂಡ ಇನಿ ನಿಕ್ಲ್ ಮಾತ ಮೂಲು ಈ ಒಂಜಿ ಗ್ರಾಜುಯೇಷನ್ ಸೆರೆಮನಿಗೆ ಸೇರ್ದಾರ. ಸೊ ನಿಕ್ಲೆಗ್ ಮಾತೆರ್ಗ್ಲ ಕೊಡೊಂಜಿ ಸಲ ಮಸ್ತ್ ಮಸ್ತ್ ಕಂಗ್ರಾಚುಲೇಷನ್ಸ್. ನಿಕ್ಲು ಎಡ್ಡೆ ಸ್ಟೆಪ್ ದೆ ತೊಂದರ ನೆನ್ನ ನನ್ಲ ಕಂಟಿನ್ಯೂ ಮನ್ಪ್ಲೆ ಪಕ್ಕ ನಮಲ ತೂಕನ ನಿಕ್ಲ್ ಬರೆತಿನ ಆರ್ಟಿಕಲ್ ಶೇರ್ ಮನ್ಪ್ಲೆ ಓದರೆ ಇಷ್ಟ ಪಡ್ಪ ನಮ್ಲ ನಿಕ್ಲ್ ಎಂಚಿನಾಂಡಲ ವಿಷಯದ ಬಗ್ಗೆ ಬರ್ತನ ನಮಕ್ಲ ಕಡಪ್ಲೆ ಎಂಕಲ್ಲ ಓದುವ ಐನ್ ನಿಕ್ಲ ಐನ್ ಓದದ ಐನ್ ಎಂಕ್ಲೆಗ್ ಪಂಡ್ಲೆ. ಸೊ ದಟ್ ಎಂಕಲ್ಲ ಹೊಸ ಹೊಸ ವಿಷಯನ ನಿಕ್ಲೆಡ ಕಲ್ಪುಗ ಐನ್ ಅಂಚನೆ ಕಂಟಿನ್ಯೂ ಮನ್ಪ್ಲೆ. ನಮ್ಮ ತುಳು ಭಾಷೆ, ನಮ್ಮ ಸಂಸ್ಕೃತಿ, ನಮ್ಮ ಒಂಜಿ ಲಿಪಿ, ಈ ಲಿಪಿನ ನಮ್ಮ ದುಂಬುದ ಜನರೇಷನ್ಗ್ಲ ಮುಟ್ಟಾಗ ಆ ಪ್ರಯತ್ನನ ನಮ್ಮ ಆತ ಪೂರ ಒಟ್ಟಿಗೆ ಸೇರ್ತು ಮನ್ಪುಗ ಅಂತ ಇನಿ ಪನಿಯರ ಇಷ್ಟ ಪಡ್ಪೆ. ಆತೆ ಪಕ್ಕದಾಲಜ್ಜಿ ಎಂಕ್ ಇನಿ ಮೂಲ ಪಾತೆರರ ಅವಕಾಶ ಮಂತ್ ಕೊರ್ನ ಶ್ರೀವಲ್ಯಕ್ಕ ಇರೆಗ್ ಎಡ್ಡೆ ಒಂಜಿ ಸೊಲ್ಮೆಲ
ತರೆ ತಗ್ಗಾದಿರೆ ಒಂಜಿ ಕೈ ಮುಗಿಯೊಂದುಲ್ಲೆ ಈರೊಂಜಿ ಬಾರಿ ಎಡ್ಡೆ ಗುರ್ಕಾರ್ಲೆ ನಮಕ್ ತಿಕ್ಕದರ ಓಲ್ ತಿಕ್ಕ್ಯರ ನಮ ಪುಣ್ಯವಂತದ ಅಂದೆ ಪನೋಡು ಅಂಚಾದೀರ್ ತಿಕ್ಕದರ ನಮಕ್ ನಮ ಮಾತ ಕಲ್ಪಾರ್ತಿನಕ್ಲೆಗ್ ನಮಕ್ ಒಂಜಿ ಇಂಚಿನ ಗುರ್ಕಾರ್ಲೆ ತಿಕ್ಕನೈಕ್ ನಮನೆ ಆ ದೇವರಿಗೆ ಕೈ ಮುಗಿಯೋಡು. ಸೊ ಶ್ರೀವಲ್ಯ ಕೈರೆಗ್ ಕುಡೊಂಜಿ ಸಲ ಮಸ್ತ್ ಮಸ್ತ್ ಸೊಲ್ಮೇಲೆ ಬೊಕ ಮಾತೆರೆಗ್ಲ ಮಾತ ಗುರುಕುಲುನಕ್ಲೆಗ್ಲ ನಮಕ್ ಕಲ್ಪಾಯನ ಪ್ರಭಾಕರಣ್ಣ ಆವಡ್ ಭಾಸ್ಕರಣ್ಣ ಆವಡ್ ಜಗದೀಶಣ್ಣ ಆವಡ್ ಮಾತೆರ್ಗ್ಲ ಮುಳು ಸೀಕೆ ಅಣ್ಣಲ ಉಲ್ಲರ್ ನಿಕ್ಲೆಗ್ ಮಾತೆರ್ಗ್ಲ ಸೊಲ್ಮೇಲೆ ಇಡೀ ಲೋಕ ಒರ್ಮೆಡ್ದ ಸೇರನ ಮಾತೆರ್ಗ್ಲ ಕೊಡೊಂಜಿ ಸಲ ಸೊಲ್ಮೇಲೆ ಜಯತುಳು ನಾಡು ಸಲ್ಮೇಲು ಡಾಕ್ಟರ್ ಸರಿತಾ ಅರುಣ್ ಶೆಟ್ರೆ ಬಾರಿ ಖುಷಿ ಆವೊಂದುಂಡು ಇರ್ನ ಕೆವಿ ಪಾತೆರ ನಮ್ಮ ಎಂಚ ತುಳು ಲಿಪಿನ ನನ್ನ ಕಲ್ಪೊಲಿ ಮುಂದಿನ ಜನರೇಷನ್ಗೆ ಎಂಚ ಕೊನೋಲಿ ಪನ್ಪಿನ ಕೆವಿ ಪಾತೆರನ್ಲ ಕೊರಿಯಲು ಮಸ್ತ್ ಸೊಲ್ಮೇಲು ಇರೇನು ಪೆದ್ದಿನ ತುಳು ಅಪ್ಪೆನೇ ಧನ್ಯ. ತುಳು ಭಾಷೆಗೆ ಮಲ್ತಿನ ಕಜ್ಜಲಿನ ಏತು ಪಂಡಲ ಏತು ಪುಗರಿಂಡಲ ಯಾವಂದ. ಧನ್ಯವಾದಗಳು ನನ್ನ ಸರ್ತಿ. ಇತ್ತೆ ನಮ್ಮ ನನ ಒರಿ ಮಾನದಿಗೆದ ಬಿನ್ನೇರು ಆಯ್ನ ಡಾಕ್ಟರ್ ಜಗದೀಶ್ ಕುಮಾರ್ ಮೇರೆನ ಪರಿಚಯ ಮಲ್ಪರೆ ರಶ್ಮಿ ಕೋಟ್ಯಾನ್ ಮೆರಡೆ ಕೇನೊನ್ಮೆ. ಜಗದೀಶ್ ಕುಮಾರ್ ಕಾರ್ಕಳ ತಾಲೂಕುದ ಸಾನೂರ್ ಗ್ರಾಮಡು ಪುಟ್ಟಿಯರು. ಸಾನೂರ್ದ ಸರ್ಕಾರಿ ಹೈಸ್ಕೂಲುಡು ಹೈಸ್ಕೂಲ್ ಶಿಕ್ಷಣ ಬೊಕ್ಕ ಶ್ರೀ ಭುವನೇಂದ್ರ ಕಾಲೇಜ್ಡ್ PUC ಮುಗಿತಿನ ಬೊಕ್ಕ NMAMIT ನಿಟ್ಟೆಡ್ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ಬ್ರಾಂಚ್ಡ್ ಸುವರ್ಣ ಪದಕ ಫಸ್ಟ್ ರ್ಯಾಂಕ್ ದೆತೊಂದು ತನ್ನ ಬ್ಯಾಚುಲರ್ ಆಫ್ ಇಂಜಿನಿಯರಿಂಗ್ BE ಪದವಿನ ಮುಗಿತಿಯರು. ಐನ ಬೊಕ್ಕ IIT ಮದ್ರಾಸ್ ತನ್ನ ಮಾಸ್ಟರ್ ಆಫ್ ಟೆಕ್ನಾಲಜಿ MTech ಬೊಕ್ಕ PhD ಪದವಿನ ಸರ್ಫೇಸ್ ಮೆಟ್ರಾಲಜಿ ವಿಷಯಡು ಪಡೆತಿಯರು. ಡಾಕ್ಟರ್ ಜಗದೀಶ್ ಕುಮಾರ್ ಐನ ಬೊಕ್ಕ ಇಂಗ್ಲೆಂಡ್ ಯೂನಿವರ್ಸಿಟಿ ಆಫ್ ವಾರಿಕ್ಡ್ ಎಕ್ಸ್ರೇ ಕಂಪ್ಯೂಟೆಡ್ ಟೊಮೋಗ್ರಫಿ ವಿಷಯಡು ತನ್ನ ಪೋಸ್ಟ್ ಡಾಕ್ಟರಲ್ ರಿಸರ್ಚ್ ಪೋಸ್ಟ್ ಡಾಕ್ ಮಲ್ತೇರು. 14 ಅಂತಾರಾಷ್ಟ್ರೀಯ ಜರ್ನಲ್ ಬೊಕ್ಕ ಕಾನ್ಫರೆನ್ಸ್ ಪೇಪರ್ಲೇನ್ ಪ್ರಕಟಣೆ ಮಲ್ತೊಂದು ಸೆಮಿ ಕಂಡಕ್ಟರ್ ವೇಫರ್ ಇನ್ಸ್ಪೆಕ್ಷನ್ ಗೆ ಸಂಬಂಧಪಟ್ಟಿನ ಒಂಜಿ ಪೇಟೆಂಟ್ ನು ತನ್ನ ಪುದರ್ದು ದೆತೊಂದೇರು. ಇತ್ತೆ ಕ್ಯಾಲಿಫೋರ್ನಿಯಾದ ಮಿಲ್ಪಿತಾಸ್ಡ್ ಉಪ್ಪುನ KLA ಕಾರ್ಪೊರೇಷನ್ ಸೀನಿಯರ್ ಸಿಸ್ಟಮ್ ಇಂಜಿನಿಯರಿಂಗ್ ಮ್ಯಾನೇಜರ್ ಆದ್ ಕೆಲಸ ಮಲ್ತೊಂದುಲ್ಲೇರು. ಅಲ್ತ ಅಡ್ವಾನ್ಸ್ ಸಿಸ್ಟಮ್ ಇಂಜಿನಿಯರಿಂಗ್ ಟೀಮ್ಗು ನೇತೃತ್ವ ದೆತೊಂದು ನೆಕ್ಸ್ಟ್ ಜನರೇಷನ್ ಸೆಮಿ ಕಂಡಕ್ಟರ್ ವೇಫರ್ ಇನ್ಸ್ಪೆಕ್ಷನ್ ಸಿಸ್ಟಮ್ಡು ಆರ್ಕಿಟೆಕ್ಚರ್ ಅನಾಲಿಸಿಸ್ ಬೊಕ್ಕ R&D ರಿಸರ್ಚ್ ಅಂಡ್ ಡೆವಲಪ್ಮೆಂಟ್ ಕೆಲ್ಸಡು ತೊಡಗಿಸಿದ್ದೇರು. ತನ್ನ ಬೊಡಿದಿ ಬೊಕ್ಕ ಒಂಜಿ ಮಗನ ಒಟ್ಟುಗು ಮಿಲ್ಪಿತಾಸ್ಡ್ ವಾಸ ಮಲ್ತೊಂದುಲ್ಲೇರು. ತನ್ನ ಸ್ಕೂಲ್ ಬೊಕ್ಕ ಕಾಲೇಜ್ ದಿನಕ್ಲೆಡ್ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ RSS ಆಕ್ಟಿವ್ ಸ್ವಯಂ ಸೇವಕ ಆದಿತ್ತು. ಡೈಲಿ ಶಾಖಾ ಬೊಕ್ಕ ಮಸ್ತ್ ಕ್ಯಾಂಪ್ ಮಿಲನ ಪ್ರೋಗ್ರಾಂಗಳನ್ನು ಸಂಘಟನೆ ಮಲ್ತೊಂದು ಬೈದೇರು. ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಕ್ಯಾಲಿಫೋರ್ನಿಯಾದ ಅಂಬಾಸಿಡರ್ ಆದ್ ಪ್ರತಿನಿಧಿಸೊಂದುಲ್ಲೇರು. ಭಾಷೆಲು ಲಿಪಿಲು ಯೋಗ ಬೈಕಿಂಗ್ ಟೆನ್ನಿಸ್ ವಾಲಿಬಾಲ್ ಸ್ವಿಮ್ಮಿಂಗ್ ಬೊಕ್ಕ ಕಮ್ಯುನಿಟಿ ಪ್ರೋಗ್ರಾಮ್ಡ್ ವಾಲಂಟಿಯರ್ ಆದ್ ಕೆಲಸ ಮಲ್ಪುನ ಅರ್ನ ಆಸಕ್ತಿಲು ಆದುಂಡು. ಡಾಕ್ಟರ್ ಜಗದೀಶ್ ಕುಮಾರ್ ಮುಲ್ಪ ರಡ್ಡ್ ಪಾತೆರ ಪನೋಡ್ ಬಂದು ಯಾನ್ ಕೇನೊಂದುಲ್ಲೆ. ಧನ್ಯವಾದ. ಇನಿ ಮುಲ್ಪ ಸೇರ್ದಿನ ಪೂರ ತುಳು ಬಾಂಧವ್ಯರ್ನಕ್ಲೆಗ್ ಎನ್ನ ನಮಸ್ಕಾರಗಳು. ಜಗತ್ತದ ಬೇತೆ ಬೇತೆ ಕಡೆ ಹಿಡ್ದು ಬೇತೆ ಬೇತೆ ಸಮಯದ ವಲಯ ಹಿಡ್ದು ಟೈಮ್ ಝೋನ್ ಹಿಡ್ದು ನಿಕ್ಲು ಪೂರ ಸೇರ್ದಾರ ಮುಲ್ಪ ನಿಕ್ಲೆಗ್ ಪೂರ ಏರೇರೆಗ್ ಮತ್ತ ಪಗೆಲ್ ಆಯ್ತು ಅಕ್ಲೆಗ್ ಪಗೆಲ್ದ ಏರೇರೆಗ್ ಬಯ್ಯನ ಅಕ್ಲೆಗ್ ಬಯ್ಯದ ಏರೇರೆಗ್ ರಾತ್ರಿನ ಅಕ್ಲೆಗ್ ರಾತ್ರಿದ ಇಡ್ಡೆಪ್ಲೆ ನಯಾನ ಬಯಕ್ ವಿಶೇಷವಾದ ಒಂಚೂರು ಕ್ಯಾಮರಾ ಸರಿ ಮಲ್ತೊಂದು ಚೂರು ಕಾಲಿ ಮಂಡೆ ಮಾತ್ರ ಓಕೆ ಅಂದ್ರೆ ಇಂತ ಸರಿ ಅಂಡೆ ಸರಿ ಅಂಡೆ ಅಂತೆ ಸರಿ ಅಂಡೆ ಸರಿ ಸರಿ ಓಕೆ. ವಿಶೇಷವಾದ ಎನ್ನ ರಡ್ಡು ಕ್ಲಾಸ್ಮೇಟ್ ನಕ್ಲು ಉಳ್ಳೇರು ಮುಲ್ಪ ಸರಿತಾ ಎಂಕ್ಲು ಒಂಜೇ ಕ್ಲಾಸ್ ಹಿಡಿತ್ ನಗಲ್ ಫಸ್ಟ್ ಇಯರ್ ಮುರಣಿ ಗೊತ್ತಾಂಡ ಸ್ಮಿತಾ ರೈ ನಿತ MC ಆರ್ಲ ಎಂಕ್ಲನೆ ಸೇಮ್ ಬ್ಯಾಚ್ ದಾರು ನನ್ನ 5 ಜನ ಉಳ್ಳರ ಗೊತ್ತಿಜ್ಜಿ ಇಪ್ಪೇರು ಬಸ್ ಜನ ನಿಕ್ಲೆ ಮಾತಾಡಗ್ಲ ವಿಶೇಷವಾದ ನಮಸ್ಕಾರ. ನಿಕ್ಲ ಪೂರ ತುಳು ಕಲ್ಪನೆ ಉಮೇದು ಬಾರಿ ಖುಷಿಯವನ್ನುಂಟು. ಓವೋ ಸಮಯ ನಿಕ್ಲೆ ಕೆಲವರೆಗ್ ರಾತ್ರಿ 11 ಗಂಟೆ ಕೆಲವರೆಗ್ ಉಳ್ಳ್ಯನಾಗ ಬೇಗ ಕೆಲವರೆ ಬಯ್ಯ ಕೆಲವರೆ ಮಧ್ಯಾಹ್ನ ಓ ಟೈಮ್ ಬಿಟ್ಟು ನಿಕ್ಕಲ್ನ ಪ್ರತಿ ವಾರೋಡು ಮಸ್ತ್ ನಿಕ್ಲು ಸಮಯ ಕೊರಿಯಾರಿ ತುಳು ಕಲ್ಪನೆ.
ಖಾಲಿ ಕಲ್ಪನಾ ಮಾತ್ರ ಅದು, ಖಾಲಿ ಒಂಜಿ ವಾರದ ಕ್ಲಾಸ್ ಮಾತ್ರ ಅದು. ಪ್ರತಿದಿನ ನಿಕ್ಲೆಗ್ ಅವೇನು ಬರೆಯೋಡು. ಒಂಜೊಂಜಿ ದಿನ ಕೆಲವರು ರಡಡ್ ಸರಿ ಮುಜಿ ಸರಿ, ಅಟ್ಲೀಸ್ಟ್ ಒಂಜಿ ಸರಿ ಅಂಡಲ್ ನಿಕ್ಲು ಬರೆಯೋದು ಕಡಪ ಒಂದಿತ್ತ. ಒಂದು ಕಡಿಮೆ ಇಡ್ಲ ಒಂಜಿ ರಡ್ಡರ ತಿಂಗಳು ನಿಕ್ಲು ಮಂತಾರೆ. ಒಂದೇ ಮನ್ಪರ್ಣ ನಿಕ್ಲೆಗ್ ತುಳುತ ಮಿತ್ತಿತ್ತಿನ ಉಮೇದ್, ತುಳುತ ಮಿತ್ತಿತ್ತಿನ ಆಸಕ್ತಿ ಒಂದು ಮುಖ್ಯ ಕಾರಣ. ನಿಕ್ಲೆಗ್ ಆಶ್ಚರ್ಯ ಕರೀನ ಕ್ಲಾಸ್ ಇಡು, ಪೋಯಿನ ವರ್ಷದ ಕ್ಲಾಸ್ ಇಡು ಸಾಧಾರಣ 10 ವರ್ಷದ ಕಡಿಮೆದ ಜೋಕ್ಲ ಎತ್ತೇರು, 8 ವರ್ಷದ ಹಿರಿಯರೆಲ್ಲ ಎತ್ತೇರು. ಅಂಚ ಏತ್ ಮಲ್ಲ ಈತ್ ಪ್ರಾಯದಕ್ಲು ಹೆಚ್ಚ ಪ್ರಾಯದಕ್ಲು ಕಡಿಮೆ ಪ್ರಾಯದಕ್ಲು ಮಾಂತೆರ್ಲ ಸೇರ್ದು ತುಳು ಕಲ್ಪೊಡಂಡ ನಮಕ್ ಆಶ್ಚರ್ಯ ಆಪುಂಡು. ದಯಪಂಡೆ ನಮ್ಮ ಎನ್ನುವ ಶಾಲೆಡ್ ಎಲ್ಲಿ ಅಪ್ಪನಾಗ ಆಯಿ ಕಲ್ತಂಡ ಆಂಡ್ ಅಡೆಗ ನಮ್ಮನ ಕಲ್ಪನ ಮುಗಿನ ಬಣ್ಣದ ಅಟ್ಲೀಸ್ಟ್ ಅಕ್ಷರಲೇಡು ಜ್ಞಾನ ಕಲ್ಪನೆ ಮಸ್ತ್ ಇಪ್ಪುಂಡು. ಅಂಡ ಈ ತುಳು ಕಲ್ಪನ ಒಂಜಿ ಉಮೇದ್ ಸಾಧಾರಣ 8 ವರ್ಷ ಆಗಲ ನಂಕ್ ಇಪ್ಪುಂಡು. ಒಂದೇ ಹತ್ರ ನಮ್ಮನ್ನ ತುಳು ದುಂಬೋಡಂಡ ಇಂಚ ಆಸಕ್ತಿ ಇತ್ತನಕ್ಲು ಮುಖ್ಯ ಕಾರಣ. ಈ ಶಾಲೆಡ್ ಒಂಜಿ ವೇಳೆ ನಮಕ್ ಈತ್ ಬೇಗ ಕಲ್ಪರೆ ಆತು ಅಂದ ಆಶ್ಚರ್ಯ ಆಪುಂಡು. ದಯಪಂಡೆ ನಮ್ಮ ಇತ್ತ ತುಳು ಲಿಪಿ ಕಲ್ಪರೆ ಏತ ಟೈಮ್ ಜೊತೆ ಕಡಿಮೆ ಅಂಡ ಒಂಜಿ ನಮ್ಮ ಎನ್ನದಿಪ್ಪ ಸ್ಟಾರ್ಟಿಂಗ್ 5 ತಿಂಗಳ ಅಂಡಲ ಬೋರ್ಡ್ ಆಪುಂಡದು. ಅಂಡ ನಮ್ಮ ಖಾಲಿ ರಡ್ಡರ ತಿಂಗಳು ಕಲ್ತು ಬಿಡಿಯ ಇತ್ತ ಖಾಲಿ ಕಲ್ಪನಾ ಅಕ್ಷರ ಕಲ್ಪನಾ ಮಾತ್ರ ಆಯ್ತು. ನಮಕಿತ್ತ ಸಾಧಾರಣ ಮಟ್ಟಿಗೆ ಬರೆಯೋಡಿತ್ತನೆಲ್ಲ ಬರೆಯರ ಆಪನ್ ತುಳುಡು. ಅಂಡ ಎನ್ನಲೆ ನಮ್ಮ ಎಲ್ಲಿಯ ಕ್ಲಾಸ್ ಫಸ್ಟ್ ಒಂಜಿನ ಕ್ಲಾಸ್ ಪೋನಾಗ ನಮಕ್ ಏತ ಟೈಮ್ ಬೋರ್ಡ್ ಇತ್ತಾನೆ. ಅಟ್ಲೀಸ್ಟ್ ಒಂಜಿ ವರ್ಷ ನಮ್ಮ ಅವೇನೆ ಬರೆದು ಏತು ಸರಿ ಬರೆಯೋಡಿದ್ದಾನೆ, ಕಾಪಿ ಬರೆಯೋಡಿತ್ತಾడు. ಅಂಡ ಈ ಸರಿ ಖಾಲಿ ರಡೇ ತಿಂಗಳು ನಿಕ್ಲೆ ಪೂರಕ್ಲೆಗ್ಲ ತುಳು ಬರ್ತಾನೆ. ಒಂದೇಕ ದಾದ ಕಾರಣ ಬಂಡ ನಮ್ಮನ ಕಲ್ಪನ ಒಂಜಿ ಮೆಥಡ್ ಇತ್ತ ಯಾನ್ ಈ ಆಟದ ಫಸ್ಟ್ ಕ್ಲಾಸ್ ಫಸ್ಟ್ ಬಂಡ 2023-24 ಫಸ್ಟ್ ಬ್ಯಾಚ್ ಐಟ್ ಕಲ್ತೀನಿ. 17 ಸ್ವರಾಕ್ಷರ ಉಂಡು, 34 ವ್ಯಂಜನ ಅಕ್ಷರ ಉಂಡು, ಪಿರ 17 ಕಾಗುಣಿತ ಉಂಡು. ಒಂದು ಆತ್ ಸುಲಭ ಇಜ್ಜಿ ಅಂಡ್ ಈ ಕ್ಲಾಸ್ ನಂಗೆ ಬಾರಿ ಸುಲಭ ಉಂಡು. ದಾಯಕ ಬಂಡ ನಿಗ್ಲೇಬ್ರ ಗೊತ್ತುಂಡು ಸರಿತ ಶುರುಕ್ಕೆ ಪಣ್ತೇರು ಇತ್ತ ಖಾ ಬರೆಯೋಡಂಡ ನಮ್ಮ ಖಾಲಿ ಒಂಜಿ ಕೆಂಬುಡದ ನೆನಪಿತ್ತಣ್ಣ ಅದಾಗ ನಂಗೆ ಖಾ ಬರ್ಬಿಡು ಇತ್ತಲ್ಲ ನಾನು ಖಾ ಬರೆಯೋಡಂಡ ಕೆಂಬುಡೆ ನೆನಪಿದೆ ಬರೆಯಪ್ಪನು. ಅಂಚನೆ ಹೂ ಬರೆಯೋಡಂಡ ಹುಚ್ಚು, ಗಾ ಬರೆಯೋಡಂಡ ಗರಗಸ, ಮತ್ತೆ ಚಾ ಬರೆಯೋಡಂಡ ಚಾತ ಕಪ್ಪು. ಇಂಚ ಒಂದೇನ್ ಮತ್ತ ಒಂದು ತೂನಗ ಬಾರಿ ಖುಷಿ ಆಪುಂಡು. ದಯವಂಡೆ ನಂಗೆ ಬಂಗನೆ ಇಜ್ಜಿ ಒಂದು ಬರೆಯವರೆ ಕೆಲವೊಂದು ಅಕ್ಷರ ಆತ ಸರಿ ಇಜ್ಜಿ ಅಂಡಲ ಹೆಚ್ಚಿನ ಅಂಶ ಮಾಂತ ಅಕ್ಷರ ನಂಗೆ ಒಂಜಿ ಬಾರಿ ಶೋಕದ ನೆನಪುದಿಯಾರೆ ಪೆಗ್ಗಿಂಗ್ ವರ್ಡ್ ಸರಿತ ಫಸ್ಟ್ಗೆ ಪಂಡ್ಯ. ಒಂದಕ್ಕೆ ಮೇನ್ ಕಾರಣ ಬಂಡವೆ ಶ್ರೀವಳ್ಳಿ ಭಾಸ್ಕರ ನೆಂಬ ಕಾಕಲ್ನ ಗುರು ಸತೀಶ್ ಅಕ್ಪಾಲ ಮಕ್ಕಳನ್ನ ಒಂಜಿ ಹೊಸ ನಮೂನಿದ ಕಲ್ಪನ ಮೆಥಡ್. ಒಂಜಿ ವೇಳೆ ಇಂಚನೆ ನಮಕ್ ಒಂಜಿನ ಕ್ಲಾಸ್ ಇಡ್ಲ ಕಲ್ಪಾದ ಉಂಡ ನಂಗೆ ಬಾರಿ ಬೇಗ ಆಯಿ ಬೈದು ಒಂಜಿ 2-3 ತಿಂಗಳೇ ನಂಗೆ ಆಯಿ ಬೈದು ಒಂದು ಹೆಣ್ಣು. ನನ್ನ ಒಂಜಿ ವಿಶೇಷ ಬಂಡ ಇತ್ತ ನಮಕ್ ಹಿಂದಿ ಕನ್ನಡ ಬರೆಯರೆ ಗೊತ್ತಿತ್ತು ನಕ್ಲೆಗ್ ನಂಗೆ ಅಕ್ಷರದ ಪ್ಯಾಟರ್ನ್ ಅಂಚೆ ಒಂಜೇ ಲೆಕ್ಕ ಉಂಡಿದ್ದ ಆ ಈ ಇರ ವ್ಯಂಜನ ಅಕ್ಷರಗಳು ಬೊಕ್ಕ ಕಾಗುಣಿತಡ್ ಇತ್ತ ಖಾ ಬರೆಯೋಡಂಡ ಒಂಜಿ ಉದ್ದ ಬಾಲ ಕೊರೋಡು ಇಂಚ. ಇತ್ತ ಕನ್ನಡಡು ಬರ ತೂಂಡ ಹೂ ಬರೆಯೋಡಂಡ ಐಕ್ ಒಂಜಿ ಉದ್ದ ಸುರುಳಿ ಕೊರೋಡು ಇಂಚದ ಒಂಜಿ ಇಂಚ ಸುರುಳಿ ಕೊರೋಡು. ಅಂಚನೆ ಪೂ ಬರೆಯೋಡಂಡ ಕಾಟುಗೆ ಕಾತ ಬರೀಟು ಸುರುಳಿ ಕೊರೋಡು, ಪೂ ಬರೆಯೋಡಂಡ ನಡುಟು ಸುರುಳಿ ಕೊರೋಡು, ಅವೇ ಮೂ ಬರೆಯೋಡಂಡ ಮಾತ ನಡುಟ್ಲ ಕೊರಂಡಾಪುಜಿ ಬರೀಟ್ಲ ಕೊರಂಡಾಪುಜಿ ಐಕ್ ನನೊಂಜಿ ನಮೂನಿ ಕೊರೋಡ. ಅಂಚನೆಗ್ಲೆ ಒಂಜೇ ಲೆಕ್ಕ ಇಪ್ಪುಜಿ ಇತ್ತ ಪ್ರತಿ ವ್ಯಂಜನದ ನಡುಟು ಅಂಚಿಡಿಂಚಿಡು ಒಂಜಿ ಎಕ್ಸ್ಟೆನ್ಷನ್ ಕೊರಂಡ ಅಪ್ಪಗ ಅವು ಸೇಮ್ ಸ್ವರ ಆಪುಜಿ. ಅಂಡ ತುಳುಟು ಬಾರಿ ಸುಲಭ ಖಾಲಿ ಆ ಹೊರನಿಕ್ಲು ಒಂಜಿ 18 ಪ್ಯಾಟರ್ನ್ ಕಲ್ತಂಡ ಖಾ ಬರೆಯೋಡಂಡ ಅಂಚಿಡು ಮಾ ಬರೆಯೋಡಂಡ ಇಂಚಿಡು ಇಂಚ ಹೊರ ಕಲ್ತಂಡ ಐತ ನಡುಟು ಒವೇ ಒಂಜಿ ನಿಕ್ಲು ವ್ಯಂಜನಲ್ಲ ನಡುಟು ಪಾಡೋದು ಒಂಜೇ ಲೆಕ್ಕ ಪ್ಯಾಟರ್ನ್ ಬಾರಿ ಸುಲಭ. ಒಂದೊಂದೇ ತಮಿಳ್ದ ಪ್ಯಾಟರ್ನ್ ತಮಿಳ್ ಇಡ್ಲ ಒಂದೇ ತರ ಉಂಡು. ಅಂಚೆ ಎಂಕ್ಲ ಯಾನೊಂದೇ ತಮಿಳ್ ಕಲ್ತದಿತ್ತೆ ತಮಿಳ್ ಲೆಟರ್ಸ್ ಕೂಡ ಅಂಚೆ ಅದು ಎಂಕ್ ಅಂತ ಅವು ಪ್ಯಾಟರ್ನ್ ಸಿಮಿಲರ್ ತೋಜಿ ಫಸ್ಟ್ ಟೈಮ್ ನಂಗೆ ತೂನಾಗ ಒಂದೊಂಥರ ಬೇತದೋಜಿ ದಯಪಂಡ ಇತ್ತ ನಮ್ಮ ಕನ್ನಡ ಹಿಂದಿ ಪೂರ ಸಾಮಾನ್ಯವಾದ
ಐತ ಎಡತ ಬರೀಟ್ ನಮ್ಮ ಬರೆಪುನ್ ಕಡಿಮೆ ಹೆಚ್ಚು ಏನೆತ್ತಂಡಲ್ಲ ಅಕ್ಷರ ಬರೀದ ಐತ ಬಲತ ಬರೀಟ್ ಬರೆಪುನ್ ಅಂಡ ತುಳುಟು ಕೆಲವು ಸರಿ ನಮ್ಮ ಬರೆಯನಾಗ ಎಡತ ಬರೀಟ್ ಒಂದು ಜಾಗ ದಿವೋಡು ಆಯ್ತ ಒಂಜಿ ಕೋಡೆ ಡೇ ಬರೆಯೋಡ ಡೇಟ್ ಇಂಚಿ ಎಡತ ಬರೀಟ್ ಒಂದು ಜಾಗ ದಿವೋಡದಲ್ಲಿ ನಮ್ಮ ಕನ್ನಡ ಪುರ ಅಂಚೆ ಬರೆಯೋಡು ಅಂಚೆ ಜಾಗ ದಿವೋಡು ಇರು ಬರೆಯೋಂದೇ ಬೋಳಿ ಕಂಟಿನ್ಯೂಸ್ ತುಳುಟು ಒಂಚೂರು ನಮ್ಮ ಎನ್ನೋಡು ಇಂಚದ ನೆತ್ತ ಎಡತ ಬರೀಟ್ಲ ಬರ್ಪುಂಡು ಬಲತ ಬರೀಟ್ಲ ಬರ್ಪುಂಡು ಅಂತ ಅಂಚ ಒಂಜಿ ಪಾಠ ಒಂಚೂರು ವ್ಯತ್ಯಾಸ. ನನೊಂಜಿ ವಿಶೇಷ ತುಳುತ ಬಂಡ ಅಕ್ಷರ ಒಂದು ಬೇತೆ ಭಾಷೆಯಲ್ಲಿ ಡಿಜ್ಜಿ ಇತ್ತ ಉದಾಹರಣೆಗೆ ತೋರ ಬಂಡ ನಿಕ್ಕಲು ಬಲೆ ಬಲೆ ಬೊಕ್ಕ ಬಲೆ ಬಲೆ ಬಂಡ ವೆಬ್ ಬಲೆ ಬಲೆ ಉಂಡು ಅಲ್ಪ ನಾನೊಂಜಿ ಬಲೆ ಇತ್ತ ಅವೇನ್ ಕನ್ನಡ ಹುಡುಗರ ಬರೆಯನಾಗ ನಂಗೆ ಗೊತ್ತಾಗ ಬಲೇನ ಕಾಂಟೆಕ್ಸ್ಟ್ ಸ್ವಿಚಿಂಗ್ ಕಾಂಟೆಕ್ಸ್ಟ್ ಮಿತ್ ನಮ್ಮ ಐಡೆಂಟಿಫೈ ಮಾಡ್ಬಿಡಪ್ಪ ಅಂಡ್ ತುಳುಟು ಅವು ಒಂಜಿ ಅಕ್ಷರ ಉಂಟುದಲ್ಲಿ ತಂಜನೆ ಮೋನೆ ದೆಕ್ಕದು ಬತ್ತೆ ಇಂಚಂದು ಪಣೋಡ ಇಂಚ ಅನ್ಬಾರ ನಮ್ಮ ತುಳು ಕನ್ನಡ ಬರೆಯರಾಬಿ ಮೋನೆ ದೆಕ್ಕದು ಬತ್ತೆ ಅಂಚ ಬರೆಯಡಪ್ಪ ಅವೇ ತುಳುಟಂಡ ಮೋನೆ ದೆಕ್ಕದು ಬತ್ತೆ ಅವೇ ತರ ಕೆಪ್ಪೆ ಪೋಪೆ ಇಂಚ ತುಳುಟುಗಲಿ ಆ ಒಂಜಿ ಆಸ್ ಶಬ್ದ ಏತ್ ಫ್ರೀಕ್ವೆಂಟ್ ಅದು ಬರ್ಪುಂಡು ಬಂಡ ನಮ್ಮ ಎನ್ನದೆ ಇಪ್ಪುಜ ಈತ್ಲ ಒಂಜಿ ಅನ್ಪುನ ವರ್ಡ್ ಉಂಡ ನಮ್ಮ ತೂವೇರ ಬಂಡ ಜಾಸ್ತಿ ಅನ್ಪುನೇ ಶಬ್ದ ಜಾಸ್ತಿ ಇಪ್ಪುನಿ ಅಂಚ ಅದು ತುಳುಕವು ಬಾರಿ ಮುಖ್ಯ ಆ ಒಂಜಿ ಅನ್ಪುನ ಶಬ್ದ ನಮ್ಮ ಬರೇನಗಲ ಸಾಮಾನ್ಯ ನವಪದಾದ ಅನ್ಪುಂಡ ಆನ್ ಏಂದೇ ಬರೆಪ ಅವು ನಮ್ಮ ತುಳುಟು ಬರೇನಾಗ ಅವೇನು ನೆನಪುದೇವಡು ದಯ ಬಂಡ ಅನ್ಪುನ ವರ್ಡ್ ಶಬ್ದ ಬಾರಿ ಮುಖ್ಯವಾಯಿನ ಒಂಜಿ ಶಬ್ದ ಅಂಚ ಅದು ತುಳುಟು ಒಂಜಿ ಕಾಗುಣಿತ ಒಂತೆ ಜಾಸ್ತಿ ಹಾಕೊಂಡು ಅಂಡಲ ಸುಲಭ ಓವರ್ ಆಲ್ ಪ್ಯಾಟರ್ನ್ ಐತ ಬಾರಿ ಸುಲಭ ಅಂಚ ಮೇನ್ ತಿಳಿಯೋದಿಲ್ಲ ಯಾನ್ ಪೋಪೆ ಸೊ ನಮ್ಮ ಪೋಪೆ ಅನ್ಪುನ ಫಸ್ಟ್ ಪರ್ಸನ್ ರೆಫರೆನ್ಸ್ ಅವೇ ಪೇ ಅನ್ಪುನ ಥರ್ಡ್ ಪರ್ಸನ್ ರೆಫರೆನ್ಸ್ ಆಯ್ ಪೋಪೆ ಯಾನ್ ಬತ್ತೆ ಆಯ್ ಬತ್ತೆ ಇಂಚ ಖಾಲಿ ಒಂಜಿ ಒಂಜಿ ಅನ್ಪುನ ಶಬ್ದೋಡು ಏತ್ ವ್ಯತ್ಯಾಸ ಹಾಪುಂಡು ನನ್ನ ಈ ಆಟ ನಡಪವನಿಂಚಿನ ಈ ತುಳು ಲಿಪಿ ಕ್ಲಾಸ್ ಮಸ್ತ್ ಜನ ಸಹಕಾರ ಕೊರೊಂದುಳ್ಳೇರು ಆಂಡಲನಕ್ಕೆ ಮುಖ್ಯ ಕಾರಣ ಏನಪ್ಪ ನೋಡು ಭಾಸ್ಕರನ ಅವಕಾಶ ಒಳ್ಳೆ ದಯಪಂಡ ಅಕಲ್ನ ಇಲ್ಲದ ವೇಳೆ ಬಂತೊಂದು ನಿಕಲ್ನ ಇಲ್ಲದ ವೇಳೆ ಚೆಕ್ ಮಂತೊಂದು ಪ್ರತಿ ವಾರ ಪ್ರತಿ ದಿನ ಅವೇನು ಅಪ್ಡೇಟ್ ಕಡಪ ಒಂದು ಕರೆಕ್ಷನ್ ಕಡಪ ಉಂಟು ಬೇತಕ್ಲು ಎಂತ ಪ್ರಭಾಕರ ಭಟ್ರಲ್ಲ ಮುಖ್ಯವಾದ ಮಸ್ತ್ ಬೇಲೆ ಮಂತೊಂದುಳ್ಳೇರು ಆರ್ಲ ಬಾರಿ ಎಡ್ಡೆ ಸಹಕಾರ ಕೊರೊಂದುಳ್ಳೇರು ಎಂಕ್ಲು ಕುದರ್ಗ್ ಇತ್ತ ಯಾನು ಚಿಂಚೂರು ಮಂತದೆ ಶುರುಕ್ ಅಂಡ್ ಬಕ್ಕ ಆತ್ ಮನ್ಪರಾಯಜಿ ಭಾಸ್ಕರಣ್ಣನ ಶ್ರೀವಳ್ಳಿ ಪ್ರಭಾಕರಣ್ಣ ಮಕ್ಕಳು ಪೂರ ಫುಲ್ಲಿ ಡೆಡಿಕೇಟೆಡ್ ಒಂದೇಕಂದು ಬಣಲಿ ಅಂಚ ಮಂತಿನ ಹಿಡ್ದತ್ರ ಈ ಒಂಜಿ ಆಟದ ತುಳು ಲಿಪಿ ಕ್ಲಾಸ್ ದುಂಪು ಒಂದುಂಡು ಇತ್ತದಲ್ಲೇ ಮೂಜಿ ವರ್ಷ ಅಂಡ್ ಕಡಿಮೆ ಒಂದು ಮೂಜಿನ ವರ್ಷ ಪ್ರತಿ ವರ್ಷ ಅಕಲ್ನ ಒಂಜಿ ಪ್ರಯತ್ನ ಬಾರಿ ಉಂಟು ಅಕ್ಲು ಏತ್ ನೆಕ್ ಸಮಯದ ತೊಣವೇರು ಬಂದ ಹೆಂಗ್ ಗೊತ್ತಾಗ್ತದೆ ದಯ ಬಂಡ ಒಂಜೊಂಜಿ ದಿನಕ್ಕೆ ಒಂಜಿ 25 ಜನತ್ತ 25 ಅಕ್ಷರ ಬರೆದು ಆ ಇಮೇಜ್ ವಾಟ್ಸಾಪ್ ಬರ್ಪುಂಡು ಆ ಇಮೇಜ್ ಓಪನ್ ಅನ್ಪೋಡು ಪ್ರತಿ ಒಂಜಿ ಲೆಟರ್ ಚೆಕ್ ಮಾಡ್ಬೋಡು ಪಿರ ಕರೆಕ್ಷನ್ಸ್ ಆನಟೇಷನ್ಸ್ ಮಂತದ ಪಿರಗಡಪನ ಒಂದು ಸುಲಭ ಇದೆ ದಯ ಬಂಡ ಇತ್ತ ಮಾಂತರಗಳು ನಂಗೆ ಗೊತ್ತುಂಡು ವಾಟ್ಸಾಪ್ ಒಂಜಿ 1000 ಮೆಸೇಜ್ ಬರ್ಬಿಡಿ ಅನ್ನ ವಾಟ್ಸಾಪ್ ಒಂಜಿ 2000 ಮೆಸೇಜ್ ತಯಾರು ಕೊಡ್ಸೋದು ಇತ್ತಾನ ಬಿಡ್ದು ಬಿಡ್ತೆ ದಯವಂಡ ಹೆಂಗ ಆಪುಜ ಪಿಕಪ್ ಮಂತ್ ಬೇರೆ ಆಲ್ರೆಡಿ ಐ ಫೆಲ್ ಬಿಹೈಂಡ್ ಅಂಚ ಅದು ಹೊರ ಮಿತ್ತು ಬತ್ತೀನಿ ಮಾತ್ರ ಒಂಜಿ 2 ಮೆಸೇಜ್ ಅಂತ ಉಪ್ಪು ಪಕ್ಕ ಆಪುಜ ಕ್ಲಿಯರ್ ಅಂಡ ಭಾಸ್ಕರಣ್ಣೆ ಶ್ರೀವಳ್ಳಿ ಅಕ್ಕ ಮಕ್ಳು ಪೂರ ಎಂಚ ಕೀಪಪ್ ಮಂತಂದ್ರೆ ಹೆಂಗ್ ಗೊತ್ತಾವಂದಿಜ್ಜಿ ಆಯ್ತು ಅಂಚ ಮೇನ್ ನನಗೆ ಕಾರಣವಿಲ್ಲ ಅಕ್ಕಲಲ್ಲ ಇಲ್ಲದ ಬೇಲೆ ಮಸ್ತ್ ಉಂಟು ಅವೇನ್ ಬಿಡ್ತು ಪಿರ ಈತು ಇಲ್ಲದ ಬೇತಕ್ಲ ಇಲ್ಲದ ಬೇಲದ ಚೆಕ್ ಪುರ ಮನ್ಪುನ ಬಂಡ ಸಾಮಾನ್ಯದ ಕೆಲಸ ಆತ್ ಅಕ್ಲೆಗ್ ಒಂದು ಮೇನ್ ಕಾರಣ ಉಂಡು ಅಕ್ಲೆಗ್ ತುಳುತ ಮಿತ್ತಿತ್ತು ನಮ್ಮ ಓಕೆ ತುಳುತ ಈ ಲಿಪಿನ ಮಾಂತೆರೆಗ್ಲ ಪಸರಿಸಾವಡು ಮಾತೆರೆಗ್ಲ ಗೊತ್ತಾವಡು ಮನ್ಪುನ ಅಂಜಿನ ಒಂಜಿ ಅಕ್ಲೆಗ್ ಒಂಜಿ ಆಶಯ ಉಂಡು ನನ್ನ ಒಂದು ಪೂರ ಸಾರ್ಥಕ ಅವಡಂಡ ನಮ್ಮ ಪೂರ ಹೆಲ್ಪ್ ಮನ್ಬೋಡು ಎಂಚ ಅವಡ ಇತ್ತ ನಿಕ್ಲು ಸರಿತ ಆಲ್ರೆಡಿ ಪಂಡೇರು ನಿಕ್ಲು ನನ್ನ ಬೇತ ಕ್ಲಾಸ್ ಒಳ್ಪಲ ಇತ್ತುಂಡ ಐಕ್ ನಿಕ್ಲು ಟೀಚರ್ ಆದ ಸೇರ್ವಲಿ ಇಜಂಡ ನಿಕ್ಲೆ ನೀ ಇನಿಷಿಯೇಟಿವ್ ದೆತ್ತೊಂದು ಕ್ಲಾಸ್ ನಿಕಲ್ನ ಅಲ್ಪ ಸಂಘ ಸಂಸ್ಥೆಗಳು ಒಳ್ಪಾಳ ಇತ್ತುಂಡ ಅವೇನು ಐಟ ನಿಕ್ಲು ಆಕ್ಟಿವ್ ಪಾರ್ಟಿಸಿಪೇಷನ್ ಅನ್ಪೋಲಿ ನನ್ನ ಬೇತ ಓವಂಡಲ ಸಂಘ ಸಂಸ್ಥೆಗಳು ನಡಪವನ ತುಳು ಇಂಚಿನ ಲಿಪಿ ಕಾರ್ಯಕ್ರಮ ಇತ್ತಂಡ ಐಕ್ ನಿಕಲ್ನ ಸಹಕಾರ ಕೊರೊಲಿ
ಇಂಚ ನಮ್ಮ ಮಂತಂಡ ಮಾತ್ರ ಒಂದು ದುಂಪೋಪುಂಡು ದಯಪಂಡಿತ ಆಟ ಐಜಿಂಡ ಇಂಚ ಕೆಲವೊಂಜಿ ಸಂಸ್ಥೆಗಳು ಉಳ್ಳ ಅಂಡ ಅಕ್ಲು ಮಂತಿನ ಪ್ರತಿ ಒಂಜಿ ಕ್ಲಾಸ್ ಕಡಿಮೆ ಒಂಜಿ 10-15 ಇರುವ ಒಂಜಿ 50 ಜನ ಹೆಚ್ಚಿನ ಅಂಶ ಕಲ್ಪೇರು ಅಂಡ ಅವು ನಂಗೆ ಮಸ್ತ್ ಜನಕ್ಕೆ ಪಸರಿಸವಡ ಅಂಡ ಪ್ರತಿ ಊರಿಲ ಒಂಜಿ ಕೇಂದ್ರ ಬಿಂದು ಆವಡ ಒಂಜಿ ಸ್ಪ್ರೆಡಿಂಗ್ ಪಾಯಿಂಟ್ಸ್ ಅಂಚ ಅದಾಗ ಎಂಜಿನ ಆಪುಂಡು ನೋಡ ಒಂಜಿತ್ತಿನ ರಡ್ಡ ಆಪುಂಡು ರಡ್ಡೆ 4 ಎಣ್ಮ ಲೈಕ್ ಜೋಮೆಟ್ರಿಕ್ ಪ್ರೋಗ್ರೆಷನ್ ಪವರ್ ಇಟ್ಸ್ ಡಿಫ್ರೆಂಟ್ ಕೈಂಡ್ ಆಫ್ ಪವರ್ ಅಂಚ ನಮ್ಮ ಮಂತನ ಮಾತ್ರ ಮಾತೆರೆಗ್ಲ ಒಂದು ಬೇಗನೆ ಪಸರಿಸವಡು ಅಂಚ ನಾನೊಂಜಿ ನಿಕ್ಲು ದಾದ ಉಂಟವೆ ಸರಿತಾ ಬಂಡಿ ಇರುತ್ತೆ ಅಲ್ಲಿ ಶ್ಲೋಕ ಬರೆಯೋದು ಕಡಪಾವಲಿ ಇಜಿಂಡ ಓವ ಬೇತೆ ಇನ್ನೆಲ್ಲ ಬರೆಯವಲಿ ಅಕ್ಲನ ಪೋಯಿನ ವರ್ಷದ ಬ್ಯಾಚ್ ಅವು ಬ್ಯಾಚ್ ಇತ್ತೆಲ್ಲ ಆಕ್ಟಿವ್ ಉಂಡು ದಿನೋಲ ಸರಿತಾ ಬರೆಯೋದಿಲ್ಲೇರು ಸಿ.ಕೆ. ಶೆಟ್ರ್ ಬರೆಯೋದಿಲ್ಲೇರು ಬೊಕ್ಕ ಕೆಲವು 4 ಜನ ಮಸ್ತ್ ಜನ ಬರೆಯೋದು ಡೈಲಿ ಬರೆಯೋದು ಪಾಡೊಂದುಳ್ಳೇರು ಆಯ್ತು ಅವು ಪಾಡ್ನ ಅಂಚ ಬರೆಂಡ ಮಾತ್ರ ನಂಗೆ ಒಂಜಿ ನೆನಪು ಬರೋಡಿ ಆನಿತ್ತ ಅದು ಆಕ್ಟಿವ್ ಇಜ್ಜಿ ಅಂಡ ಯಾವ್ದಾದ ಮಂಡ ಒಂಜಿ ಲೆಟರ್ದ ಅವು ಆ ಅಕ್ಷರ ಮಾಲೆದ ಒಂಜಿ ಪ್ರಿಂಟ್ ದೇತದ ಒಂಜಿ ಫ್ರಿಡ್ಜ್ ದ ಬರೀಟ್ ಅಂಟದಿತ್ತ ಅಂಚ ಹೆಂಗ್ ದಿನ ಅಲ್ಪ ತೂನಾಗ ತೋಜು ಅಟ್ಲೀಸ್ಟ್ ಹೆಂಗ್ ಒಂಜಿ ನೆನಪು ಅಂಚ ಮಂತೇನ ಮಾತ್ರ ನಂಗೆ ಬಂದ ಅವು ಅಕ್ಷರ ನೆನಪುಣ ಯಾನ್ ತುಂಬೆ ಬಣ್ಣ ಲೆಕ್ಕನೆ ನಮಕ್ ಬೇತೆ ಮೆಥಡ್ಲ ಉಂಡು ನೆನಪು ದಿಯಾರ ಅಲ್ಲ ಕೆಂಬುಡೆ ಉಚ್ಚು ಗರಗಾಸ ಇಂಚ ಮತ ಉಂಡು ಆಂಡಲ ಕೆಲವೊಂಜಿ ಅಕ್ಷರ ಲೆಕ್ಕ ಆತ್ ಸರಿಯಾಪನಂಚಿನ ಇಪ್ಪುಜಿ ಅಂಚಪ್ಪನಕ ನಂಗೆ ಅವೇನ ಅಂಚ ಒಂಜಿ ಅಕ್ಷರ ಮಾಲೆ ನಮ್ಮ ಎದುರು ಒಳ್ಪಲ ದೀಂಡ ನಂಗೆ ನೆನಪು ದಿನೋಲ ಮಂಡೆಡು ಒರಿ ಉಂಡು ಅಂಚ ಮಂತಣ್ಣ ಮಾತ್ರ ನಮ್ಮನ ಕಲ್ತಿನ ಒರಿ ಉಂಡು ಅಂಚನೆ ನಿಕ್ಲು ನನವರಿಯಾಗ್ಲ ಮಸ್ತ್ ಜನ ಕಲ್ಪವನಂಚಿನ ಈ ಒಂಜಿ ಅಭಿಯಾನ ಸೇರಿ ಆಡ ಅಪ್ಪಗ ಮಾಂತೆರೆಗ್ಲ ಒಂದು ತುಳು ಪಸರಿಸೌಂಡು ಅಂಚ ಆವಡ್ ಮಾತ ತುಳುತ್ತಕ್ಲೆಗ್ಲ ಒಂಜಿ ಅಟ್ಲೀಸ್ಟ್ ಒಂಜಿ 80% ಜನ ನಮ್ಮನ ತುಳುತ್ತಕ್ಲೆಗ್ ತುಳುತ್ತ ಲಿಪಿ ಗೊತ್ತಿತ್ತಂಡ ಅವು ಬಾರಿ ಮಲ್ಲ ಒಂಜಿ ನಮ್ಮ ತುಳುಕು ಕೊರ್ಪನಂಚಿನ ಕೊಡುಗೆ ಅಂತ ಪಣವಲಿ ಅಂಚ ಅಂಚ ಅದು ನಾನು ನಿಕ್ಲು ಮಾತಾಡ್ಲ ನೀನು ದುಂಬುಕೊಂಡಲೆ ನಿಗುಲು ಮಾತ್ರ ಅತ್ತೆ ನಿಗಲ್ ಅಂಚಿನ ಮಲ್ಟಿಪಲ್ ಜನಕ್ಲು ಆವಡ್ ತುಳು ಗೊತ್ತಿತ್ ನಕ್ಲು ಪಂಡದ್ ಯಾನ ಮುಲ್ಪ ಕೇನೊಂದು ಎನ್ನ ಪಾತೆರನೆ ಉಂತಾವೆ ಜೈ ತುಳುವಪ್ಪೆ ಜೈ ಆಟ ಸಲ್ಮೆಲ್ಲು ಜಗದೀಶ್ ಮರೆ ಇನಿ ಬಾರಿ ಖುಷಿ ಆಂದುಂಡು ಯಾನು ಸರಿತಾ ಶೆಟ್ರ್ ಬಕ್ಕ ಜಗದೀಶ್ ನಿಟ್ಟೆದ ಒಂಜೆ ಬ್ಯಾಚ್ದ ಪ್ರಾಡಕ್ಟ್ ತುಳುವಪ್ಪೆನ ಚಾಕಿರಿ ಮನ್ಪರೆ ಒಂಜೆ ಫೋರಮ್ಡ್ ಸೇರ್ದ ಪನ್ಪಿನ ಬಾರಿ ಪೆರ್ಮೆದ ವಿಷಯ ಇರ್ ಪಂಡರಿನಿ ಎನ್ಮ ವರ್ಷದ್ದು 8 ವರ್ಷ ಮುಟ್ಟ ಕಲ್ಪಾರ್ತಿಲು ತುಳು ಲಿಪಿ ಕಲ್ಪುಯರು ಕಲ್ತೊಂದುಲ್ಲೇರು ಬಂಡದ ಅವೇ ಇರು ಒಂಜಿ ಪಾತರ ಪಂಡರ್ ಕಲ್ಪ ಅವನ ಮೆಥಡ್ ಅವು ನೂದೆಕ್ಕು ನೂದು ಪಾತರ ಸತ್ಯ ಅಂಚನೆ ಇರ್ನ ಕೆಬಿ ಪಾತರ ಎಂಚ ನಮ ಕಲ್ಪವಲಿ ನನ್ನ ದುಂಬು ಎಂಚ ಕಂಟಿನ್ಯೂ ಮನ್ಪೊಲಿ ಅವೇನು ಎಂಚ ವಾಲಂಟಿಯರ್ ಆದ ಸೇವೆ ಮಲ್ತದ ಕಂಟಿನ್ಯೂ ಮನ್ಪೊಲಿ ಮನ್ಪಿನ ಪಾತ್ರನ್ಲ ಪಂಡರ್ ಸೊಲ್ಮೆಲು ಇತ್ತೆ ಇನಿತ ಲೇಸಿದ ಮುಖ್ಯ ವಿಷಯಗು ಬರ್ಕ ಕರಿನ 3 ತಿಂಗಳೊಡು ನಡತಿನ ತುಳು ಲಿಪಿ ಕಲ್ಪನಾ ಪಾಟುಲೆನು ಕಲ್ತದ ಗೆಂದಿನ ಮಾದಾ ಜೋಕ್ಲಿಗ್ ಮಾನಪತ್ರ ಕೊರ್ಪಿನ ಪುತ್ತು. This is a time for celebration, awarding the certificate of completion for all the successful students. Let us watch a small video. Thank you.
ಸೊಲ್ಮೆಲು ಭಾಸ್ಕರಣ್ಣ ಬಾರಿ ಪೊರ್ಲುದ ವಿಡಿಯೋ ಒಂಜಿಗಳಿಗೆ ದೇವಸ್ಥಾನದ ಅಂಗ ನಡುಕುಲಿಲ್ಲ ಕಾಂಡ್. ಕಂಗ್ರ್ಯಾಚುಲೇಷನ್ಸ್ ಟು ಆಲ್. ಐ ಆಮ್ ಪ್ರೌಡ್ ದಟ್ ಐ ಆಮ್ ಒನ್ ಅಮಂಗ್ ದೆಮ್ ಇನ್ ಗ್ರಾಜುಯೇಟ್ ಆಪಿನ ಕಜ್ಜೋಡು. Now let us hear some experience from our classmates. ಚಿದಂಬರ ಶೆಟ್ರೆ ರಟ್ ಪಾತ್ರಪ್ಪನಲ್ಲಿ. ಮಾತಾಡಿ ನಮಸ್ಕಾರ. ಆಕ್ಚುಲಿ ಈ ತುಳು ಲಿಪಿ ಕಲ್ಪನಾ ಒಂಜಿ ಅವಕಾಶ ತೆಗೆದಿನೇ ತುಳುರಾಯನ ನಮ್ಮ ಒಂಜಿ ಭಾಗ್ಯ ಅನ್ಪನೊಲಿ. ಸುರುಟು ನೆತ್ತ ತುಳು ಲಿಪಿನ ಕಲ್ಪವನ ಪಾಠ ಶುರುವಾದಿತ್ತಂಡೆ ಆಂಡಲ ಐಕ್ ಜಾಯಿನ್ ಆನಾಗ ಆರ ಆತ್ಜಿ ಎಂಕ್ ದಯ ಪನ್ನಾಗ ಅದಾಗ ಕೆಲವು ಸಮಸ್ಯೆಗಳು ಇತ್ತು ಐಟಾದ್ರ ಐಟ್ ದುಂಬ ಈ ಸರ್ತಿ ಅವು ಅನೌನ್ಸ್ಮೆಂಟ್ ಆನಾಗ ಯಾನಂತ ಫ್ರೀ ಇತ್ತ ಐಟ್ ಹತ್ರ ಜಾಯಿನ್ ಆದ್ ನಿಖಿಲು ಆ ಕಲ್ಪವನ ಒಂಜಿ ಹುಮ್ಮಸ್ ಇದಕ್ಕ ನಿಖಿಲು ಆ ಒಂಜಿ ಕಲ್ಪವನ ಒಂಜಿ ರೀತಿ ಅವು ಒಂಜಿ ಬಾರಿ ಪೊರ್ಲು ಇತ್ತಂಡು ಅವು ಬಾರಿ ಖುಷಿ ಅಂಡ್ ಐಟ್ ಹತ್ರ ಕಲ್ಪರ್ಲ ಬಾರಿ ಸುಲಭ ಅಂಡ್ ಅಕ್ಲು ನಿಕಲ ಕಲ್ಪವನ ಒಂಜಿ ತರಿಕೆ ಆಯ್ತ ರೀತಿಲ ಅವೇನು ತೂದು ಒಂಜಿ ಬಾರಿ ಬೇಗನೆ ಕಲ್ತ ಎಂಕ್ಲು ಐದಕ್ಕ ಐತ ಪ್ರಾಜೆಕ್ಟ್ ವರ್ಕ್ ಲ ಐದಕ್ಕ ಹೋಮ್ ವರ್ಕ್ ಮಾತ ಮಲ್ಪನ ಎಂಕ್ಲೆಗೆ ಬಾರಿ ಲಾಯ್ಕಂಡ್ ಒಂದು ಇಂಚೆನೆ ನಮ್ಮ ನಿಕಲ್ನ ಪ್ರಯತ್ನ ನನಾದ್ ಬೆಳಗದು ಬರ್ತದೆ ಮಸ್ತ್ ಜನಕ್ಕೆ ಸೇರ್ದು ನಮ್ಮ ತುಳು ಅಪ್ಪನ ಈ ಭಾಷೆ ಮಾತ ಭಾಷೆದಲ್ಲಿಕೆನೆ ಮಲ್ಲ ಭಾಷೆ ಆದ್ ಬರಡೆ ಬಂದು ಎನ್ನ ಆಶೀರ್ವಾದಲ ಅಪೇಕ್ಷೆಲ ಬೊಕ್ಕ ನಿಖಲಿಗೆ ಮಾತ ಒಂದು ಧನ್ಯವಾದಲ. ಥ್ಯಾಂಕ್ಸ್. ಭಾರಿ ಪೊರ್ಲಿದ ಪಾತ್ರ ಚಿದಂಬರ ಶೆಟ್ರೆ, ಧನ್ಯವಾದಲು. ರೀತಿ ಸಾಲಿಯನ್ ಉಲ್ಲರೆ ಎಕ್ಸ್ಪೀರಿಯನ್ಸ್ ಶೇರ್ ಮನ್ಪೊಲಿಯೇ. ನಮಸ್ಕಾರ ಮಾತಿರಿಗ್ಲಾ. ಇನ್ನಪುದ ರೀತಿ ಸಾಲಿಯನ್ ಯಾನ್ ಅಮೆರಿಕಾ ನಾರ್ತ್ ಕೆರಲೈನಾ ಡುಪ್ಪೆ ಆಟ ಬೊಕ ಮಾತ ಟೀಚರ್ಸ್ಗೆ ಮಸ್ತ್ ಸೊಲ್ಮೆಲು ಇಂಕ್ಲೆಗ್ ಈತ್ ಎಡ್ಡೆಡ್ ತುಳು ಲಿಪಿ ಕಲ್ಪೈನಿಗ್ ಪೋಯ್ನ ವರ್ಷೋಡ್ ಯಾನ್ ಕೆಲವು ಆಟ ಟೀಮ್ ಮೆಂಬರ್ಸ್ ಬೊಕ ಟೀಚರ್ಸ್ ಅಂತೂ ದಿತ್ತೆ ಸಿರಿ ಪರ್ಬಾಡ್. ಸೊ ಐ ಆಮ್ ಗ್ರೇಟ್ಫುಲ್ ಟು ಹ್ಯಾವ್ ಲರ್ನ್ಡ್ ತುಳು ಲಿಪಿ ಫ್ರಮ್ ಯು ಆಲ್. ಎನ್ನ ಮಮ್ಮಿ ಪಪ್ಪ ಮುಂಬೈಡ್ ಮಲ್ಲಾತೀನ್ ಬೊಕ ಯಾನ್ US ಮಲ್ಲಾತೆ ಮೂಲ್ ಯಾನ್ ಎಲ್ಲಿ ಉಪ್ಪನಗ ಬೊಕ ಇತ್ತೆಲ ಮೂಲ್ ಇಲ್ಲದಪ್ಪಿದಾಯ್ ತುಳು ಭಾಷೆ ಕೇಂದ್ರಿಗೆ ತಿಕ್ಕುಜಿ ಜನಕ್ಲೆಗ್ ಇಂಕ್ಲು ತುಳು ಪಾತೆ ಇರುವ ಪಣ್ಣಗ ಅಗಲ್ಕೇನು ನಿತ್ತೆ ತುಳು ಓ ಭಾಷೆ ಒಲ್ತ ಭಾಷೆ ಇತ್ತೆ ಮಸ್ತಗಲಿ ಗುರ್ತ ಆತಂಡ್ ತುಳು ಭಾಷೆದ. ಮಾತ್ರ ಅಮೆರಿಕಾ ಬುಡ್ಲೆ ಮುಂಬೈಡ್ಲ ಜನಕ್ಲೆಗ್ ಗೊತ್ತುಜಿ ತುಳುತ ಲಿಪಿ ಉಂಡು ಪಂಡ್ ಬೊಕ ಇಂಕ್ಲ ಒಂಜಿ ಆಸೆ ಇತ್ತಂಡ್ ತುಳುಟ್ ಬರೇರೆ ಆವಡ್ ಪಂಡದ್ ಕೇಂದ್ ಬೊಕ ಪಾತೆರ್ದು ಯಾನ್ ತುಳು ಕಲ್ದೆ ಇತ್ತೆ ಯಾನ್ ಓದದ್ಲ ಕಲ್ಪೊಲಿ ನಲ್ಲ. ಐಕೆ ಎಂಕ್ ಮಸ್ತ್ ಖುಷಿ ಅಂಡ್ ತುಳು ಲಿಪಿ ಕಲ್ತದ್ ಬೊಕ ಎಂಕ್ ಗೊತ್ತುಂಡ್ ಮಾತಾಲ ಪಿದಾಯ್ ಊರಡಿತ್ತಿನ ಜೋಕುಲೆಗ್ ಜನಕುಲೆಗ್ ತುಳು ಲಿಪಿ ಕಲ್ಪೆರೆಗ್ ಎಡ್ಡೆ ಆಯ್ರೋನ್ ಕೂಡ ಅವರ ಮಸ್ತ್ ಸೊಲ್ಮೇಲಿ ಮಾತಾಡಿಗ್ಲ. ಥ್ಯಾಂಕ್ ಯು. ಭಾರಿ ಶೋಕದ ಪಾತ್ರ ರೀತಿ ಸಾಲಿಯನ್ ಇರೊಂದು ನಿದರ್ಶನ ಮೂಲು ಇತ್ತಿನ ಜೋಕುಲ್ಲ ಕಲ್ತದು ಪೊರ್ಲೊಡೆ ನಮ್ಮ ತುಳು ಅಪ್ಪನ ತುಳು ಭಾಷೆಗೆ ಸೇವೆ ಸಂದಾವಲಿಂದ ಪಂಡು. ಥ್ಯಾಂಕ್ ಯು ಸೋ ಮಚ್. ಬೇತೆಯರ್ಲ ಪಾತ್ರವರೇ ನಮ್ಮ ಕಲ್ಪಾರ್ತಿಲು ಸಹಪಾಠಿಲು ಅಂದೆ ಅಲ್ಪ ದೀವಿತ ಒಪ್ಪೊಡು ಎಲ್ಯ ಪೊಣ್ಣು 5ನೇ ಕ್ಲಾಸ್ದ ಪೊಣ್ಣು ಉಲ್ಲರ ದೀವಿತ ಅಡಿಗೊಲ್ಲ ಒಂದು ಮಲ್ಪರ ಒಂದು ಇಜ್ಜಿದೊಂದು ಓಕೆ ಮಲ್ಲೇಜಿ ಪೋಲೆದು ಓಕೆ ಸರಿ. ಆರು ಜಾಯಿನ್ ಆಂಡ ಆರು ಇತ್ತೇರೆ ಇಂಕಾರ್ನ ಮೆಸೇಜ್ ತೂಲೆ ಕಾಂಡ ಚಾಟೆಡ್ ಚಾಟ್ ಮಾತೆರೆಗ್ಲ ಪುಡಿಯೋನ್ವ ಇಂಕ ತುಳು ಲಿಪಿ ಕಲ್ತದ್ದು ಬಾರಿ ಖುಷಿ ಆಂಡ್ ಸ್ವಲ್ಪ ಐನ ಗುರುಕುಲೆಗ್ ಸೊಲ್ಮೇಲೆ. ಥ್ಯಾಂಕ್ ಯು. ಅರೆಗ್ ಅಲ್ಪ ನೆತ್ತ ಇಂಟರ್ನೆಟ್ ದ ಪ್ರಾಬ್ಲಮ್ ಉಂಡು ಅಂಚದ ಅರೆ ಒಂಚೂರು ಆರ್ನ ವಿಡಿಯೋ ಪೂರ ಪಾಡ್ರೆ ಒಂದಿಜ್ಜಾರೆ ತೋಜು. ಓಕೆ ದೀವಿತಾ ಥ್ಯಾಂಕ್ ಯು. ಇರ್ ಕಲ್ತನೆಂಕ್ಲೆ ಖುಷಿ ಅಂಡ್ ಐನ್ ಮರಪೊಡ್ಚಿ ಇರ್ಲ ಬೇತೆ ಇರ್ನ ಕ್ಲಾಸ್ ದಕ್ಲೆಗ್ ಪೂರ ಕಲ್ಪಲೆ ಅವೇ. ಓಕೆ ವೆರಿ ನೈಸ್. ಓಕೆ ಸ್ಮಿತಾ ದಿತ್ಯ ಏನಿತ ಓ ದಿತ್ಯ ಅಂದ ಬಾರಿ ಪೊರ್ಲದ ಪಾತ್ರ ಬಾಲೆರ್ನ ಅಡ್ಡ ಪಡ್ದೇವೆರ್.
ನೆಕ್ಸ್ಟ್ ನೆಕ್ಸ್ಟ್ ಯಾನೊಂಜಿ ರಡ್ಡ್ ಪಾತೆರ ಪನ್ಪೆ ಒಂದು ಲಾಸ್ಟ್ ಬ್ಯಾಚ್ ಏನ್ ಜಾಯ್ನ್ ಆಯೆ ಬೊಕ್ಕ ಅನ್ಫಾರ್ಚುನೇಟ್ಲಿ ಇಂಕ್ ಕಂಟಿನ್ಯೂ ಮನ್ಪರಾಯ್ಜಿ ಈ ಲಾಸ್ಟ್ ಟೈಮ್ ಏನ್ ಗುರುಕುಲ ಸರಿತಾ ಶೆಟ್ರಲ್ಲ ಇತ್ತೇರು. ಸೊ ಈ ಸರ್ತಿ ಕಂಟಿನ್ಯೂ ಮಲ್ತದು ಕಂಪ್ಲೀಟ್ ಮಲ್ತೆ ಮೇರ್ ಡಾಕ್ಟರ್ ಜಗದೀಶ್ ಕುಮಾರ್ ಮೇರ್ ಪನ್ಲಕನೆ ಒಂದು ಕಲ್ಪವನ ಮೆಥಡ್ ಇಸ್ ವೆರಿ ಇಂಪಾರ್ಟೆಂಟ್. ಇಂಕ್ ಇತ್ತೆಲ ಒಂದೊಂದು ಅಕ್ಷರ ನೆನಪಾನಗ ಶ್ರೀವಳ್ಳಿ ಅಕ್ಕ ಪಂತಿನ ಪಾತ್ರ ನೆನಪ ಕ ಕುಂಬುಡದ ಬಳ್ಳಿ ಬೂರಿಂಚ ಬೊಕ ಗಣಪತಿ ಪಾ ಇರ್ನಿಕುಲು ಫಲಬತ್ತೊಂದು ಈಶ್ವರ ದೇವರನಲ್ಪ ಪೋಂದುಲ್ಲ ಪ್ರತಿ ಒಂಜಿಲ ಎಡ್ಡ ಸಿಂಕ್ ಆಪುಂಡು. ಬೊಕ ಏನ ಗುರುಕುಲ ಭಾಸ್ಕರನ್ನೇ ಅರ್ನ ಬಾರಿ ಒಂಜಿ ಸಲ ಅರ್ 10 ಸರ್ತಿಲ ಅತ್ತೆ ನಿಧಾನೋಡು ಅತ್ತೆ ತಾಳ್ಮೆಡು ಅವೇನು ಕೂಡ ಎಕ್ಸ್ಪ್ಲೇನ್ ಮನ್ಪುವೆರು, ನೋ ಡೌಟ್ಸ್ ಅಬೌಟ್ ದ್ಯಾಟ್. ಬೊಕ ಪ್ರಭಾಕರ್ ಭಟ್ರು ಆರು ಒಂಜಿ ಪ್ರತಿ ಒಂಜಿನ ಅನೋಟೇಟ್ ಮಲ್ತದು ಅವೇನು ಕರೆಕ್ಷನ್ ಮನ್ಪುನ ಏನ ಕಾ ಬೊಕ ಮಾನ ಆರೊಂಜಿ 5 ಸರ್ತಿ ಕರೆಕ್ಷನ್ ಮಲ್ದೇರು ಹಿಂಗ ಇತ್ತೆಲ್ಲ ನೆನಪುಂಟು. ಸೊ ಅಂಚ ಏನ ಗುರುಕುಲ ಏನ ಮೂಜು ಗುರುಕ್ಲೆಗ್ಲ ಪೂರ ಗುರುಕ್ಲೆಗ್ಲ ಯಾನು ಉಡಲ್ದಿಂಜನ ಸೊಲ್ಮೇಲೆ ಸಂದಾಯ ಮಂತಂದೊಲ್ಲೆ ಅಂಚನೇನ ಸಾಪಾಟಿಲು ಅಕ್ಲು ಒಂಜಿ ಇನ್ಸ್ಪಿರೇಷನ್ ಎಂಕ್ ಯಾನ್ ದಿನೊಲ್ಲ ತುಪ್ಪಿನಿ 8 ಜನ ಓಟ್ ಪಾಡ್ದೇರು ಪಂಡ 10 ಜನ ಕಂಪ್ಲೀಟ್ ಮಲ್ದೇರು ರಾತ್ರೆಲ್ಲ ಕಂಪ್ಲೀಟ್ ಮಲ್ದೆ ಯಾನ್ ಕಂಪ್ಲೀಟ್ ಮಲ್ದಿಚ್ಚಿ. ಸೊ ಅವೊಂದು ಇನ್ಸ್ಪಿರೇಷನ್ ಯಾನ್ ಏಪಲ ಆರ್ಕೆ ರಶ್ಮಿಂತ ಒಂದಿಲ್ಲ ಮೇರೆಂಚ ಮಿಡ್ಲ್ ಆಫ್ ದ ನೈಟ್ ಮಂತದೇರು ಬೊಕ ಗೊತ್ತಾನ ಸಿಂಗಾಪುರದಾರ ಅಂಚ. ಸೊ ಏನ ಸಾಪಾಟಿನಕ್ಕೆಲ್ಲ ಮಸ್ತ್ ಇನ್ಸ್ಪಿರೇಷನ್. ಸೊ ಥ್ಯಾಂಕ್ ಯು ಸೋ ಮಚ್. ಇಟ್ಸ್ ಅ ವೆರಿ ನೈಸ್ ಲರ್ನಿಂಗ್ ಎಕ್ಸ್ಪೀರಿಯನ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಏರೆಗ್ಲ ಪಾತೆರೆ ಉಂಡೆ ಕಲ್ಪಾರ್ತಿನಕ್ಲು ನಮ್ಮ ಸಾಪಾಟಿನಕ್ಲೆಗ್ ಫೋರಮ್ ಇಸ್ ಓಪನ್. ಕುಡಂಜಿ ಪಂಪಿನ ಪಂಡ ತುಳು ಆಕ್ಚುಲಿ ಇಟ್ಸ್ ಅ ವೆರಿ ಸ್ಮಾಲ್ ರೀಜನ್ ಅತೆ ಕಂಪೇರ್ಡ್ ಟು ಅದರ್ ರೀಜನ್ಸ್. that itself is a motivating factor. ಪಂಡ ಈತೆಲ್ಯ ರೀಜನ್ ಆದ್ ನಮ್ಮನೆ ಒಂಜಿ ಲಿಪಿ ಉಂಡು ಭಾಷೆ ಉಂಡು ಪಂಡ ಇಟ್ ಇಸ್ ಇವನ್ ಮೋರ್ ಎಂಕರೇಜಿಂಗ್ ನಮಕ್ ಅವೇನ್ ಓದೋಡು ತೆರಿಯೋನೋಡು ಪಂಡದು. ಸೊ ಐ ಟೇಕ್ ದಿಸ್ ಅಪರ್ಚುನಿಟಿ ನಮ್ಮ ಟೀಚರ್ಸ್ ನಕ್ಲೆಗ್ ಭಾಸ್ಕರಣ್ಣ ಶ್ರೀವಳ್ಳಿ ಮೇಡಮ್ ಶ್ರೀವಳ್ಳಿ ಮಿಸ್ಟರ್ ಪ್ರಭಾಕರ್ ಭಟ್ ಮಸ್ತ್ ಥ್ಯಾಂಕ್ ಯು. ಅಂಡ್ ದುಂಬಗ್ಲ ನನ್ನ ಐನಾತ್ ಸ್ಟೂಡೆಂಟ್ಸ್ ಜಾಯಿನ್ ಆದ್ ನಮ್ಮ ಒಂದು ಭಾಷೆನ್ ನನಾತ್ ಸ್ಪ್ರೆಡ್ ಆವಡ್ ಪಂಡದು ಯಾನ್ ಆಶಿಸೋನ್ವೆ. ಥ್ಯಾಂಕ್ ಯು ವೆರಿ ವೆರಿ ಮಚ್. ಥ್ಯಾಂಕ್ ಯು ರಶ್ಮಿ ಕೋಟ್ಯಾನ್ ಮೇರೆ. ನನ್ನ ಏರಾಂಡಲ್ ಇತ್ತಂಡ ಎದುರು ಬಲೆ ಇಜ್ಜಿನಾಂಡ ನಮ್ಮ ಗುರುಕುಲದ ಅಕ್ಲ ಎಕ್ಸ್ಪೀರಿಯನ್ಸ್ ಶೇರ್ ಮನ್ಪಂಡ್ರೆ ಕೇನೋದಲ್ಲ ಭಾಸ್ಕರಣ್ಣ. ಮಂತೆರೆಗ್ಲ ಸೊಲ್ಮೇಲು ಈತೆ ಮಂತೆಲ್ಲ ಪಣ್ಣಲೆಕ ಎಂಕೋ ಎಗ್ಲ ಇಂಚ ಸೋಜೊಂತಿತ್ತು ಈ ತುಳು ಭಾಷೆಗು ಏರಾಂಡ್ಲ ಇಂಚ ದುಂಬು ಕೆತ್ತೊಂದು ಪೋಡು ಪಂಟ್ ಅವು ಈ ಗುರುಕುಳೆನ್ನು ಕೈತು ಎಂಕುಳೆಗ್ಲ ಅವು ಕಲ್ಪರೆ ಸಿಕ್ಕಿನ ಮಸ್ತ್ ಪಣ್ಣ ಧನ್ಯತ ಭಾವ ಬರಂತುಂಡು. ಇಂಚನೆ ಈ ತುಳು ಅಪ್ಪೆನ ಸೇವೆ ನಡತೊಂದಿಪ್ಪಡು ಎಂಕುಳ ಕೈತುಲ ನಡಪೋಡು ಅಂಚ ಪ್ರಾರ್ಥನೆ ಅಂಪೆ ಸೋಲ್ಮೇಲು. ನಾನೇರೆಗ್ಲ ಪಂಡ ಉಂಡೆ ಅಕ್ಲ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಲ್ಪೆರ ಉಂಡೆ ಜಂಡ ಇತ್ತೆ ಗುರುಕುಲಡ ರಿಕ್ವೆಸ್ಟ್ ಮಂತಂದುಲ್ಲೆ ಭಾಸ್ಕರಣ್ಣ. ಭಾಸ್ಕರಣ್ಣ ಇರ್ನ ರಡ್ಡು ಒಂದು ಆನ್ ಉಂಡ ಒಂಜೆಂಡೆ ಪ್ಲೇಗೆ ಸಾರಿ ಅವನ್ನ ರಡ್ಡು ಇಟ್ಟಿದ್ದೇನೆ ಕೇನುಡಿ ಅನ್ಬಾತೇನೆ. ಹಲೋ ಕೇನುಡಿ ಕೇನುಂಡು ಬನ್ನಿ. ಎಂಕ್ಲೆಟ್ ಕೇನುಂಡು ಇರೆಗ್ ಕೇನುಜಿ ತೋಜೋಡು ಎಂಕ್ಲೆ ಕೇನುಂಡು ಭಾಸ್ಕರಣ್ಣ ಅರೆಗ್ ಕೇನುಜಿ ತೋಜೋಡು ಆರ್ನ ಕನೆಕ್ಷನ್ ಓಕೆ ಕೇನುಡತೆ ಕ್ಲಿಯರ್ ಓಕೆ ಸುರುಕಾದ ಮಾನಾದಿಗೆ ಬಿನ್ನೇರಾದ ಬರ್ತನ ಅಂಚಿನ ಸರಿತಕ್ಕಾಗು ಜಗದೀಶಣ್ಣಗು ಸೊಲ್ಮೆಲು ನಮ್ಮನ ಗುರುಕಾರ್ಲೆಗ್ ಸೊಲ್ಮೆಲು ಸೇರಿದ ಮಾತೆರೆಗ್ ಸೊಲ್ಮೆಲು ಎಂಗ್ಲು ಈ ತುಳು ಲಿಪಿ
ಈ ಕಜ್ಜಕೊಟ್ಟೆ ಕಲ್ಪವರ ಸುರು ಮಲ್ಪೊಡ್ಡ ದುಂಬು ನಿಖಲ್ ಮಾತು ಎನ್ನುದಿಪ್ಪರು ಕಾಣೆ ಒಂಜಿ ತಿಂಡಿ ತಿಂಡ ಸೇಮಿಗೆನ್ನು ಬಟ್ಟಲ್ ಪಾಡು ಮತ್ತಂಡ ಕೈ ತತ್ತದ ಬೂರ್ಂಡದಿರ್ತು ಎಂಚಾವು ತಿರುಗಿ ಬೂರ್ದಿಪ್ಪು ಅಂಚಿನ ಅಕ್ಷರಗಳು ನಮ್ಮನ್ನು ತುಳುತ್ತ ಅಂಡ ಇತ್ತೆ 10 ವಾರ 57 ದಿನ ಸಾಧಾರಣ 300 ಜಾಸ್ತಿ ವಾಕ್ಯ ರಚನೆ ಮಲ್ದಿನ ನಿಖಲು ಆ ಶೇಮಿಗೆನ್ ಪೂರ ತಾರೈದು ಚಟ್ನಿ ಪಾಡ್ದು ತಿಂದದು ಕರತ್ತದು ಇತ್ತೆ ಅವೇನು ಪೂರ ಬರೆಪನ ಈ ಹಂತೋಗಿ ಬೈದರು ಒವ್ವೇ ವಿಷಯ ಕಲ್ಪರ್ಲ ಆ ಕಲ್ಪೋಡು ಪನ್ಪನ ಒಂಜಿ ಎಂಚನೆ ಒಂಜಿ ಆಸಕ್ತಿ ಇತ್ತಂಡ ಒವ್ವೆಲ್ಲ ಕಲ್ಪಲ್ ಪನ್ನ ಒಂಜಿ ದರ್ಶನ ಅಂಡ್ ನಮ್ಮನ ನೆಟ್ ಈ ಸರ್ತಿದ ಬ್ಯಾಚ್ಡ್ ಸ್ವಲ್ಪ 9 ಜನ ಸೈನ್ ಅಪ್ ಮಾಡ್ತಿತ್ತೇರು ಅಂಡ್ ಇತ್ತೆ ಇನ್ನು ಗ್ರಾಜುಯೇಷನ್ ಆದ ಸರ್ಟಿಫಿಕೇಟ್ಗೆ ತಂದಿಪ್ಪು ನಕಲು 25 ಜನ ಸಾಧಾರಣ ಶುರು ಕೊಂಜಿ 2 ತಿಂಗಳು ಮುಟ್ಟಲ ಸಾಧಾರಣ 50 ಜನ ಇತ್ತೇರು ಅಂಡ್ ನಡುಟು ಅಕ್ಲು ಬುಡಿಯರು ಅಕ್ಲಿಗೆ ಎಂಚನೆ ಅಸೈನ್ಮೆಂಟ್ ಮತ್ತು ಮಲ್ಪರ ಆಯ್ಜಿ ಬೇತೆ ರೀಸನ್ ಅದ ಅಂಡ್ ನಮ್ಮ ಮಾತೆರ್ಲ ಫ್ಯಾಮಿಲಿ ಬೊಕ್ಕ ಬದುಕರಾಗ ಒಂಜಿ ಕೆಲಸ ಮಲ್ತೊಂದು ಫ್ಯಾಮಿಲಿ ತಗೊಂದಿಪ್ಪನಾಗ ಆ ನಡುಟು ನಿಖಲ್ನ ಈ ಸಮಯನು ನಮ್ಮನ್ನ ಅಪ್ಪೆ ಭಾಷೆ ಕಲ್ಪನಾಯಿಕ ನಿಖಲು ಇಂಚ ಇಂಚನೆ ಮೀಸಲು ದೀದು ಕಲ್ತದು ಏರ್ಲ ಕಲ್ಪಲಿ ಪನ್ಪ ಎಂತ ಪದಕುರಿ ಅಂಚೆ ಪಂಡರ್ ನಮ್ಮನ್ನ ನೆಟ್ಟಲ್ಲ ಬೇತೆ ಪಾತ್ರನಾಗ ಪಂಡೇರು ಸರಿತಕ್ಕ ಜಗದೀಶನ್ನೇ ಕರಿ ಸರ್ತಿಲ್ಲ ಅಂಚನೆ ಎಂಕಲ್ನ 5 ವರ್ಷದ್ದು 6 ವರ್ಷದ್ದು 92 ವರ್ಷದ ನೋಟ ಇತ್ತರು ಈ ಸರ್ತಿಲ್ಲ ಅಂಚನೆ 5ನೇ ಕ್ಲಾಸದ ದ್ವಿತೀಯಾರ್ದು ನಮ್ಮನ್ನ ಮಾಧವಿ ಆಚಾರ್ಯ ಬೊಕ್ಕ ಸುರೇಖ ಆಚಾರ್ಯ ನಕಲು ಹಿರಿಯರ್ ನಕಲು ಪುರುಲೇರು ಅవి ಕಲ್ಪನಾಯ್ಕ ಒಂಜಿ ಮನಸ್ಸಿತ್ತಂಡ ಏಪಲ ಐಕೊಂಜಿ ಅಡಚಣೆ ಎಂಚಿನಲ್ಲಿ ಇಪ್ಪುಜಿ ದಾಲ ಕಷ್ಟ ಬರ್ಪುಜಿ ಭಂಗ ಬರ್ಪುಜಿ ಅನ್ನೋಕೆ ಒಂದೇ ಒಂಜಿ ಉದಾಹರಣೆ ನಿಕುಲು ಈತ್ ಮತ್ತೆ ಕಲ್ತನ ಒಂದು ನಿಕುಲು ಇಲ್ಲಡಿತ್ನಾಕ್ಲಿ ಪೂರ ಕಲ್ಪಾಡ ಅಂಚನೆ ನಮ್ಮ ಒಂಜಿ ದಿನ ನಮ್ಮ ಮಾತ ತುಳುವೆರ್ಲ ನಮ್ಮ ತುಳು ಲಿಪಿಟ್ ಬರೆಪುನ ಕಲ್ಪನ ಒಂಜಿ ದಿನ ಬರ್ಪುಂಡು ಆ ದಿನ ಆಯ್ನಾತ್ ಬೇಗ ಬರಡು ನಿಕ್ಲು ಈತ್ ಸಮಯ ಕೊಡ್ದು ಕಲ್ತನೈಕ್ ನಿಕ್ಲು ಇಂಟ್ರೆಸ್ಟ್ಗೆ ಸೊಲ್ಮೇಲು ಜೈ ತುಳುನಾಡು ಜೈ ತುಳು ಸೊಲ್ಮೇಲು ನಮ್ಮ ಗುರುಕ್ಲಾಯ್ನ ಭಾಸ್ಕರನ್ನ ಮೇರೆಗೆ ಸೊ ಇತ್ತೆ ಯಾನ್ ಪ್ರಭಾಕರ್ ಭಟ್ರೆಡ ರಿಕ್ವೆಸ್ಟ್ ಮಂತಂದುಲ್ಲೆ ಅದನ್ನ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಾಡ್ತಾರೆ ಪಾತ್ರೆಗಳ ಸೊಲ್ಮೇಲೆ ಮಾನಾದಿಗದ ಭಿನ್ನಗಿರಲಿಲ್ಲ ಆಟದ ಪದಾಧಿಕಾರಿಗಳಿಲ್ಲ ಗುರುಕುಲಗಳ ಕಲ್ಪಾತಿಗಳ ನಿಕ್ಲಿಗೆ ಬೆರಿ ಸಹಾಯಕರನ್ನ ಕುಟುಂಬದ ಮಾತಾಡಗಳ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲೆ ನಿಕ್ಲಿಗೆ ಮಾತು ಇನ್ನಿತ ಗ್ರಾಜುಯೇಷನ್ನ ಎಡ್ಲೆಪ್ಪಳು ಎನ್ನ ಕ್ಲಾಸದ ಎಕ್ಸ್ಪೀರಿಯನ್ಸ್ ಪಂಡ ಏನು 4 ವರ್ಷ ತುಂಬು ಹಿಂದೆ ಕ್ಲಾಸ್ಡ್ ಏನು ಕಲ್ತೆ ಶೀವಳ್ಳಕ್ಕೆ ಏತು ಪೊರ್ಲುಡು ಕಲ್ಪಾದ್ರಿಂದ ಐಟ ಆತು ಉತ್ಸಾಹ ಬತ್ತಂಡ ಬುತ್ತಿ ಇತ್ತೆ 2 ವರ್ಷ ಹಿಡ್ದು ಅಸೈನ್ಮೆಂಟ್ ಕರೆಕ್ಷನ್ ಮಲ್ಪರ ಸಹಾಯ ಮಲ್ತೊಂದುಳ್ಳೆ ಏನು ಊರಿಗೆ ಪೋತನಾಗ ಲಾಸ್ಟ್ ಇಯರ್ ಊರಿಗೆ ಬತ್ತನಾಗ ಎನ್ನ ನೀಸ್ ಕೇಂಡಾಡು ತುಳುಟು ಲಿಪಿ ಉಂಡ ಒಂದು ಆ ಪ್ರಶ್ನೆ ಯಾಪಲ ಬರ್ಪುಂಡ ಅತ್ತ ಅಪ್ಪ ಬಂಡೆ ಎಡ್ಡೆ ಸಮಯ ಕೇಂಡ ಈ ಪ್ರಶ್ನೆ ಈ ವಾರ ಆಯ್ತಾರ ಹೊಸ ಕ್ಲಾಸ್ ಶುರು ಹಾಕೊಂಡು ಸೇರ್ತಾಳೆ 8ನೇ ವಾರಡು ನಿಖಿಲ ಲೆಕ್ಕ ಓದಿಯಾರ ಬರೆಯಾರ ಮಾಂತ ಬತ್ತಂಡು ಆಳಿಗೆ ಏತ್ ಖುಷಿ ಆತಂಡು ಬಂಡ ನೆಕ್ಸ್ಟ್ ತುಳು ಪಾತನೇ ಕ್ಲಾಸಿಗೆಲ್ಲ ಸೇರಿಯಾಳು ಅಂಚೆ ಹೊರ ಇಂದಿನ ರುಚಿ ಸಿಕ್ಕಂಡ ಅಯ್ನ ಬುಡಿಯಾರ ಬಪ್ಪಜ್ಜಿ ನಿಖಿಲ ಅಂಚನೆ ಏತು ಉಮೇತಡು ಪಾತಿರುವರು ಅಸೈನ್ಮೆಂಟ್ ತೋಲೆ ಒಂದು ಆಸ್ಟ್ರೇಲಿಯಾ ಹಾಂಗ್ಕಾಂಗ್ ಸಿಂಗಾಪುರ್ ಬೊಕ್ಕ ಇಂಡಿಯಾ ಕೊಲ್ಲಿ ಯುರೋಪ್ ಅಮೇರಿಕಾ ಕೆನಡಾ ನಿಖಿಲ ಅಸೈನ್ಮೆಂಟ್ 24 ಗಂಟೆಲ್ಲ ಬರೋಂದೇ ಪುಂಡು ಎಂಕ್ಲ ಮನ್ಪನೆ ತುಳು ನಿಖಿಲಿನ ಅಸೈನ್ಮೆಂಟಿಗೆ ಸೂರ್ಯಾಸ್ತಮನ ಇಜ್ಜಿದ್ದು 24 hours ಬರೋಂದು ಅಯ್ನ ತೂನಾಗ ಆತು ಖುಷಿ ಆಪಂಡು ಬೊಕ್ಕ ನೀ ಕಲ್ತಿನ ಒಂದು ಸ್ಟೂಡೆಂಟ್ಸು ಬೇತೆ ರೀತಿಯಲ್ಲಿ ಅಯ್ನ ಪಸರೊಂದುಳ್ಳೇರು ಇತ್ತೆ ಸರಿತಾ ಅರುಣ್ ತೊಲೆ ಆರು ಕ್ಲಾಸಿಗೆ ಸೇರಿನಾಗಲೇ ರಂಗೋಲಿ ರೇಡಿಯೋ ಪ್ರೋಗ್ರಾಮ್ ಮಲ್ತೊಂದಿರ್ತಾರೆ ಕ್ಲಾಸ್ ಆ ಒಂದು ಪುನಗನೆ ಇಂಗ್ಲೆಂಡ್ ಪಾರ್ಲಿಮೆಂಟೆಡ್ ತುಳುತ ವಿಷಯ ಆರು ಪ್ರೆಸೆಂಟೇಷನ್ ಮಲ್ತಾರೆ ಸುರೇಶ್ ಪುಣ್ಯ ಒಂದು ಆಸ್ಟ್ರೇಲಿಯಾಡ್ ಸಿಡ್ನಿಡ್ ಅಲ್ಪನೇ ಲೋಕಲ್ ಕ್ಲಾಸ್ ರೂಮ್ ಮಲ್ತಾರೆ
ನಮ್ಮ ಈ ಕ್ಲಾಸ್ ಬಾಲೆ ದೀತ್ಯ ಕೊಟ್ಟೆ ಅಂತೇಳಿ ಏತ್ ಪೊರ್ಲು ಯೂಟ್ಯೂಬ್ ಮಾಲ್ತದ ಪಾಡನಿರ್ತಾರೆ ಇಂದನ್ ಮಾಂತ ತವನಾಗ ಎಂಕ್ಲಿಗೆ ಭಾರಿ ಖುಷಿ ಆಪುಂಡು ಅಂಚ ತುಳುನು ಬುಡೊಡ್ಚಿ ಕಲ್ಪೊಂದು ಪೋರೆ ಕಲ್ಪಾಲೆ ಬೊಕ್ಕ ಪಸರಿಸಲೆ ಬೊಕ್ಕ ಓ ಇಜ್ಜಂಡ ನೆಕ್ಸ್ಟ್ ಬ್ಯಾಚ್ ಟೀಚರ್ ಆದವಲ್ಲೆ ಅವು ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ನೆಕ್ಲೆ ನೆನಪದಿ ಅಂದ್ರೆ ಭಾರಿ ಶಾರ್ಪುಂಡು ಟೀಚರ್ ಅಂಡ ಬಲ್ಲೆ ವಾಲಂಟಿಯರ್ ಅದು ಬಲ್ಲೆ ಬೊಕ್ಕ ಇಂದು ಕಲ್ಪನೆ ನಿಖಿಲ್ ಮಾಂತ ಬಂಡಿ ಲೆಕ್ಕ ಶ್ರೀವೆಳ್ಳಕ್ಕೆಲ್ಲ ಭಾಸ್ಕರಣ್ಣೆಲ್ಲ ಆ ತೆಳಿಕೆಟ್ ಕಲ್ಪನೆ ಅವು ತೂಪನವನೇ ಒಂಜಿ ಪೊರ್ಲು ಅವು ಗಣೇಶ ಬೊಕ್ಕ ಋಷಿ ಜಾ ಅಮ್ಮನ ಜಾಡೆ ಆತು ಪೊರ್ಲು ಪಂಪನೆ ಅವು ಕರ್ಬದ ಕಡಲಿನ ಚಾಕ್ಲೇಟ್ ಮಲ್ತು ಕೊರ್ಪನ ಲೆಕ್ಕ ಆತು ಸ್ವಲ್ಪ ಕೊರ್ಪಾರೆ ಅವು ಒಂಜಿ ಭಾರಿ ಪೊರ್ಲು ನಿಖಿಲ್ ಮಾತ ನಣವರ ಎಡ್ಡೆಪ್ಪಲು ಉಂತುವೆ. ಧನ್ಯವಾದಗಳು ಗುರುಕ್ಲೆ. ಭಾಸ್ಕರನ್ನ ಬೊಕ್ಕ ಪ್ರಭಾಕರ್ ಭಟ್ರು ಭಾಸ್ಕರನ್ನ ಪಂಡರ್ ಈರ್ ಪಂಡರ್ ನಮ್ಮ ಸೇಮೆದಡ್ಡದ ಲೆಕ್ಕ ಪಂಡದ ಭಾಷೆ ಒಂದು ಆತಿ ಚೀಪೆ ನಮ್ಮ ಭಾಷೆ ತುಳು ಭಾಷೆ. ಪ್ರಭಾಕರ್ ಭಟ್ರು ಗುರುಕುಲೆ ಈರೊಂಜಿ ನಮಕ್ ಇನ್ಸ್ಪಿರೇಷನ್ ಇರ್ ಕಲ್ತದು ಎಂಚ ವಾಲಂಟಿಯರ್ ಆದ್ ಬತ್ತದು ಇನಿ ನಮಕ್ ಕಲ್ಪ ಒಂದುಲ್ಲಾರ್. ಸೊ ಒಂಜಿ ಇನ್ಸ್ಪಿರೇಷನ್ ಇರು ನಮಕ್ ಪೂರ. ಸೊ ಥ್ಯಾಂಕ್ ಯು ಪೂರ ಗುರುಕುಲಿಗೆ. ನೌ ಐ ರಿಕ್ವೆಸ್ಟ್ Rashmi Kotian to introduce President Srivalli Rai Martil. ಏರೆ ಗೊತ್ತು ಜಿ ಶ್ರೀವಳ್ಳಿ ರಾಯಿ ಪಂಪಿನ ಪುದರ್ ಆಟ ಪುದರ್ನ ಲೋಕೋರ್ಮೆ ಪಸರೊಂದು ಇಪ್ಪುನ ನಮ್ಮಾರೆ ಆಯಿನ ಗುರ್ಕಾರ್ಲು ಶ್ರೀವಳ್ಳಿ ರಾಯಿ ಮಾರ್ಟೆಲ್ ಅರೆನ ಬಗ್ಗೆ ಏತ್ ಪಂಡಲ ಯಾವಂದು ಫ್ಲೋರಿಡಾ ತುಳುಕೂಟದ ಪ್ರೆಸಿಡೆಂಟ್ ಆದುಲ್ಲೇರು. ತುಳು ಲಿಪಿ ಕಲ್ತದು ಕಲ್ಪ ಒಂದು ತಾಳೆ ಗರಿ ತುಳು ಗ್ರಂಥಲೇನು ಅಧ್ಯಯನ ಮಲ್ತದು ಡಿಕೋಡ್ ಮಲ್ತೊಂದುಲ್ಲೇರು. ಸಂಗೀತ ಮೇರೆಗೆ ಸರಸ್ವತಿನ ಆಶೀರ್ವಾದ ಸಾಂಸ್ಕೃತಿಕ ಒಕ್ಕ ವಿವಿಧ ಕಲಾ ಬಿರ್ಸೇರು. ಶ್ರೀವಳ್ಳಿ ಈರು ಗುರ್ಕಾರ್ಮೆದ ಮಣಿಟ್ ರೆಡ್ ಪಾತೆರ ಪನೋಡ್ ಪಂಡು ಕೇನೋನ್ವೆ. ಓಕೆ ಓಕೆ ರಶ್ಮಿ ಕೇಂದ್ರದ ಓಕೆ ಇನ್ನಿತ ನಮ್ಮ ಮಾನಾದಿಗೆದ ಬಿನ್ನೆರಾದ ಬೈದಿನ ಡಾಕ್ಟರ್ ಸರಿತಾ ಅರುಣಗ್ ನಮ್ಮ ಜಗದೀಶ್ ಕುಮಾರ್ಗ್ ನಿಕ್ಲೆನ್ ಪುರ ಯಾನ್ ಬಿನ್ನೆರಿಂದ ಪಂದ್ರೆಜಿ ನಿಕುಲು ನಮ್ಮ ಫ್ಯಾಮಿಲಿದ ಒಂಜಿ ಮೆಂಬರ್ಸೇ ಆನಲ ನಿಕ್ಲೆನ್ ಒಂಜಿ ಸ್ಪೆಷಲ್ ಆದ ಒಂಜಿನಿ ಮಣೆ ಕೊಡ್ತ ಅಂಚಾದ ನಿಕ್ಲೆನ್ ಪನ್ಪುನಾತೆ. ಓಕೆ ಬೊಕ್ಕ ನಮ್ಮ ಕಲ್ಯಾಣ ಭಾಸ್ಕರ್ ಅಣ್ಣಗ್ ಮೋಹನ್ ಅಣ್ಣಗ್ ಪ್ರಭಾಕರ್ ಅಣ್ಣಗ್ ನಮ್ಮ ಆಟದ ಮಾತ ಪದುಕೆರೆಗ್ ಸುದರ್ಶನ ಎಕಡೆ ಎಂಚಿ ಉಲ್ಲೆರು ರಾತಿ ಬೊಟ್ಟುನ ತೂವಜುಂಡು ಹಾರ್ಟ್ ಬರೋಂದುಂಡು ಪೂರ ಸುದರ್ಶನ ಇರೆ ನಣ್ಣ ಇರೆಗ್ಲ ನಮ್ಮ ಸಿ ಕೆ ಶೆಟ್ರು ಬೈದೇರು ಅರೆಗ್ ಬೊಕ್ಕ ನಮ್ಮ ಕ್ಲಾಸ್ಡ್ ಕಲ್ತನ ನಮ್ಮ ಮಾತ ವಿದ್ಯಾರ್ಥಿಲಿಗ್ ಅಂಚನೆ ಊರುಡ್ದು ಪರ ಉಡ್ದು ಬೈದಿನ ಮಾತಾ ತುಳು ಬಂಧುಲೆಗ್ ಬೊಕ್ಕ ನಮ್ಮ ಮಾಧ್ಯಮದ ಮಿತ್ರರಿಗೆ ಪೂರ ಜನಕ್ಲ ಎನ್ನ ಮೋಕೆದ ಸೊಲ್ಮೆಲು ಸುರೂಕು ಯಾನ ಇನಿ ಗ್ರ್ಯಾಜುಯೇಷನ್ ಆಯ್ನ ಮಾತ ಕಲ್ಪಾಡ್ತಿನಕ್ಲೆಗ್ಲ ಎಡ್ಡೆಪ್ಪಲೇನು ಪಂಡ ಕಂಗ್ರ್ಯಾಚುಲೇಷನ್ಸ್ ಪನೊಂದುಲ್ಲೆ. ಏಪ್ರಿಲ್ 14 2025 ಐಟ್ ಶುರುವಾಯಿನ ನಮ್ಮ ಈ ತುಳು ಲಿಪಿ ಕ್ಲಾಸ್ ಇನಿಕ್ ನಮ್ಮ ಗ್ರ್ಯಾಜುಯೇಷನ್ ಆಂಡ್ ಆ ಕ್ಲಾಸ್ ನಿಕುಲು ಬನ್ನಗ ತುಳು ಲಿಪಿ ಪಂಡ ಎಂಚಿನಂದೇ ಗೊತ್ತಿಜ್ಜಿ ಕೆಲವೇರು ತುಳುಕೊಂಜಿ ಲಿಪಿ ಉಂಡಾಂದೊಂಜಿ ಒಂಜಿ ಕಲ್ಪನೆಡು ಬತ್ತಿತ್ತಾರೆ ಅಕ್ಲೇನು ಎಂಕ್ಲೆಗ್ ಒಂದೊಂಜಿ ಚಾಲೆಂಜ್ ಆದಿತ್ತಂಡು ನಿಕ್ಲೆಗೊಂಜಿ 2 ತಿಂಗಳು ಎಂಕ್ಲು ತುಳು ಲಿಪಿ ಕಲ್ಪಾವೋಡು ನಿಕ್ಲು ಖಾಲಿ ಕಲ್ಪವನತ್ತು ಪೂರ ಕಡೆಡ್ಲ ತುಳು ಲಿಪಿ ಕಲ್ಪವೇರು ಆಂಡ ನಮ್ಮ ಒಂಜಿ ಕ್ಲಾಸ್ ಎಂಚ ಪಂಡ ಸ್ಟ್ರಕ್ಚರಲ್ ಆದುಂಡು ಇತ್ತ ನಿಕ್ಲು ಪೂರ ಜನಕ್ಲ ಗೊತ್ತುಂಡು ಕ್ಲಾಸ್ ಕಲ್ಪವ ಹೋಮ್ವರ್ಕ್ ದಿನೋಲ ಕೊರ್ಪ ಐಡ್ ಬೊಕ್ಕ ಹೋಮ್ವರ್ಕನ್ನು ನಿಕುಲು ಮಲ್ಪೊಡು ಐನ್ ಎಂಕುಲು ತಿದ್ದದು ಕಡಪಡುವ ಐಡ್ ಬೊಕ್ಕ ಫೈನಲ್ ಆದ ಒಂಜಿ ಪ್ರಾಜೆಕ್ಟ್ ವರ್ಕ್ ಆ ಪ್ರಾಜೆಕ್ಟ್ ವರ್ಕ್ ಎಂಕ್ಲೇನ ಒಂಜಿ ಇಂದು ಪಂಡ ನಿಕ್ಲೆಗ್ ಬರ್ಪುಂಡ ಇಜ್ಜ ನಿಕ್ಲೆಗ್ ಓದರೆ ಬತ್ತಿಜಿನ ಎಂಕುಲು ಪಿರ ಕಲ್ಪವ ಐಕ್ ಬಡದ ಎಂಕುಲು ಪ್ರಾಜೆಕ್ಟ್ ವರ್ಕ್ ಮಲ್ತೊಂದಿತ್ತ ನಿಕ್ಲೆಗ್ ಖಾಲಿ ಪ್ರಾಜೆಕ್ಟ್ ಮಲ್ತದ ನಿಕ ಕೊರಿಯರ್ನ ಯಾವಂದು ನಿಕ್ಲೆನ ಎಂಕುಲು ಓದ್ಪ ಒಂದಿತ್ತ ಪಿರಾ ನಿಕ್ಲೆನ ಫೈನಲ್ ಟೆಸ್ಟ್ ಲ ಮಲ್ತೊಂದಿತ್ತ ಒಲ್ಪ ನಿಕುಲು ತಪ್ಪು ಮಲ್ತೊಂದುಲ್ಲಾರು ಓವು ನಿಕ್ಲೆಗ್ ಓವು ಅಕ್ಷರಡ ನಿಕ್ಲು ಒಂಜಿ ಚೂರು ಪಿರ ಉಲ್ಲಾರು ಐನ ನಿಕ್ಲೆಗ್ ಪಂಡನ ನಿಕುಲು ಅಲ್ಪಲ ತಿದ್ದೋನ್ವರು ಪನ್ಪುನ ಒಂಜಿ ಉದ್ದೇಶೋಡು ಎಂಕುಲ ಐನ ಮಲ್ತೊಂದಿತ್ತ.
ಅಂಚದು ಇನಿ ಈತ ಜನಲ ಪೊರ್ಲುಡೆ ತುಳು ಲಿಪಿನ ಕಲ್ತದು ನಿಕಲು ಇನಿ ಸರ್ಟಿಫಿಕೇಟ್ ಇಂದೆ ತೊಂಡರೆ ನಿಕ್ಲೆಗ್ ಮಾತೆರೆಗ್ಲ ಕುಡವರಯನ್ನ ಬೆಸ್ಟ್ ವಿಶಸ್ ನಿಕಲು ನನ್ನ ಖಾಲಿ ಇನಿ ಇಂಡೆ ನೀಡಿಗೆ ಬುಡೋರ್ಚಿ ಸರಿತಾ ಜಗದೀಶ್ ಭಾಸ್ಕರ್ ಪೂರ ಜನ ಪಂಡೇರು ನಿಕಲು ಕಲ್ಪನೆ ಏಪಲ ನಮ್ಮ ಉಂಡತೆ ಅವು ನೀರು ಪೋಯ್ಲೆಕ್ಕ ಸುದೆಟ್ ನೀರು ಒಲ್ಪಲ ಉಂತುಜಿ ಅವು ಪೋಂದೇ ಪುಂಡು ಅಂಚೆನೆ ನಿಕುಲು ನೆನ್ ಕಲ್ಪಲೆ ನೆಟ್ ಸಾಧನೆಲ ಮಲ್ಪೋಲಿ ನಿಕ್ಲೆಗ್ ತಾಳೆಗೆ ಗರೆ ಒಲ್ಪಾಣಲ ತಿಕ್ಕಣ ಟ್ರೈ ಮನ್ಪಲೆ ಓದೆರೆ ಆಯ್ಜಿಂಡ ಎಂಕ್ಲೆಗ್ಲ ಮಸ್ತ್ ಗೊತ್ತುಜಿ ಎಂಕುಲ್ಲ ಕಲ್ಪನಕುಲೆ ಎಂಕುಲ್ಲ ಸೇರೋನ್ವ ಒಲ್ಪಣಲ ಇತ್ತಂಡ ಒಂದು ಇಂಚ ಪಂಡದು ನಮ್ಮಲ ತೆರಿಯೋನ್ವ ಅಂಚ ಮುಂದೆ ಈತ ಓದ್ಯರೆ ಬರೆಯರೆ ನಿಕುಲು ಕಲ್ತಿನಿ ಖಾಲಿ ಒಂಜಿ ಆ ನಿಕಲ್ನ ಪ್ರಯತ್ನಲ ಬೋಡು ಐತ ಒಟ್ಟಿಗೆ ಗುರುಕುಲ್ ನಕಲ್ಲ ಬೋಡು ಇನಿ ಪೂರ ಜನ ಪಂಡೇರು ಭಾಸ್ಕರಣ್ಣೆ ಪ್ರಭಾಕರಣ್ಣೆ ಜಗದೀಶ್ ಮೋಹನಣ್ಣೆ ಇತ್ತೇರು ನಮ್ಮೊಟ್ಟಿಗೆ ಪೂರ ಒಂಜಿ ಟೀಮ್ ಆದ ನಮ್ಮ ಕೆಲಸ ಮಲ್ತನಿಟ್ಟು ಇನಿ ನಿಕ್ಲು ಈ ಒಂಜಿ ಘಟ್ಟಗ ನಿಕುಲು ಬರಿಯರ ಅಂಡ್ ನಿಕಲ್ನ ಈ ಒಂದು ಏಪಲ ಇಂಚನೆ ಉಪ್ಪಡು ಕಲಿಕೆ ನಿರಂತರ ಆದ ಉಪ್ಪಡು ಯಾನ್ ಪನೊಂದುಲ್ಲೆ ಬೊಕ್ಕ ಇನಿ ಒಂದು ಗ್ರಾಜುಯೇಷನ್ ಸೆರೆಮನಿ ಪನ್ಪ ಒಂದು ಖಾಲಿ ಒಂಜಿ ತುಳು ಲಿಪಿ ಕಲ್ತನೆತ ಸೆರೆಮನಿ ಅತ್ತಂದು ಒಂಜಿ ಆಚರಣೆ ಒಂದು ದಾದ ಒಂದು ನಮ್ಮ ಪಂಡ ನಮ್ಮ ಒಂಜಿ ತುಳು ಪರಂಪರೆದ ನಮ್ಮ ಭಾಷೆನು ಒರಿಪಾದ ದುಂಬುದ ಪೀಳಿಗೆಗೆ ದಾಂಟವತೆ ಐನು ಪೂರ ನಮ್ಮ ಐನು ಆ ಒಂಜಿ ಒರಿಪಾವನ ನೆಟ್ಟು ನಮ್ಮ ಪೂರ ಒಟ್ಟಿಗೆ ಪೋವೊಂದುಲ್ಲ ಐತ ಒಂಜಿ ಆಚರಣೆ ಇನಿ ನೆಕ್ಸ್ಟ್ ನಮ್ಮ ಆಟದ ಒಂಜಿ ಮುಖ್ಯ ಉದ್ದೇಶ ನಮ್ಮ ಆಟ ಶುರುವಾತನೆಲ್ಲ ಒಂಜಿ ಪೊಕ್ಕಡೆ ಶುರುವಾತಿಜಿ ಆಟದ ಉದ್ದೇಶನೇ ಒಂದು ನಮ್ಮ ಜೋಕ್ಲೆಗ್ ನಮ್ಮ ಪಾತೆರೆ ಕಲ್ಪವಡು ನಮ್ಮ ಜೋಕ್ಲೆಗ್ ಪಾತೆರೆ ಕಲ್ಪವಡು ಜೋಕ್ಲೆಗ್ ಬರೆಯರೆ ಕಲ್ಪವಡು ನಮ್ಮ ಸಂಸ್ಕೃತಿನ ಒರಿಪಾದ ದುಂಬುದ ಪೀಳಿಗೆಗೆ ದಾಂಟಾವಡು ಪನ್ಪುನವೇ ನಮ್ಮ ಒಂಜಿ ಉದ್ದೇಶ ಆದಿತ್ತಂಡ್ ಇನಿ ಎಂಕ್ ರೀತಿ ಪಾತೆರ್ನಾಗ ಭಾರಿ ಖುಷಿ ಅಂಡ್ ಆರು ಮುಲ್ಪನೆ ಇತ್ತನ ಒಂಜಿ ಬಾಲೆ ಆತು ಪೊರ್ಲು ತುಳು ಪಾತೆರೊಂದುಲ್ಲೇರು ಪಿರ ಖಾಲಿ ಪಾತೆರ್ನು ಮಾತ್ರ ಬರೆಯರೆಲ್ಲ ಕಲ್ತೇರು ಅಂಚೆನೆ ನಿಕುಲ್ ಮಾತ್ರ ಕಲ್ಪನತ್ ನಿಕುಲು ಒರಿದ ನಕ್ಲೆಗ್ಲ ಕಲ್ಪವಡು ನಿಕಲ್ನ ಪ್ರತಿ ಒಂಜಿ ಕಡೆಡ್ಲ ಒಂಜಿ ಗ್ರೂಪ್ ಏರೆಗ್ಲ ಬರ್ಚಿ ನಮ್ಮ ಇಲ್ಲಡಿತ್ತನ ಅಪ್ಪ ಅಮ್ಮಗ್ ಮೆಗ್ದಿ ಮಗ್ಯಾಗ ಅಕ್ಲೆಗೆ ಕಲ್ಪಣಲ್ಲ ಅವಲ ಒಂಜಿತ್ತಿನ ರಡ್ಡಿತ್ತಿನ ನಾಲ್ ಅಂಚ ನಮ್ಮ ಇಡೀ ತುಳುನಾಡು ಪೂರ ಜನಕ್ಲ ತುಳು ಓದ್ಯರೆ ಬರೆಯರೆ ಬತ್ತಂಡ ಏತೊಂಜಿ ಖುಷಿಯತೆ ಅಂಚ ಬೊಕ್ಕ ಇನಿ ನಮ್ಮ ಗೆಸ್ಟ್ ನಕಲು ಅಮೇಝಿಂಗ್ ಗೆಸ್ಟ್ಸ್ ನಮ್ಮನೆ ಸ್ಟೂಡೆಂಟ್ಸ್ ನಮ್ಮ ಆಟದನೇ ಸ್ಟೂಡೆಂಟ್ಸ್ ಅಕಲು ಆಂಡ ಅಕ್ಲನೇ ಒಂಜಿ ಫೀಲ್ಡ್ ಅಕಲು ಮಸ್ತ್ ಕೆಲಸ ಮಲ್ತನಕಲು ನಮ್ಮ ಸರಿತಾ ರಂಗೋಲಿ ರೇಡಿಯೋ ಪಂಡದ ಒಂಜಿ ರೇಡಿಯೋ ಶೋ ಮಲ್ಪುವೆರು ವಾರೋಡು ಒಂಜಿ ದಿನ ಐತರ ದನಿ ಮಲ್ಪುವೆರು ಐಟ್ ಟೇಸ್ಟ್ ಆಫ್ ತುಳುನಾಡು ಪಂಡದ ಆ ಒಂಜಿ ಪ್ರೋಗ್ರಾಮ್ಡ್ ಆರು ಪ್ರತಿ ಒಂಜಿ ವಾರಲ ಒಂಜಿ ಫೀಲ್ಡ್ ಒಂತೆ ದುಂಬು ಬರ್ತ ನಕ್ಲೇನು ಅತ್ತಂಡ ಸಾಧನೆ ಮಲ್ತ ನಕ್ಲೇನು ಗುರುತಿಸಾದ ಅಕ್ಕಲ್ಡ ಪಾತೆರ್ಪವನು ಪಂಡ ಅಕ್ಲೇನು ಇಂಟರ್ವ್ಯೂ ಮಲ್ಪುನು ಆ ಇಂಟರ್ವ್ಯೂ ಮಂತದ ನಮ್ಮ ಸಂಸ್ಕೃತಿದ ತಿರುಳು ನುಡತೆ ಐನು ಅರಪಿದಯ ಕನಪುನ ಒಂಜಿ ಬೇಲೆನ್ ಮಲ್ತೊಂದುಲ್ಲೇರು ಒಂಜಿ 2-3 ವಾರೋಡ್ದು ದುಂಬು ಎನಲ್ಲ ಆರು ಲೆತ್ತದ ತುಳು ಲಿಪಿತ ಬಗೆಟ್ ಗ್ಲೋಬಲ್ ಅಲೈನ್ಸ್ ದ ಬಗೆಟ್ ಇಂಚ ಬೇತೆ ನೆಟ್ ಆರು ಇಂಟರ್ವ್ಯೂ ಮಲ್ತೇರು ಯಾನ ಇನ್ನು ಕೋಡೆ ನಿಕ್ಲೆ ಕಡಪುಡಿಯ ಸರಿತ ಮಲ್ತನ ಇಂಟರ್ವ್ಯೂನು ನಿಕುಲು ಐನ್ ತೂಲೆ ಖಾಲಿ ತೂಪುನತ್ ಕೇನ್ಲೆ ಆ ತುಳು ಲಿಪಿತ್ತ ಬಗೆಟ್ ನಿಕ್ಲೆಗ್ಲ ಸುಮಾರು ಗೊತ್ತಿಜ್ಜಂದನ ವಿಷಯಲು ಐಟ್ ತಿಕ್ಕು ಅತ್ತು ನಿಕ್ಲೆಗೆ ಗೊತ್ತಿಪ್ಪು ಐಟ್ ಎಂಕ್ಲೆಗೆ ಗೊತ್ತಿಜ್ಜಂದೆ ಉಪ್ಪು ಆ ನಿಕ್ಲೆಗೆ ಗೊತ್ತಿತ್ತನೇನೆ ಎಂಕ್ಲೆಗೆ ತೆರಿಪಾಲೆ ಐಡ್ಬೊಕ್ಕ ನಮ್ಮ ಸರಿತಾ ಬೇರೆ ಜಗದೀಶ್ ಆರು ನಮ್ಮನೆ ಕ್ಲಾಸ್ ಹಿಡ್ಕ ಆರು ಲಾಂಚೆನೆ ಸರಿತನ ದುಂಬುದ ಬ್ಯಾಚ್ ಜಗದೀಶ್ ಇತ್ತೇರು ಆರು ಲಾಂಚೆನೆ ಆತ ಪೊರ್ಲುಡೆ ಕಲ್ತದ ಆರ್ನ ಅಕ್ಷರ ನಿಕಲು ಆರ್ನ ಬರೆಯನತ್ತು 2 ಬಾರಿ ಪೊರ್ಲು ಜಗದೀಶ್ ಬರೆಪುನ ಅಕ್ಷರ ಎಂಕಿತ್ತೆಲ್ಲ ನೆನಪುಂಡು ಆರು ಬರೆ ಒಂದಿತ್ತನ ಅಸೈನ್ಮೆಂಟ್ಸ್ ಪೊರ್ಲು ನೀಟಾದ ಬರೆವೇರಾರು ಇಪ್ಪಲ್ಲ ಆರು ಲಾಂಚೆನೆ ಪ್ರತಿ ಒಂಜಿ ಫೀಲ್ಡ್ ಆರ್ನ ಫೀಲ್ಡ್ ಆರ್ ಮಸ್ತ್ ಬೇಲೆ ಮಲ್ತನಾರು ನಮ್ಮ ಆಟಡ್ ಕ್ಯಾಲಿಫೋರ್ನಿಯಾದ ಅಂಬಾಸಿಡರ್ ಆದುಲ್ಲೇರಾರು ನಂಗೆ ಎಂಚಿನ ಕೆಲಸ ಕ್ಯಾಲಿಫೋರ್ನಿಯಾದ ಬೋಡಣ್ಣಲ್ಲ ಜಗದೀಶ್ ಕುಂಜಿ ಕಾಲ್ ಮಲ್ತನಾಡು ಅವು ಆಣಂದ ಲೆಕ್ಕ ದಾದ ಕೆಲಸ ಇತ್ತೆ ಖಾಲಿ ಆ ಒಂಜಿನ ಎತ್ತತ್ತು ಇತ್ತೆ ಯಾನೊಂಜಿ ಪ್ರೋಗ್ರಾಮ್ ಮಲ್ಪನಾಗ ಜಗದೀಶ್ ಎಂಕೊಂಜಿ ಒಂದು ಆವಡು ಆಂಡ್ ಮಲ್ತು ಬಿಡಿಯರು ಅಂಚೆನೆ ಇನಿ ನಮ್ಮೊಟ್ಟಿಗೆ ಬೇರೆ ನಮ್ಮ ರೋಷನ್ ಲಂಚೆನೆ ಆರು ಓಲೋಲೋ ಉಪ್ಪಿರ ಆರ್ನ ಕೆಲಸ ಮಿತ್ತು ಓಲಿತ್ತೆರಡ ಆಮೇಲೆ ಜೀವನ ಫ್ಲೈಟ್ ಹಿಡಿತನಲ್ಲ ಆರು ನಮ್ಮ ಕಾಲ್ ಹಿಡ್ಬತ್ತದ ನಂಗೆ ಮಾಡರೇಟರ್ ಅದು ಬರ್ತಿರಾರು ಪೋಯ್ನ ನಮ್ಮ ತುಳು ಲಿಪಿ ಪಾತ್ರನ ಕ್ಲಾಸ್ ಬಿಸು ಪರ್ಬದ
ದಾನಿ ಸ್ಟಾರ್ಟ್ ಆಯ್ನಿ ಆನಿ ಯಾರು ನಮ್ಮ ಗೆಸ್ಟ್ಲಾದಿತ್ತೇರು ಭಾರಿ ಖುಷಿ ಆಪುಂಡು ಬೊಕ್ಕ ಇನ್ನಿತ ಪ್ರೇಯರ್ ಪಂಡನ ನಮ್ಮ ನಮ್ಮ ಯಾರ ನಮ್ಮ ಬೇರೆ ಡೈರೆಕ್ಟರ್ ಆದುಲ್ಲೇರ ಆಟದ ಆರ ಪ್ರಸನ್ನ ಲಕ್ಷ್ಮಣ್ ಪ್ರಸನ್ನಗಲ ಅಂಚೆನೆ ಆರು ಯಾನ ಒವ್ವೇ ಒಂಜಿ ಫ್ಲೈಯರ್ ಬೋರ್ಡ್ ಅಂಡಲ್ಲ ಏತೇ ರಾತ್ರಿ ಆವಾಡು 1 ಗಂಟೆ ರಾತ್ರಿಗ್ಲ ಆರು ಮಲ್ತು ಕೊರ್ದಿಪ್ಪೇರು ಎಂಕ್ ಮಾತ್ರ ರಾತ್ರಿ ಇಡೀ ಕೆಲಸ ಮಲ್ಪೇರು ರಾತ್ರಿ ಎಂಕ್ಲ ಕೆಲವು ಸರ್ತಿ ಯೂಟ್ಯೂಬ್ ದುಂಬು ಪೂರ ಕೋವಿಡ್ ದ ಟೈಮ್ ಎಂಕ್ಲೆಗೆ ಯೂಟ್ಯೂಬ್ ಎಂಕ್ಲು ಪ್ರಸಾರ ಮಲ್ಪನಿ ಪ್ರಸನ್ನೆ ಭಾಸ್ಕರಣ್ಣೆ ಬೊಕೊಂಜಿ ಅರುಣುಂದುಲ್ಲೇರು ಆರು ಮಕ್ಕಳು ಇಡೀ ರಾತ್ರಿ ಕುಲ್ಲುದು ಕೆಲಸ ಮಲ್ಪನಿ ಮುಂದೆ ಪೂರ ಪೊಕ್ಕಡೆ ಬರ್ಪುಜಿ ನಂಕ್ ಮುಂದೆಕ್ ಈ ಆ ಒಂಜಿ ಡೆಡಿಕೇಶನ್ ಬರೋಡಣ ನಂಕ ನಮ್ಮ ಭಾಷೆದ ಮಿತ್ತು ನಮ್ಮ ಮಲ್ಪುನ ಬೇಲದ ಮಿತ್ತು ಆತು ಮೋಕೆ ಬೋಡು ಇನ್ನಿತ್ತ ಪದ್ಯ ಬಾರಿ ಪೊರ್ಲು ಪಂಡಿರ ಆರ್ನ ಮಗಲ್ ಮುಲ್ಪನೆ ಪುಟ್ಟದು ಮುಲ್ಪನೆ ಮಲ್ಲಾಯಿನ ಬಾಲೆ ಇತ್ತೆ ಆಲ ಕಾಲೇಜ್ ಇಡುಪೋಡು ಭರತನಾಟ್ಯ ಒಂದು ಅರಂಗೇಟ್ರಂಲ ಆಂಡ ಮುರಾಣಿ ಐಡ್ ಬೊಕ್ಕ ಸಂಗೀತಲ ಕಲ್ತೊಂದುಲ್ಲೇರು ನಮ್ಮ ಕಲ್ಚರನ್ನು ದುಂಬು ಕೊನಪುನ ಪಂಡ ಒಂದುವೆ ಐಡ್ ಬೊಕ್ಕ ನಮ್ಮ ಪ್ರಶಾಂತ್ ಅಣ್ಣನ ಬಗ್ಗೆ ಇಟ್ಲ ನಮ್ಮಪ್ಪ ನೋಡು ಆರು ತುಳುಟ್ ಆಶು ಕವಿಂದ ಒಂಜಿ ಪನ್ನೊಲಿ ದಯ ಪಂಡ ಆರು ಒಂಜಿ ಮುರಣಿ ಪನ್ನೊಂದುಲ್ಲೇರಿ ಯಾನ್ 15 ನೋಟು 35 ಪದ್ಯ ಬರೆಯುತ್ತೆ ಅಂದು ಅಂಚಿನ ಒಂಜಿ ಟ್ಯಾಲೆಂಟ್ಸ್ ನಮ್ಮ ಒಟ್ಟಿಗೆ ಉಳ್ಳೇರು ನಮ್ಮ ಆಯ್ನ ಪೊರ್ಲುಡೆ ಬೊಕ್ಕ ಆರು ನಮಗೆಲ್ಲ ಅಂಚೆನೆ ಆಯಾಗೆ ಯಕ್ಷಗಾನ ಕಲ್ಪುವೆ ತಬಲ ಕಲ್ತೊಂದು ತಬಲಡ್ ಎತ್ತೋ ಒಂದು ಡಿಗ್ರಿಲ ದೆತೊಂದನ ಬಾಲೆ ಅಂಚಿನ ನಮ್ಮ ಒಂಜಿ ಟೀಮ್ ಬಾರಿ ಲಾಯ್ಕೊಂಡು ಈ ಒಂಜಿ ಟೀಮ್ ಇಂಚನೆ ದುಂಬು ಪೋಡು ಐಡ್ ಬೊಕ್ಕ ಯಾನ ಭಾಸ್ಕರಣ್ಣನ ಪ್ರಭಾಕರಣ್ಣನ ಮೋಹನನ ಮಕ್ಳೆಲ್ಲ ಯಾನ ಮಸ್ತ್ ನೆಟೆ ಮಲ್ಪೋಡು ಒಂದು ಕೆಲಸ ನಮ್ಮ ಈ ಒಂಜಿ ಕಲ್ಪವನ ಕೆಲಸ ಒಟ್ಟಿಗೆ ಮನ್ಪೊಲಿ ಆಂಡ ಮಸ್ತ್ ಜನನ ಸೇರ್ಪವನ ಮಲ್ಪನ ಬಾರಿ ಬಂಗ್ ಆಪುಂಡು ಅಪ್ಪಗ ನಮ್ಮ ಒಟ್ಟಿಗೆ ನಮ್ಮ ಪೂರ ಜನಲ ಸೇರ್ದು ಒಂಜಿ ಕೆಲಸ ಮಲ್ಪನ ಉಂಡತೆ ಅವು ಭಾರಿ ಖುಷಿ ಪ್ರಭಾಕರಣ್ಣೆ ನಮ್ಮ ಭಾಸ್ಕರಣ್ಣೆ ಏತ್ ರಾತ್ರಪಗೆಲ್ಲ ಕುಲ್ವೇರ ಆರ್ಲ ಅಂಚೆನೆ ಪ್ರಭಾಕರ ಆರ್ಲಾಂಚೆನೆ ಇಂಚ ಒಂಜಿ ಭಾಷೆ ಒರಿಯೋಡಾಂಡ ನಂಕ್ ನಮ್ಮ ಭಾಷೆದ ಮಿತ್ತು ಮೋಕೆ ಬೋಡು ಅಂಚಾಂಡ ಮಾತ್ರ ಆ ಭಾಷೆ ದುಂಬು ಪೋಯರೆ ಸಾಧ್ಯ ನಮ್ಮ ಪಾತೆರ್ಗ ನಮ್ಮ ಜೋಕ್ಲೆಗ್ಲ ಭಾಷೆ ಕಲ್ಪಗ ನಮ್ಮ ಸರಿತ ನಮಗೆ ಎಲ್ಯ ಬಾಲೆ ನೆಟ್ ಯುಕೆಡುಲ್ಲೆರಕುಲು ಸರಿತ ರಂಗೋಲಿ ರೇಡಿಯೋಡು ಆರ್ನ ಕಾರ್ಯಕ್ರಮ ಕೊರ್ಪುನ ಪ್ರತಿದಿನಲ ಆ ಬಾಲೆಡ ಒಂಜೊಂಜಿ ವರ್ಡ್ನ ಜೋಕ್ಲೆಗ್ ಪನ್ಪಾವೇರು ಜೋಕ್ಲೆ ಕಲ್ಪವೇರು ತುಳು ಪಾತೆರೆ ಕಲ್ಪವನ ಒಂಜಿ ಎಲ್ಯ ಸೆಷನ್ ಮಲ್ತೊಂದುಲ್ಲೇರು ಇಂಚ ಒಂದು ಪೂರ ಇಂಚ ನಮ್ಮ ದೀತ್ಯ ಈತ ಎಲ್ಯ ಬಕೊಂಡು ಆಲ್ಲ ಅಂಚನೆ ಎಡ್ಡೆ ಫ್ಯೂಚರ್ ಉಂಡ ಎಡ್ಡೆ ಅವಡು ಪೂರ ಜನಕ್ಲ ಎನ್ನ ಕುಡವರ ಸೊಲ್ಮೆಲು ಕುಡ ಮಾತೆರೆಗ್ಲ ಎನ್ನ ಧನ್ಯವಾದಲುಲ್ಲ ನಿಕುಲು ಕಲ್ಪಲೆ ದುಂಬು ಪೂರ ಜನಕ್ಲ ಕಲ್ಪಲೆ ಎಂದು ಪನೊಂದು ಎನ್ನ ರೆಡ್ ಪಾತೆರನ್ನು ಮುಗಿಪೆ ಜೈ ತುಳುನಾಡು ಜೈ ತುಳು ಅಪ್ಪೆ. ಥ್ಯಾಂಕ್ ಯು ಶ್ರೀವಲ್ಲಿ ಅಕ್ಕ ಸೊಲ್ಮೆಲು ಇರೇನ ಗುರುಕುಲಾದ ಕಡೆನ ನಾನು ಸ್ಮಿತಾನ ಬಿಡ್ತೇನೆ ಆತ ಸಾರಿ ಸ್ಮಿತಾ ಈತರ ನಮ್ಮ ಪೂರ ಮಲ್ತದ ನಮ್ಮ ಮೇಯ್ನ್ ಒಂಜಿ ಒಂದು ಆಂಕರಿಂಗ್ ಏನಿ ನಮ್ಮ ಸ್ಮಿತಾಲ ಅಂಚೆನೆ ಮಸ್ತ್ ಆರ್ಲ ಮಸ್ತ್ ಟ್ಯಾಲೆಂಟೆಡ್ ಪಣ್ಣು ಆರ್ ಏಪನೆ ನಮ್ಮೊಟ್ಟಿಗೆ ಯಾರು ಪೋಯಿನ ಸರ್ತಿ ಗ್ಲೋಬಲ್ ತುಳುವಸಡ್ ಬರ್ತದೆ ಜಾಯಿನ್ ಆದ ಒಂಜಿ 2 ಕ್ಲಾಸ್ಗಳ ಬರ್ತದೆ ಇರ್ತವೆ ಜೋಡು ಅಪ್ಪಗ ಹೇಳ್ಬೇಕಾಯ್ತು ಆ ಒಂದೇ ಪಿರ ಬರ್ತದೆ ಇನಿ ಫುಲ್ ಈ ಸರ್ತಿ ಫುಲ್ ಕಲ್ತದೇರ ಆರ್ಲ ಅಂಚೆನೆ ಆರ್ ಮಿಶಿಗಂಡುಲ್ಲ ಅಂಚೆನೆ ಒವ್ವೇ ಪ್ರೋಗ್ರಾಮ್ ಆವಡು ಆರ್ನ MC ಕೇನೊಲಿ ಮುಲ್ಪಲ ಬಾರಿ ಪೊರ್ಲುದ MC ಸ್ಮಿತಾ ಎಂಕ್ಲೆಗ್ ನಾನು ಒಂಜಿ ಎಂಚಿನ ತುಪ್ಪೆ ತಿಕ್ಕ ಲೆಕ್ಕ ಅಂಡು ಇರ್ಬತ್ತನ ನಾನು ಆ ಎಂಚಿನ ಫಂಕ್ಷನ್ಗೆ MC ಬೋರ್ಡ್ ಅನ್ನೋದಲ್ಲ 2 15 ಸೀದ ಸ್ಮಿತಾನ ಕಾಲ್ ಮಾಡ್ತಾನು ಥ್ಯಾಂಕ್ ಯು ಸ್ಮಿತಾ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಶ್ರೀವಲ್ಲಿ ಅಕ್ಕ ಇರೇನ್ ಗುರುಕುಲಾದ ಪಡೇನ ಎಂಕ್ಲೆ ದನ್ನ ಎಂಕ್ ಲಾಸ್ಟ್ ಟೈಮ್ ಫ್ಲಾರಿಡಾ ಬರ್ನ ಶ್ರೀವಲ್ಲಿ ಅಕ್ಕ ಬಂದಿತ್ತೀರಿ ಫ್ಲಾರಿಡಾಗೆ ಶಿಫ್ಟ್ ಆಪರೆ ಈರೆಂಕ್ ಒಂಜಿ ರೈಟ್ ಹ್ಯಾಂಡ್ ಇತ್ತಿಲ್ಲ ಕಾಪುಂಡು ಥ್ಯಾಂಕ್ ಯು ಸೋ ಮಚ್ ಈರ್ ಪಂಡರ್ ನಮ್ಮ ಎಂಚ ತುಳು ಕಲ್ಪೊಲಿ ತಾಳೆಗರಿನ ಓದುನಾತ್ ಮಟ್ಟಗ ಸಾಧನೆ ಬತ್ತಜಿಂಡಲ್ಲ ಅಟ್ಲೀಸ್ಟ್ ಒಂಜಿ 4 ಜನಕ್ಕೆ ಕಲ್ಪಾಂಡ ಅವೇ ಮಲ್ಲ ಭಾಗ್ಯ ಅಂಚನೆ ಇನಿ ಪಂಡರ್ ಇರೆಗೆ ಎಂಚ ಬೆರಿಸಾಯದ ಜನಕ್ಕಲು ಬರೊಂದುಲ್ಲೆರಂದು ಪಂಡದ ನಮ್ಮ ಅವೇ ನಮ್ಮ ತುಳು ಭೂಮಿದ ತುಳು ಅಪ್ಪೆನ ಕೂಡು ಕುಟುಂಬದ ನಮ್ಮ ಕಲ್ತೊಂದು ಬತ್ತಿನ ವಿಚಾರಲು ಇನಿ ವ್ಯಕ್ತ ಹಾಕೊಂಡು ನಮ್ಮ ಪೂರ ಎಂಚ ಒಟ್ಟಿಗೆ ಸೇರಿದ ತುಳು ಅಪ್ಪೆನ ಚಾಕರಿ ಮಂತೊಂದುಲ್ಲ ಅಂತ ಪಂಡದ ಇದನ್ನ ಈ ಗೈಡೆನ್ಸ್ ಲೀಡರ್ಶಿಪ್ಗೆ ನಮ್ಮ ಪೂರ ಉಡಲ್ದಿಂಜಿ ಸೊಲ್ಮೆಲ್ ಪನೊಂದುಲ್ಲ ಯಾನ್ ಅಶ್ವಿತಾ ಸಂತೋಷ್ ಮಸ್ಕತ್ ಮೇರೇನ ಓಟ್ ಆಫ್ ಥ್ಯಾಂಕ್ಸ್ ಮಲ್ಪೆರೆ ರಿಕ್ವೆಸ್ಟ್ ಮಲ್ತಂದುಲ್ಲೆ ಅಶ್ವಿತಾ ಮಾತೆರೆಗಲ ಸೊಲ್ಮೆಲು
ಇಂಚಿನ ಲೇಸುದ ಒಂಜಿ ನುಡಿಪೊಲಿ ಧನ್ಯವಾದ ಸಂದವರೆ ಎಂಕ್ ಬಾರಿ ಪೆರ್ಮೆ ಆವೊಂದುಂಡು. ಅಂಚನೆ ಮಾನದಿಗೆದ ಬಿನ್ನೆರಾದ ಬತ್ತಿನ ತುಳುವ ಮನ್ನದ ಕಮ್ಮೆನನು ಲೋಕರ್ಮೆ ಪಸರೊಂದು ಇಪ್ಪುನ ಡಾಕ್ಟರ್ ಸರಿತ್ ಅರುಣ್ ಶೆಟ್ಟಿ, ಆಟದ ಕ್ಯಾಲಿಫೋರ್ನಿಯಾದ ಅಂಬಾಸಿಡರ್ ಡಾಕ್ಟರ್ ಜಗದೀಶ್ ಕುಮಾರ್, ಆಟದ ಗುರ್ಕರ್ಲು ಶ್ರೀವಲ್ಲಿ ರೈ ನಿಕ್ಲೆಗ್ ಸುರುಕಾದ್ ಈ ಲೇಸ್ಗ್ ಬತ್ತದ ಪೊರ್ಲು ಮಲ್ತದ ಸುಧಾರ್ತಿ ಕೊರ್ನೆಕ್ ಧನ್ಯವಾದನು ಸಂದೈತ ಮಲ್ತೊಂದುಲ್ಲೆ. ಝೂಮ್ ಮೀಟಿಂಗ್ ದ ಮೇಲ್ವಿಚಾರಕರಾಯಿನ ರೋಷನ್ ಪುತ್ತೂರು, ಪ್ರಾರ್ಥನೆ ಮಲ್ತಿನ ಪ್ರಸನ್ನ ಲಕ್ಷ್ಮಣ್, ಬಾರಿ ಪೊರ್ಲುದ ಸಭೆತ ನಿರೂಪಕರಾಯಿನ ಸ್ಮಿತಾ ರೈ, ವೆಲ್ಕಮ್ ಸ್ಪೀಚ್ ಮಲ್ತಿನ ಶ್ರೀ ಪ್ರಶಾಂತ್ ಕುಮಾರ್, ಬಿನ್ನೆರಿನ ಇಂಟ್ರೊಡಕ್ಷನ್ ಮಲ್ತಿನ ಸಿಂಗಾಪುರದ ರಶ್ಮಿ ಕೋಟ್ಯಾನ್, ಗ್ರಾಜುಯೇಷನ್ ವಿಡಿಯೋ ಮಲ್ತಿನ ಭಾಸ್ಕರ್ ಸೇರಿಗಾರ್, ಅನುಭವ ಪಟ್ಟೊನ್ಯ ಚಿದಾಂಬರ ಶೆಟ್ಟಿ, ಸ್ಮಿತಾ ಶೆಟ್ಟಿ, ರಿತಿ ಸಾಲ್ಯನ್, ಅಂಚನೆ ಬಾಲಾದಿತ್ಯ ಕೋಟ್ಯಾನ್, ರಶ್ಮಿ ಕೋಟ್ಯಾನ್, ಮಾಧವಿ ಆಚಾರ್ಯ, ಅಂಚನೆ ಅನುಭವನು ಪಟ್ಟೊನ್ಯಂಚಿನ ಗುರುಕುಲು ಪ್ರಭಾಕರ್ ಭಟ್, ಭಾಸ್ಕರ್ ಶೇರಿಗಾರ್, ಊರು ಪರವೂರುರ್ದು ಈ ಲೇಸಿಗ್ ಸೇರ್ದಿನ ಬಿನ್ನೆರೆಗ್ ಗಣ್ಯರೆಗ್ ಕಲ್ಪಾರ್ತಿಲೆಗ್ ಸ್ಟೂಡೆಂಟ್ಸ್ಗ್ ಮಾತೆರೆಗ್ಲ ಧನ್ಯವಾದಲು. ಮಾಧ್ಯಮದ ಕಲೆಗ್ ಮಾತೆರೆಗ್ಲ ಆಟದ ಪರವಾದ ಧನ್ಯವಾದಲು ಸಂದೈತ ಮಲ್ತೊಂದುಲ್ಲೆ. ಕರಿನ ಮೂಜಿ ತಿಂಗೊಲುಡು 11 ಕ್ಲಾಸ್ 30 ಹೋಮ್ವರ್ಕ್ 240 ಬೇತೆ ಬೇತೆ ವಿಷಯಲೆನ ವಾಕ್ಯ ಹೋಮ್ವರ್ಕ್ನ ಕರೆಕ್ಷನ್ ಮಲ್ತಿನ ಎಂಕ್ಲೆನ ಗುರು ವೃಂದಗು ಏತ್ ಧನ್ಯವಾದ ಪಂಡಲ ಕಡಿಮೆನೆ. ನಿಕ್ಲೆನ ಸಹಕಾರ ನುಡಿಪೊಲಿ ಸಂದಾವೆ. ಅಂಚೆನೆ ಪ್ರತಿದಿನ ನಿಕ್ಲೆನ ಅಮಸರದ ಬೇಲೆದ ನಡುಟ್ಲ ಅಪ್ಪೆ ಭಾಷೆ ಲಿಪಿ ಕಲ್ಪರೆ ಸಮಯ ಕೊರ್ನ್ಯ ಮಾತ ಕಲ್ಪಾರ್ತಿಲೆಗ್ ಸ್ಟೂಡೆಂಟ್ಸ್ಗ್ ಅವೆತ ಪಿರವುಡು ಇತ್ತಿನ ಅಪ್ಪೆ ಅಮ್ಮೆಗಲ ಧನ್ಯವಾದನು ಸಂದಾಯ ಮಲ್ತೊಂದುಲ್ಲೆ. ಅಂಚೆನೆ ಈ ಕಜ್ಜ ಕೂಟಗು ತುಳು ಅಕ್ಷರಮಾಲೆ ಮಲ್ತುಕೊರ್ನ ಶ್ರೀ ಅರುಣ್ ಕುಮಾರ್ ಮಣಿಪಾಲ ಮೇರೆಗ್ ವಿಶೇಷ ಧನ್ಯವಾದನು ಅರ್ಪಿಸವೊಂದುಲ್ಲೆ. ಅಂಚೆನೆ ಇನಿತ ಕಾರ್ಯಕ್ರಮಕ್ ಪ್ರತ್ಯಕ್ಷವಾದ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಕೊರ್ನಂಚಿನ ಪೂರಕ್ಲೆಗ್ಲ ಬೊಕ್ಕ ಆಟದ ಪೂರ ಪದಾಧಿಕಾರಿಲು, ಆಟ ಗ್ರ್ಯಾಂಡ್ ಪೆಟ್ರಾನ್ ಬೊಕ್ಕ ಪೆಟ್ರಾನ್ ಮೆಂಬರ್ಸ್, ಆಟದ ಅಡ್ವರ್ಟೈಸರ್ಸ್, ಡೈರೆಕ್ಟರ್ಸ್, ಅಂಬಾಸಿಡರ್ಸ್ ಬೊಕ್ಕ ಪೂರ ಸದಸ್ಯರೆಗ್ಲ ಸೊಲ್ಮೆಲು. ಅಂಚನೆ ಏರನಾಂಡಲ ಪುದರ್ ಮುಲ್ಪ ಬೊಡ್ದು ಪೋದಿತ್ತನ ಮಾಪು ಮಲ್ಪುಲೆ ಪಂದ್ ವಿನಂತಿ ಮಲ್ತೊಂದು ಸೇರ್ದಿನ ಮಾತೆರೆಗ್ಲ ಧನ್ಯವಾದನು ಸಂದಾಯ್ತ ಮಲ್ತೊಂದುಲ್ಲೆ ಸೊಲ್ಮೆಲು. ಧನ್ಯವಾದ ಮಲ್ತನ ಇರೆಗ್ಯುಲರ್ ಸೊಲ್ಮೆಲು ಅಶ್ವಿತಾ ಬಾರಿ ಪೊರ್ಲು ಸೊಲ್ಮೆಲು ಅಶ್ವಿತಾ ಮೇರೆ ಇನಿ ನಮ್ಮ ಪೂರ ಸೇರ್ದ ನನಾತ್ ನಮ್ಮ ಪೂರ ತುಳುವಪ್ಪನ ಜೋಕ್ಲೆ ತುಳುವಪ್ಪನ ಭಾಷೆದ ಸೇವೆ ಮಲ್ಪುನ ಅವಕಾಶಲು ನನಾತ್ ನಮ್ಮುದಿನ ದೈವದೇವರು ನಮಕ್ ಕೊರಡಂದು ಪಂಡದು ಈ ಮುಗಿತಲದ ಲೇಸಿಗ್ ಕೊನೆ ಪಾಡಂದುಲ್ಲೆ. ಧನ್ಯವಾದ. ವೆರಿ ನೈಸ್. ನಮ್ಮ ಕಾರ್ಯಕ್ರಮ ಮುಗಿಡು ಪಟ್ಟಂಗ ಪರ್ಲಾಂಡ್ ಓಕೆ, ಇದೀಗ ಅಫಿಷಿಯಲಿ ನಮ್ಮನ್ನ ಗ್ರಾಜುಯೇಷನ್ ಮುಗಿಂಡು ಅಂಡ್ ಪಟ್ಟಾಂಗ ಇಸ್ ಟು ಕಂಟಿನ್ಯೂ. ಓಕೆ, ಒಂದು ಜಸ್ಟ್ ಒಂಜಿ ರತ್ನಾಕರ್ ಎದಾವತ್ತನೆ ಇಚ್ಚಪ್ಪ ನಮ್ಮ ಈ ಕಡೆ ಏನೊಂದಿತ್ತ ಖುಷಿ ನಂದು. ಓಕೆ, ನಮ್ಮನ್ನ ಉದಿಪನದಲ್ಲಿ ದ ಗುರ್ಕಾರ್ಲ ಬಿನ್ನೆರಾಯ್ ಮಾನಾದಿಗದ ಬಿನ್ನೆರಾಯನ ಸಿ.ಕೆ. ಶೆಟ್ಟುರ್ಲೇರು ಆರ್ನೊಂಜಿ ನುಡಿಕೆ ನೋಡು ಇರು ಮ್ಯೂಟೆಡ್ ಉಳ್ಳಾರು ಚಂದ್ರಣ್ಣ ಇರು ಮ್ಯೂಟೆಡ್ ಉಳ್ಳಾರು ಚಂದ್ರಣ್ಣ ಅನ್ಮ್ಯೂಟ್ ಮಾಡ್ಬಿಡಿ. ಭಾಸ್ಕರಣ್ಣ ಪನ್ಲೆಕ ನುಡಿ ಕೊರೊಟ್ಟು ಕೊಡಿ ಅಡಿಕ್ ಬರೋಡ್ಗೆ ಅಂಚ ಮಾತೆರೆಗಳ ಆಟದ ಸುರುಕಾದ ಆಟದ ಮಾತ ಗಣ್ಯರೆಗು ಬದುಕೆರೆಗು ಮಾತೆರೆಗಳ ಇಂಚಿನ ಒಂಜಿ ನಮ್ಮ ತುಳುತ ಆಚಾರ ವಿಚಾರ ಸಂಸ್ಕೃತಿ ಒಟ್ಟೊಂದು ಬೋಪನೆ ಒಟ್ಟೊಟ್ಟಿಗೆ ಈ ಒಂಜಿ ಶಾಲೆಯನ್ನೆಲ್ಲ ತಯಾರು ಮಲ್ತದ್ದು
ಈತ ಕರಿನ ಮೂಜಿ ವರ್ಷ ಹೊಡೆದುಂಚಿ ಈ ಲಿಪಿ ತುಳುತ ಲಿಪಿನ್ ಕಲ್ಪ ಅದು ಕೊರೊಂದು ಬರ್ಪಿನ ಅಂಚಿತ್ತಿನ ಈ ಸಂಸ್ಥೆಗೆ ಶುರುವಾದ ಎನ್ನ ಒಂಜಿ ನಮಸ್ತೆ ಬೊಕ್ಕ ಒಂಜಿ ಪ್ರಬಲವಾಯಿನ ಒಂಜಿ ಶಿಕ್ಷಕ ವೃಂದ ಇತ್ತಂಡ ಪಾದೆಗ್ಲ ಬರವು ಕಲ್ಪಾವಲಿ ಎಂದು ಅನ್ಪಿನ ಅಂಚಿನೆಯನ್ನು ಈ ನಮ್ಮ ಈ ದಿನಕುಲೇನ್ ತೂನಾಗ ಇತ್ತೆ ನಂಗೆ ಅವೇನು ಸ್ಮರಿಸಾವಲಿ ಇದೇ ಬನ್ನಗ ಮಾತೆರ್ಲೊಂದು ಇದೊಂದು ಉಮೇದಿಡು ಕಲ್ತದ್ದು ಇದು ಹಠ ಬದದ್ದು ಮೂಜಿ ತಿಂಗಳು ಕಲ್ತೇರು ಐಕ್ ಈ ಶಿಕ್ಷಕ ವೃಂದ ಪ್ರಥಮ ಆದ ಒಂಜಿ ಕಾರಣ ಆಪುಂಡು ಜೋಕುಲು ಅಕಲ್ನ ಪ್ರಯತ್ನ ಪಾಡ್ದೇರಡಲ್ಲ ಮುಖ್ಯ ಶಿಕ್ಷಕಿಯಾಯಿನ ಶ್ರೀವಲ್ಲಿ ಅವ್ರನ್ನ ಕಲ್ಪವನ ಮೆಥಾಡಲ್ಲಿ ಹಿಡಿದಾಲ ಹೆಚ್ಚಿನದಾಲ ಪನಾರ್ನ ಇಜ್ಜಿ ಬಾರಿ ಎಡ್ಡೆ ರೀತಿ ಸರಳ ರೀತಿ ಮತ್ತೆ ಕಲ್ಪವರು ಬೊಕ್ಕ ಭಾಸ್ಕರಣ್ಣ ನಂಚಿನ ಪ್ರಭಾಕರ್ ಭಟ್ರ ನಂಚಿನ ಮೊಗಲ್ ಘಟಾನುಘಟಿ ಅತಿರತೇರು ಮಹಾರತೇರು ಮಾತೆ ಶಿಕ್ಷಕ ವೃಂದೋಡು ಜಗದೀಶರು ಮೊಗಲ್ ಮಾತೇರಲ್ಲ ಮೊಕಲ್ನ ಪ್ರಯತ್ನಲೇನು ಕೊಡ್ದು ಜೋಕುಲೇನು ತಿದ್ದದು ತೀಡ್ದು ಇನ್ನು ಕಲ್ಪಾದು ಇನ್ನು ಈ ಹಂತೋಗು ಈ ಸ್ಟೇಜಿಗೆ ಎಡೆ ಮುಟ್ಟಕಂತ ಉಂತಾದೇರು ಅಂಚ ಆ ಪ್ರಥಮವಾದಿಯಾನು ಸುರು ನಿಕಲೆಗೆ ಆಸಲನ್ನು ಸಂದವೆ ಬೊಕ್ಕ ಅಂಚೆನೆ ಇನಿ ಈ ಆಟದ ನೆತ್ತ ಒಂದೇಟ್ ನಿರೇಳ್ದು ಕಲ್ತು ಬತ್ತಿನಂಚಿನ ನನ ಪನ್ರೆ ಪುನು ಜೋಗುಲ್ನ ವಿಷಯನು ವಿದ್ಯಾರ್ಥಿಲು ಇನ್ನಿತ ಕಲ್ಪಾರ್ಥಿಲು ನಿಕಲು ಬಾರಿ ಗೇನದಿ ಇದು ಈತ್ ಕರಿನ ಒಂಜಿ ಮೂಜಿ ತಿಂಗಳು ಬಾರಿ ಮಲ್ಲ ನಿಕಲ್ನ ಹಠ ಸಾಧನೆ ಪ್ರಯತ್ನಲೇನು ಮಲ್ತದು ಇನಿ ಬರವು ಕಲ್ತದ್ದು ತುಳು ಕಲ್ತರು ತುಳು ನಮ್ಮ ಅಪ್ಪೆ ಭಾಷೆ ಸರಿ ನಮಗೆ ಈತ್ ಕೊಡ್ತು ನಿಕುಲ್ ಪೊರ್ಲೊಡೆ ಪಾತೆರು ತರಂದಾಂಡ ಇನಿ ನಿಕಲೆಗೆ ಒಂಜಿ ಮನಸ್ಸುಡೊಂಜಿ ನೆಮ್ಮದಿ ಉಂಡು ಅನ್ಪಿನ ಒಂದು ಎಂಕಲೆಗೆ ಆತಿನ ಅನುಭವ ಇನಿ ನಿಕುಲು ಪಾತೆರೊಂದು ಇತ್ತಿಲೆಗಾನೆ ಬರೆವರೆ ಅವೇನು ಬರೆವರೆಲ್ಲ ಕಲ್ತಾರು ಅನ್ಪಿನಂಚಿನ ಅಂಚ ಆ ನೆಮ್ಮದಿ ನಂಗೆ ಖಂಡಿತವಾದ್ಲ ಇನಿ ನಿಕಲೆಗೆ ಈ ದಿನೋಟು ನಿಕಲೆ ಒದಗದುಂಡು ನಿಕಲು ಇನಿ ನಿಕಲ್ನ ಒಂದೇನು ಮಾತ ವಿದ್ಯಾ ಚಾತುರ್ಪುಲೇನ್ ತೋಜಾದ ನಿಕಲ್ನ ಮಾನಪತ್ರವನ್ನು ಪಡೆಯೊಂಡಾರು ಅಂಚ ನನ ನಿಕಲೆಗೆ ಈ ನಿಕಲ್ನ ವಿದ್ಯೆ ನಿಕಲ್ನ ಮಂಡ್ಯಡ ಅಚ್ಚಾದ ಒರಿಯೊಡುಂದ ಅಂಟ ನಿಕಲು ಕಲ್ತಿ ವಿದ್ಯೆನ ದಿನನಿತ್ಯ ಒಂಚೂರು ಉಪಯೋಗ ಮಲ್ತೊಂದು ಕೊಡೊಂದು ಮಾತೆರ್ಲ ಅವೇ ರೀತಿದ ಉಪದೇಶ ನೀತೋರ್ತು ಶಿಕ್ಷಕರ್ಲ ಕೊರಿಯರು ಮಾತೆರ್ಲ ಪಂಡೇರು ನಜಾವ್ಲ ಅಂದವು ನಮ್ಮ ಕಲ್ತಿನ ವಿದ್ಯೆ ನಮ್ಮ ಮಂಡ್ಯಡ ಅಚ್ಚಾದ ಒರಿಯೋಡುಂದಾಂಡ ನಮ್ಮ ಏನು ಉಪಯೋಗ ಮಲ್ತೊಂದು ನಮ್ಮ ನಿತ್ಯ ಒಂಜಿ ಚೂರು 10 ನಿಮಿಷ ಆಯ್ತು ಬರೋ ಕೆಲಸ ಮಲ್ತೊಂದು ಬೊಕ್ಕುರಿಯಾಗ ನಮ್ಮದಲ್ಲ ಬರೆದು ಕೊರ್ದು ಬೊಕ್ಕುರಿ ಬರೇನೆ ನಮ್ಮ ಓದುದು ಪಂಡದು ಇಂಚೆನೆ ನಮ್ಮ ನೆಟ್ ನಮ್ಮ ಬುಳೆಚಿಲ್ನ ಮಲ್ತೊಂಡ್ರೆ ಆಪುಂಡು ಒಂದು ಸುಲಭ ದೇವನ್ ನಮ್ಮ ಕಾಲಿ ಕುಲೊಂದು ದಾದ ಬರೇಪಿನ ಎನ್ನು ನೆಡ್ದು ಬೊಕ್ಕೂರಿ ಬರೇಪಿನ ಓದುದು ಕೊರ್ದು ಓದುದು ಪಂಡದ್ದು ಐತ ನಮ್ಮ ತಪ್ಪುಲೆ ನಾಡು ಬತ್ತದ್ದು ಅಂಚೆನೆ ನಮ್ಮ ಮಲ್ತೊಂದು ಇತ್ತಂದಂಡ ನಮ್ಮ ನಿತ್ಯ ನಮ್ಮ ಗೇನೋಗು ಸಾಣೆ ಬತ್ತೊಂದು ಪರೆ ಆಪುಂಡು ಅಂಚ ನಮ್ಮ ಅಪ್ಪೆ ಭಾಷೆ ಶುರು ನಮ್ಮ ಇಲ್ಲಾಡು ಕಲ್ತದ್ದು ಪಾತೆರ್ದು ನಮ್ಮ ಅವೇನು ಇನಿ ಬರ್ಯಾರೆ ಕಲ್ತದ್ದು ನಾನಾತ ಜನಕ್ಕೆ ಪಟೊಂದು ಬತ್ತಡ ನಮ್ಮ ಭಾಷೆದ ಬೆಳವಣಿಗೆ ಲಾವರೆ ಒಂದು ಮಾತೊಂದು ಸುಲಭ ಸಾಧನ ಪಾತೆರ್ ನೆಟ್ ಕಲ್ತಿ ನೆಟ್ಟು ಭಾಷೆಗೆ ಕೂಡಾತು ಬಲ ಬತ್ತಂಡಿತ್ತೆ ನಂಗೆ ಬರವುಲ ಬರೆಯರ್ಲ ಗೊತ್ತಾಯ್ನೆಟ್ಟೋಸ್ಕರ ಅಂಚಾದು ಪುನಗ ಮಾತೆರ್ಲ ಈ ಭಾಷೆ ನಮ್ಮ ದುಮ್ಮು ಕೊನೋಡುಂದ ಅಂಡ ನಮ್ಮ ಇಲ್ಲಡ ಆ ಭಾಷೆ ಬಳಕೆ ಆದು ಬರೆಯದ್ದು 4 ಜನ ಕಲ್ಪಾದು ಮಲ್ತೊಂದು ಇತ್ತನ್ನ ಅಂಡ ಅವು ನಂಗೆ ಏಪಗುಲ ನನಾಲ ನಂಗೆ ನಮ್ಮ ಕಲ್ತಿನೇನು ತುಳುನು ನಮ್ಮ ಇತ್ತ ಈತ ಮೊಗಲ್ನ ಶಿಕ್ಷಕರ್ನಗಲ್ನ ಪ್ರಯತ್ನ ನಮ್ಮ ಇತ್ತ ಈತ ಸುಲಭೋಡು ಕಲ್ಪರೆ ನಂಗೆ ಸುಲಭ ಸರಳ ಮಲ್ತು ಕೊರಿಯರು ಮದಪರೆಲ್ಲ ನಂಗೆ ಒಂದು ಅತಿ ಸುಲಭ ಉಂಡು ನಾವು ಏನು ಹಿಡಿದು ಬುಡಿಯಾಡ ಮೀನಿ ಎಲ್ಲ ಹಿಡಿದು ಬೊಕ್ಕ ನಮ್ಮ ಬುಡಂದ ಅಂದ ಮದಪರ್ಲ ಅತಿ ಸುಲಭ ಉಂಡವೇನು ಅದಕ್ಕೋಸ್ಕರ ಅವೇನು ನಮ್ಮ ದಿನನಿತ್ಯ ನಮ್ಮ ವಾಡಿಕೆದ ಒಂದು 10 ನಿಮಿಷ ಆಗಿದ್ದು ದೀನ್ ಎಂಕುಲ್ ಈತ್ ವರ್ಷೋಡು ಎಂಕುಲ್ ಕಲ್ತು ಬರೆಯೊಂದಿಲ್ಲ ಇನಿಕಲೆ ಎಂಕಲೆ ಒಂದು ಚೂರು ಬರೆಯೊಂದೇ ಕೂಡ ಆಪೋಣ ದೇವನ್ನಾಗ ಒಂಜಿ ಚೂರು ಅಲ್ಪಲ್ಲ ಬುಡ್ದು ಬುಂಡ ಒಂಜಿ 4 ದಿನ 5 ದಿನ ಒಂಜಿ ಬರೆಯಿದ್ರೆ ಬೊಕ್ಕ ಒಂಜಿನ ಚೂರು ಬುಕ್ ತೂಡಾಪುಣ ಒಂಜಿ ಅಕ್ಷರದ ಸುರುಳಿ ಅಲ್ಪ ಉಂಡು ಒಂದಿನ ಅವು ಆಮೇಲೆ ತಿರ್ಗೋಡ ಈಮೇಲೆ ತಿರ್ಗೋಡ ಅನ್ಪಿನ ಅಂಚಿನ ಎಲ್ಲೆಲ್ಲ ರೀತಿಯ ಸಂಶಯ ಒಪ್ಪುಂಡು ನೆಟ್ಟು ಸುರುಳಿ ಹೆಚ್ಚೊಪ್ಪುಂಡು ನಮ್ಮ ತುಳು ಲಿಪಿಟ್ ಸುರುಳಿಗೆ ಮಹತ್ವ ಹೆಚ್ಚೊಪ್ಪುಂಡು ಅವು ಆಮೇಟ್ ಈಮೇಟ್ ಯಾಕಡೆ ಜಗದೀಶರ್ ಬನ್ಲೆಕ್ಕ ಆಮೇಟ್ಲ ಕೊರೋಡು ಈಮೇಟ್ಲ ಕೊರೋಡು ಒತ್ತಕ್ಷರಲ್ಲ ಏನು ಪುರ ಅಂಚವ್ರ ಒಪ್ಪುನಾಗ ನಮ್ಮ ಒಂಚೂರು ಐಕೋಸ್ಕರ ನಿತ್ಯ ಆಯ್ತು ಒಂಚೂರು ಪ್ರಯೋಗ ಮಲ್ತೊಂದು ಕೊಡಾಪ ಅಂಚ ನಿಕಲು ಕಲ್ತಿನ ವಿದ್ಯೆ ಒಂಜಿ ಹತ್ರ ಒಂಜಿ ದಿನ ಎಲ್ಲ ನಮಕ್ ಒಂದೇಕ್ ಬರು ಪ್ರಯೋಜನಗೂ ಬರು ಪನ್ಪಿನ ಅಂಚಿನ ಎಡ್ಡೆಪು ಯಾನ್ ಪನೊಂದುಲ್ಲೆ ಒಂಜಿ ದಿನ ನಮ್ಮ ನನ್ನ ತುಳುನಾಡು ಸಂಪೂರ್ಣ ನೆತ್ತವಿರೋ ಮಸ್ತ್ ಜನ ಪ್ರಯತ್ನ ಮಲ್ತೊಂದುಲ್ಲೇರು ಭಾಸ್ಕರಣ್ಣ ನಕುಲು ಬಾರಿ ಮಂಗವಾರ ಉಲ್ಲೇರು ಒಂಜಿ ದಿನ ನಮ್ಮ ಒಂದೇಟು ಬಾರಿ ಮಲ್ಲ ಕ್ರಾಂತಿ ಆಪುಡು ನಮ್ಮ ಮಾತೆರ್ಲ ನಾನು ಒಂಜಿ ದಿನ ತುಳುನಾಡು ನಮ್ಮ ಭಾಷೆನೆ ನಮ್ಮ ಅಧಿಕೃತವಾದ ಬರ್ಪಿನ ಅಂಜಿನ ದಿನ ತೂವರೆ ಉಲ್ಲ ಇತ್ತ ಬಗ್ಗೆ ಬಾರಿ ಮಲ್ಲ ಪ್ರಯತ್ನ ನಡೆದೊಂದು ಒಂಜಿ ದಿನ ಆಯ್ತ ಮಾರಿ ಮಲ್ಲ ಉತ್ಸವ ನಡಪುಂಡು ನಾನು ಒಂಜಿ ದಿನ ಆನಿದ ದಿನೋಟು ನಮಕ್ ಮಾತೆರೆಲ್ಲ ಒಂಜಿ ತೃಪ್ತಿ ಇಪ್ಪುಂಡು ನಮ್ಮ ತುಳು ಲಿಪಿನ ಕಲ್ತದ್ದು ಬರೆಯದ್ದು ಊರಕ್ಲ ಸಶಕ್ತರಾದ ನಮ್ಮ ಆ ಪ್ರಥಮ ಪಂತೆಡು ನಮಲ್ಲ ಉಲ್ಲ ಅನ್ಪಿನ ನಂಗೆ ಒಂಜಿ ನಮ್ಮ ರೆಡಿ ಮಲ್ತದ್ದು ಉಲ್ಲ ಅನ್ಪಿನ ಅಂಚಿನ ಇನ್ನಿಡ್ದೆ ನಮ್ಮ ಏನ್ ಮಾತ ಮನದಟ್ಟು ಮಲ್ತೋನಲ್ಲಿ
ದೇವನ್ನಗ ನಮ್ಮ ಭಾಷೆನೆ ಅಪ್ಪೆ ಭಾಷೆನೆ ನಮ್ಮ ಬೇರೆ ಕಲ್ಪೊಡೆ ಆಯ್ನ ನಮ್ಮ ನಮ್ಮ ತೆರಿಯೋಡೆ ಆಯ್ನನೆ ಅಂಚ ಮಾತಿರ್ಲ ನಿಕಲ್ ಕಲ್ತಿ ವಿದ್ಯೆನ ನಿಕಲ್ನ ಮನಸ್ಸು ಹಿಡ್ದಿ ಒಂದ ಏನೋ ಸಾನೆ ಪದ ಒಂದು ಉಪ್ಪುಲೆ ದೇವರು ಮಾತಿರೆಗೆ ಲೆಡ್ಡೆ ಮಲ್ಪಡು 4 ಜನಕ್ಕೆ ನಿಕುಲ್ಲ ಕಲ್ಪವನ ಜನ ಪ್ರಯತ್ನ ಮಲ್ಪುಲೆ ಇಂಚೆನೆ ಒಂದು ಬುಳೆ ಒಂದು ಪೋವಾಡು ಸಮಸ್ತ ಜನಕಲೆಗೆ ಮಾತೆರೆಗಲ ನಮ್ಮ ಭಾಷೆದ ನಿಜವಾಯಿನ ಅರಿವು ತಿಳಿವು ಮೂಡಾಡು ಬಂಡದು ಎನ್ನರಡ್ಡು ಎಡ್ಡೆಂತಿನ ಈ ಎಡ್ಡೆಪ್ಪುದ ಪನಿಕಲೇನು ಪಸೇರೊಂದು ಮಾತೆರೆಗಲ ಏನಿತ ದಿನೋಟು ಏನು ಅಭಿನಂದನೆ ಸಲ್ಲಿಸಾವೆ ನಿಕಲ್ ಮಾತಿರ್ಲ ಏನಿತ ದಿನವನ್ನು ವಿಜೃಂಭಣೆಡೆ ಖುಷಿಟಿ ಆಚರಿಸಲೆ ಎಂಕ್ಲೆಗೆ ಮಾತ ಈ ದಿನ ಏನಿತ ದಿನ ಎಂಕ್ಲೆಲ್ಲ ಮುಂಜಿನ ವರ್ಷ ದುಂಬು ಏನಿತ ದಿನ ಬಾರಿ ಮಹತ್ತರವಾದ ದಿನ ಆದುತ್ತೆ ನಿಕಲೆ ಮಾತೆರೆಗಳ ಒಂದು ಏನಿತ ದಿನ ನಿಕಲ ಜೀವನೋಡ ಒಂಜಿ ನೆನಪಂದಿನ ಘಟನೆ ಆದ ಒರಿಯಾಡು ನಿಕುಲ್ಲ ಈ ಪ್ರಯತ್ನ ದುಂಬುಕೊನೋಲೆ ಇಂಚೆನೆ ಪಂಡದು ಮಾತೆರೆಗಳ ಸೋಲ್ಮೇಲೇನು ಸಂದ ಒಂದುಲ್ಲೆ ನಮಸ್ಕಾರ ಚಂದ್ರನ್ ಇಂಪಾರ್ಟೆಂಟ್ ವಿಷಯನೇ ಪಂತ ಜರ ಪಾಯಸ ಮನ್ಪೆರ ಅವೇ ಬಂದ್ಬಿನಿಯನ್ ಆ ದಿನಕುಲು ನಮಕ್ ನೆನಪು ಸರಿತಾ ನಿಜವಾದ್ಲ ಸಿ ಬುಲ್ದ ನಮ್ಮ ಒಂದೇನ್ ಬರ ಬುಡ್ದು ಪೋನಾಗ ಈ ದಿನಕಲೇನು ನಂಗೆ ಡಿಗ್ರಿ ಕಾಲೇಜ್ ಲೇಡ್ ಎಂಚ ಫೇರ್ವೆಲ್ ಅದು ಬಿದೆ ಪೋನ ಬೇಸರ ಆತನ ಆ ದಿನ ನಂಗೆ ಕಾಣಿ ಅದು ಬೇಸರ ಆತನ ನಮ್ಮ ಒಂದೇನು ಒಂಜಿ ವರ್ಷ ಕಂಟಿನ್ಯೂ ಮಲ್ದ ಈ ನೆನಪುಲೇನು ನಾವೇನೇ ಅನ್ಪಿನಿ ಒಂಜಿ ವರ್ಷ ನಮ್ಮ ಈ ನೆನಪುಲೇನೆ ಪಾತಿರ್ದ ದಿನದ ಇದ ಪಂಡ ಈ ಆತ್ ಒಂಜಿ ಅಟ್ಯಾಚ್ಮೆಂಟ್ ಆದಿತ್ತು ಕಲ್ಪನಾಗ ಒಟ್ಟುಗು ಮಾತಿರ್ಲ ಇಪ್ಪನ ಆಯ್ತ ಬೊಕ್ಕ ಒಂಜಿ ವಾರ ಮಟ್ಟ ಪಾಯಸ ಮಲ್ಪುನ ಪಾಯಸ ಪಟ್ಟು ಪಿನ ಒಂದೇ ಗೌಜಿ ಒಂದೇ ಪಾತಿರ್ನ ಪೂರ ಇತ್ತು ಈತ ಮಲ್ಲ ಸಂತೋಷ ಇತ್ತು ಆಯ್ತ ಬಿರವಂಜಿ ಅವೇನೇ ನೀನ್ ಬಂದ್ಬಿನಿ ಈ ವಿಜೃಂಭಣೆನು ನಿಕಲು ನಿಕಲ್ ನೊಟ್ಟು ಇಂಚೆನೆ ಕಂಟಿನ್ಯೂ ವಿಜೃಂಭಣೆ ಮುಗಿಯರೆಜ್ಜಿ ದಿನ ನಂಗೆ ವಿಜೃಂಭಣೆನೇ ನನ್ನ ಒಂಜಿ ಕೆಲವು ದಿನದ ಬಗ್ಗೆ ಪಾತಿರ್ರೆಂಡು ಅಂಚ ಆ ವಿಜೃಂಭಣೆ ಖುಷಿ ನಿಕಲ್ನ ಮಂಡ್ಯಾಡು ನೆಲೆ ಆ ದುಪ್ಪಡಿ ನೀಡ್ದು ಅವು ಕಂಟಿನ್ಯೂ ಆವಾಡು ಆಯ್ತೊಟ್ಟು ಪಾಯಸ ಹಾಕೊಂಡು ಕೂರಲ ಮಲ್ಪರೆ ಅದಾಗ ಅಂಚ ಆವಾಡು ಕಲ್ತಿನ ಒಂಜಿ ಎಡ್ಡೆ ಇನಿ ವಿಜಯೋತ್ಸವ ನಡತನ್ ಮಾತೆರೆಗಲ ಇನಿ ಇತ್ತೆ ಮನಸ್ಸು ಎತ್ತೋ ಖುಷಿ ಉಂಡು ಬನ್ನಿ ನಂಗೆ ಆಯ್ತು ಅನುಭವ ಉಂಡತ ಡಿಗ್ರಿ ಪಾಸ್ ಆದ್ ಬತ್ತಿಲ್ಲ ಕಾನೆ ಆತನ್ ಮಾತೆರೆಗಲ ಒಂಜಿ ಮಲ್ಲದ ಅದನ್ನ ಸಾಧನೆ ಮಲ್ತು ಬೈದಿನ ಅಂಚಿನ ಅನುಭವ ಮಾತಾಡಲ್ಲ ನಿಜವಾದ್ಲ ಒಪ್ಪುಂಡು ಮಾತೆರ್ಲವೇನು ಬಾಯ್ ಬಿಡುದು ಪಂಡೆರಡನೆ ಗೊತ್ತಾಪಿ ನಾಟಕ ಮನಸ್ಸು ಹಿಡ್ ಕೆಲವರಿಗೆ ಮಸ್ತ್ ಖುಷಿ ಉಂಟು ಪನರೆ ಎಂಚ ಬನ್ನಿ ಮಸ್ತ್ ಮಾತೆರೆಲ್ಲ ಖುಷಿ ಉಂಟು ಇನ್ನು 8 ಜನ ಕಲ್ತದ್ದು ಪಾಸ್ ಔಟ್ ಆಯರ್ ಸರ್ಟಿಫಿಕೇಟ್ ಪಾತೊಂಡೇರು ಅಕಲ್ ಒಂದು ಸಾಧನೆ ಮಲ್ದಿರನ್ ಪಿನ ಉಂಟಾಕಳ್ಳ ಭಾವನೆ ಅವೇನ್ ನಂಗೆ ಏನ ಗೊತ್ತಾಪುಂಡು ಖುಷಿ ಆಪುಂಡು ನಮಕ್ ಅಪುರ ಆದ್ ಖುಷಿ ಅದೇ ಬೈದಿನಾಪುಲ್ ನಮ್ಮಲ್ಲ ಅಂಚೆನೆ ಅಂಚ ಆ ರೀತಿಡೆ ನಿಕುಲ್ಲ ನಾನು ಮುಂದಾಡ್ಸಲಿ ಬರ್ಪಿನ ವರ್ಷ ನಿಕುಲ್ಲ ಇಂಚೇನೆ ಎಂಕಲ್ನ ಲೆಕ್ಕನೆ ಕೂಡ ನಿಕುಲ್ಲ ಉಲ್ಲಾರ ನೆಟೆ ನಿಕುಲ್ ಒಂದು ಪಾತೆರ ಉಲ್ಲಾರ ಕೂಡ ಒಂಜಿ ಸರ್ತಿದ ಈ ಕ್ಲಾಸ್ ಆನ ನಿಕುಲ್ಲ ಒಪ್ಪುವಾರು ನಿಖಿಲೆಲ್ಲ ಒಂಜಿ ಆನಿ ಮನೆ ಕೊರ್ಪೇರು ಕುಲ್ಲುಲೇ ನಿಕುಲ್ಲ ರಟ್ಟು ಪಾತೆರ ಬನ್ಲೆ ಆನಿ ನಿಕುಲ್ಲ ಶಿಕ್ಷಕರ ಅದು ಗುರುಕುಲ ಅದಲ್ಲ ಬರ್ಪೇನ ಅಂಚಿನ ಪೂರ ಅವಕಾಶ ಎಲ್ಲ ನೆಟ್ಟು ಉಂಡು ಈ ಸಂಸ್ಥೆದ ಮಲ್ಲ ಒಂಜಿ ವಿಶೇಷತೆ ಲವ್ಯತ ಪ್ರತಿ ವರಿಗಿಲ್ಲ ಪ್ರತಿ ವರಿಯನ್ನ ಕೋಡಿ ಹಿಡಿದು ನಾಡು ಬತ್ತುವೇರು ಪ್ರತಿ ವರಿಲ್ಲ ಪ್ರತಿ ಒಂಜಿ ದಿನ ಆಯಗಲ ಒಂಜಿ ಮನೆ ತಿಕ್ಕೊಂಡು ನೆಟ್ಟೆ ಕುಲ್ಲರೆ ಪಾತೆರ್ರೆ ಮನರೆ ಅಭಿಪ್ರಾಯಲೇನು ಆಯಲ ಒಂಜಿ ದಿನ ನೆತ್ತ ಚಾತುರ್ಪುನ್ ತೋಜವನ ಅಂಚಿನ ಜನ ಅದು ಬರ್ಪಿ ಅಂಚ ಒಂದು ಪೂರ ಭಾಸ್ಕರಣ್ಣ ಧನ್ಯವಾದ ನಿಖಿಲೆ ಶಿವಲ್ಲೇಖ ಭಾಸ್ಕರಣ್ಣ ನಿಖಿಲೆ ಮಾತಿರ ನಿಖಲ ಪ್ರಯತ್ನ ದುಂಪಾಡು ಏರ್ಲ ಸುದರ್ಶನ ಪಾತೆರ ಉಂಡ ಏರ್ಲ ಬೇತೆ ಎಂಚಿನಲ್ಲ ಏರ್ಲ ಪಾತೆರ ನಿಖಲ್ ಭಾಸ್ಕರಣ್ಣ ನಿಖಲ್ ಕಂಟಿನ್ಯೂ ಅಂತಲೇ ಒಂಜಿ ನನೊಂಜಿ ಮೀಟಿಂಗ್ ಉಂಡಿತ್ತೆ 1 ಗಂಟೆಗೆ ಯಾನ್ ಪೋಪೇವೆ ತೊಂದ್ರೆ ಸರಿ ಬೊಕ್ಕ ಇಡೇ ನಮ್ಮನ್ನ ಮೀಟಿಂಗ್ ಆಫೀಷಿಯಲಿ ಮುಗಿದುಂಡು ಅಂದ್ ನಮ್ಮ ಗೆಸ್ಟ್ ನ ಕುಲ್ಲ ಪೋರೆತ್ತಿನ ಪೋಲಿ ಮತ್ತೆ ಕುಲ್ಲೆ ನಿಖಲ್ ಮನಸ್ ಮತ್ತೆ ಒಂದೊಂದು ರಿಕ್ವೆಸ್ಟ್ ಉಂಡು ಪಲ್ಲೆ ಸುದರ್ಶನಣ್ಣ రెండు జోకులు ఎడతా ಒಂಜಿ ದೀತ್ಯ ಬೊಕ್ಕೊಂಜಾಲ್ ಮೂಲೆ ಕುಟುದು ಮಲ್ಲ ಅಗುಲೊಂಚೂರು ತುಳು ಪಾತೆರ್ನ ಕೇನರ್ ಎತ್ತನು ಬಾರಿ ಖುಷಿ ಅಂಡಗಲ್ನ ಕೇನರ್ ಕ್ಯಾರಿ ಆನ್ ಯಾಂಬಕ ಕೇಳ್ವೆ ಓಕೆ ಬೈ ಬೈ ಓಕೆ ಒಂಜಿ ಸ್ಪೆಷಾಲಿಟಿ ಪಂಡ ರೀತಿ ಸಾಲಿಯನುಲ್ಲರತೆ ಆರು ಅರೆಗ್ ಕನ್ನಡ ಬರ್ಪುಜಿ ಹಿಂದಿ ಬರ್ಪುಜಿ ಖಾಲಿ ಇಂಗ್ಲಿಷ್ ಕಲ್ತನಾರು ಅಂಚ ಬೇತದಕ್ಲೆಗ್ ಈ ಕನ್ನಡ ಕಲ್ತನಕ್ಲೆಗ್ ತುಳು ಕಲ್ಪಲ ಸುಲಭ ಈ ದೇವನಾಗರಿ ಬಹು ಭಾಷೆ ಕಲ್ತನಕ್ಲೆ ಲಿಪಿ ಗೊತ್ತಿತ್ನಕ್ಲೆ ಕಲ್ಪಲ ಸುಲಭ ಅಂತೆ ದಾಯಪಂಡ ಎಂಚಿನೆ 12 ಸ್ವರ ಉಂಡು ಬೊಕ್ಕ ಒಂದು ಎಂಚಿನೆ ವ್ಯಂಜನಲು ಉಲ್ಲಂದ ಐಕ್ ಆ ಕನ್ನಡದ ಐಕ್ ಉನೇನು ಪಾಡ್ದು ಕಲ್ಪೊಲಿ ಅಂಡ ಮೇರೆಗ್ ಅವು ದಾಲ್ ಗೊತ್ತುಜಿ ಸೊ ದಟ್ ಇಸ್ ಎ ಗ್ರೇಟ್ ಅಚೀವ್ಮೆಂಟ್ ಬೊಕ್ಕ ಆರ್ಲ ದೀತ್ಯ
ದೀತ್ಯ 5th ಗ್ರೇಡೆಡ್ ಇಪ್ಪುನ ಇಂಗ್ಲಿಷ್ ಮೀಡಿಯಂ ದ ಬಾಲೆ ಬಟ್ 5th ಗ್ರೇಡೆಡ್ಗೆ ಬಟ್ ವೆರಿ ನೈಸ್ ಬಾರಿ ಲೈಕ್ ಮತ್ತೆ ಬರಪಲ್ಲ ಅಕ್ಷರ ಬಾರಿ ಲೈಕ್ ಪುರ ಅಲ್ಲಿ ಬಾರಿ ಆಕ್ಟಿವ್ ಬಾಲೆ ಅದು ಹಾ ಕಾಲ ಅವೆ ನಿತ್ಯ ಇಂಚ ಒಂಜಿ ರೀಲ್ ಪೂರ ಇಂಚ ಮಲ್ತುದು ಜೋಕ್ ನೆಟ್ ತುಳು ಒಂಜಿ ಬೊಕ್ಕೊಂಜಿ ನೆಟ್ ಬಾರಿ ಮತ್ ಮಾಡೊಂದು ಎಪ್ಪೋಲೆ ಪಲ ಓಕೆ ಓಕೆ ಇಂಚ ಜೋಕ್ ಎಂತುನಗ ಬಾರಿ ಇನ್ಸ್ಪಿರೇಷನಲ್ ಮೋಟಿವೇಶನಲ್ ಬಾರಿ ಖುಷಿ ಆಪುಂಡು. ಯಾ ಇಟ್ಸ್ ದೇರ್ ಇನ್ One ಓಕೆ more, one ನಿಗುಲ್ one ಪೂರ ಮಲ್ತುನ now. ಈತ ಎಫರ್ಟ್ ಮಲ್ತುನ ಸಾರ್ಥಕ ಆಂಡಂದ ಆಪುಂಡು. ಅಂದ್ ಅವನ್ ದಟ್ ಇಸ್ ಎ ಗ್ರೇಟ್ ಫೀಲಿಂಗ್ ಆಫ್ ಸ್ಯಾಟಿಸ್ಫ್ಯಾಕ್ಷನ್ ಉಂಡತೆ ಮಾತೆರ್ ಈಚ ಜನ ಕಲ್ತಿರತ್ತೆ ಅಂದ ಅವೇ ಬೊಕ್ಕೊಂಜಿ ಪಂಡ ಎಂಕಲ್ನೈತ ಸ್ವನ್ಪತ್ತೊರ್ಮ ಸೈನ್ ಅಪ್ ಮಲ್ದ ನೈಟ್ ಸಾಧಾರಣ 25 ಜನ ಮಾತ್ರ ಈ ಸರ್ಟಿಫಿಕೇಟ್ ಗೆತ್ತುಂದಿಲ್ಲೇರು ಆ ಒರಿದಿನ 74 ಜನಲ್ಲ ಬರೋಡು ಪಣದು ನೆಕ್ಸ್ಟ್ ಬತ್ತದ ಅಕ್ಲ ಕಲ್ಪೊಡು ಪಂಡದ ಪಂಡ ಸುರುಕ್ ಬರ್ಪೇರು ಜನರಲಿ ಒಂಜಿ ಕ್ಯಾಂಪೇನ್ ಅವೇರ್ನೆಸ್ ತುಳು ಲಿಪಿ ಕ್ಲಾಸ್ ಲಿಪ್ ಬೇತೆ ಬೇತೆ ಕಡೆಟ್ ಜನಕ್ಕೆ ಅಂಚೆ ಎನ್ನದಿಪ್ಪೇರು ಸುರುಕ್ ಬಟ್ ಎಂಕಲ್ನ ಇಟ್ ಇಸ್ ಎ ಪ್ರಾಪರ್ ಸ್ಟ್ರಕ್ಚರ್ಡ್ ಪಂಡ ಹೌ ಎ ಲ್ಯಾಂಗ್ವೇಜ್ ಕ್ಯಾನ್ ಬಿ ಟಾಟ್ ಎ ಸ್ಕ್ರಿಪ್ಟ್ ಕ್ಯಾನ್ ಬಿ ಟಾಟ್ ಪಂಡ ಜನರಲಿ ನಮ್ಮ ಒಂಜಿ ಸ್ಕೂಲ್ ಪೋನಾಗ ಆಟ ಆಗಸ ಒಂದು ಪಂಡದ ಮೂಜಿ ವರ್ಷ ಮುಟ್ಟ ಅವೇನೆ ಕಲ್ತೊಂದಿಪ್ಪು ನಮ್ಮ ಕನ್ನಡದ ಮೀಡಿಯಂ ಕನ್ನಡ ನಿಕ್ಕಲು ನೆನಪಿಪ್ಪರೆ ಯಾವು ಅಂಡ್ ಅವೇನೆ ಮೂಲ ಒಂಜಿ 10 ಕ್ಲಾಸ್ ಕಲ್ಪೊಡ್ಪಂಡ ಇಟ್ಸ್ ಎ ಗ್ರೇಟ್ ಎಂಚಿನ ಅಚೀವ್ಮೆಂಟ್ ಮಾತೆರೆಕ್ಲ ದಿ ಹ್ಯಾವ್ ಡನ್ ಗ್ರೇಟ್ ವರ್ಕ್. ಎನ್ನ ರೆಂಡು ಪಾತೆರ ಪನ್ಲೆ ಬರ್ಸನೆ ಇಂದು ಮಾತಿರ್ಲ ಪಂಡೇರು ಎವ್ರಿಥಿಂಗ್ ಇಸ್ ವೆಲ್ ಸೆಡ್ ಆಕ್ಚುಲಿ ಅಂಡ್ ದ ಮೆಥಡಾಲಜಿ ಎಂಚ ಪಂಡು ಕೊರ್ಪುನೆ ಆರ್ ದ ವೇ ವಿ ಡೂ ದ್ಯಾಟ್ ಸೊ ದ್ಯಾಟ್ ವಿ ಕ್ಯಾನ್ ಅಚೀವ್ ದ ರಿಸಲ್ಟ್ ಸೂನರ್ ಅತೆ ಆ ಎಕ್ಸಾಂಪಲ್ ದಿಸ್ ಇಸ್ ಅ ವೆರಿ ಗುಡ್ ಎಕ್ಸಾಂಪಲ್ ಎಂಕ್ಲು ಓವೇ ಬೇಲೆ ಮಲ್ಪನಾಗ ಒಂಜಿ ಪ್ರಾಪರ್ ರೀತಿ ಫಾಲೋ ಮಲ್ತಂಡ ಎಂಕ್ಲಿಗೆ ಬೇಗ ರಿಸಲ್ಟ್ ತೆಕ್ಕೊಂಡು ಸೊ ದಿಸ್ ಇಸ್ ಒನ್ ಎಕ್ಸಾಂಪಲ್ ಎನ್ನ ಫ್ಯೂ ಎಕ್ಸ್ಪೀರಿಯನ್ಸ್ ಪನ್ಪೆ ಈ ಫಸ್ಟ್ ಎಂಕ್ ಯಾನ್ ಬರೆವಿನ ಬುಡ್ದಿತ್ತೆ ಎತೋ ಸಮಯ ಸೊ ಐ ಡೋಂಟ್ ರೈಟ್ ಟೂ ಮಚ್ ದ್ಯಾಂಡ್ ಐ ವರ್ಕ್ ಇನ್ ಲ್ಯಾಪ್ಟಾಪ್ ಆ್ಯಂಡ್ ಎಂಕ್ಲೆಗ್ ಸುಮಾರು ಜನಕ್ಕೆ ಅವೇ ಎಕ್ಸ್ಪೀರಿಯನ್ಸ್ ಇಪ್ಪುಡು ಎಂಕ್ ಇನಿಷಿಯಲ್ ಹೋಮ್ವರ್ಕ್ ಬರೆಯನಾಗ ಕೈ ಬೇನೆ ಒಂದಿತ್ತು ಸೊ ಐ ಟುಕ್ ಸಮ್ ಟೈಮ್ ಆ್ಯಂಡ್ ನಾವು ಐ ಕ್ಯಾನ್ ರೈಟ್ ನಾವು ಸೆಕೆಂಡ್ ಯಾನು ಕನ್ನಡ ಒತ್ತದು ಬುಡ್ದು ಯಾನು ಹೈಸ್ಕೂಲ್ ಆಗ್ಬೇಕು ಕನ್ನಡ ಯಾನು ಏಪಲ ಲೈಕ್ ಓದುವೆ ಬಟ್ ಬರೆವನೇ ಪೂರ ಮಸ್ತ್ ಕಡಿಮೆ ಸೊ ಒಂದು ಎಂಕ್ ತುಳು ಕ್ಲಾಸ್ ಜೊತೆಟು ಕನ್ನಡ ಕ್ಲಾಸ್ಲ ಆಂಡೆ ಎಂಕ್ ಕನ್ನಡ ಬರೆವನೇ ಕ್ಲಾಸ್ಲ ಸೊ ಇಟ್ ಇನ್ ಎ ವೇ ಇಟ್ ಹ್ಯಾಸ್ ಹೆಲ್ಪ್ ಮಿ ಅ ಲಾಟ್ ಆ್ಯಂಡ್ ನಾವು ಐ ಆಮ್ ಗೆಟಿಂಗ್ ದ ರಿಯಲೈಸೇಷನ್ ದಟ್ ನಮ್ಮ ಏಪಲ ಬರೆಯೋಡು ಆ್ಯಕ್ಚುಲಿ ಆ್ಯಂಡ್ ವಿ ಶುಡ್ ಕೀಪ್ ರೈಟಿಂಗ್ ಸಮಥಿಂಗ್ ಸೊ ದಿಸ್ ಇಸ್ ಅ ವೆರಿ ಗುಡ್ ಕ್ಲಾಸ್ ಫಾರ್ ಮಿ ಆ್ಯಂಡ್ ನನ್ನ ತುಳುಟು ಬರೆಯವರ ಎಂಕು ಬರ್ಪುಂಡು I can also try to write in both Kannada and Tulu. So it is a good way of doing. So this is my experience. Thank you, Bhaskarana. Thank you, Srivalli Akka. Thank you, Batre. Bhaskarana dadanda are I don't know different part of world baranguleru, but namak gottakundu arla enna same time zone udilla illa mutta ulla. He will post ಒಂದು ಅಸೈನ್ಮೆಂಟ್ ಸರಿಯಾದ ರಾತ್ರಿ 12 ಗಂಟೆಗೆ ಪಾಡುವರು 12 o'clock ಏಪಲ ತೂಪನೆ ಸೊ 12 ಗಂಟೆ ಪಾಡುವರು ಆ್ಯಂಡ್ ಕಾಂಡೆ ಬೈ ದ ಟೈಮ್ ನಾನು ಲಕ್ನಾಗ ಮಾತಿರಲ್ಲ ಸಬ್ಮಿಟ್ ಮಾಡಿಫೇರ್ ಅಸೈನ್ಮೆಂಟ್ ಇಂಡಿಯಾದಕ್ಲು ಸಿಂಗಾಪುರ್ದಕ್ಲು ಅಕ್ಲು ಪೂರ ಸಬ್ಮಿಟ್ ಮಾಡಿಫೇರ್ ಅಗೇನ್ ಹಿ ಕರೆಕ್ಟ್ಸ್ ದಟ್ ಆ್ಯಂಡ್ ಬಟ್ರಲ್ಲ ಅಂಚನೆ ಶ್ರೀವಳ್ಳಿ ಆಗ್ತದೆ ಎವ್ರಿಬಡಿ ಆರ್ ಸೊ ಆ ಎಂಥೂಸಿಯಾಸಮ್ ವಿಲ್ ಮೇಕ್ ಅಸ್ ಆಸ್ ಅ ಸ್ಟೂಡೆಂಟ್ learn more and give more. So Eid Pandadu, I thank you so much for the teachers and let this keep going on. Thanks Prasanna. Bokka ಒಂಜಿ ಮೇನ್ ಪಂಡ ಈ ಪೆಗ್ಗಿಂಗ್ ಉಂಡತೆ ಎಂಕ್ಲ ಸುರುಕು ಎಂಕ್ಲಗೆ ಈ ತುಳು ಲಿಪಿನ ಇಂಟ್ರೊಡ್ಯೂಸ್ ಮಲ್ತನಾರು ಸತೀಶ್ ಪಾಲರ್ ಆರು ಬ್ಯಾಂಗ್ಳೂರ್ ಇಪ್ಪನು ಸುರುಕು ಆರು ಎಂಕ್ಲನ ಗುರುಕುಲು ಸೊ 6 ಅಂಚ ಎಂಚನೆ ಇಡೀ ಈ ಅಮೆರಿಕದ ತುಳು ಲಿಪಿ ಕಲ್ಪಾರ ಮುಖ್ಯ ಒಂಜಿ ಇನಿಷಿಯೇಟಿವ್ 6 ಎಂಕ್ಲೆ ಕಲ್ಪಾಯರು ಎಂಕ್ಲು ಬೊಕ್ಕ ಅಂಚ ಕಲ್ಪವಂದಿಲ್ಲ ಸುರುಕು ಅರೆನ್
ನೆನ್ಪೊಡಿ ಬೋಡ್ತುಡು ನಮ್ಮ 5 ಜನನ ಕಲ್ಪೊಂದಿತ್ತಡ 6 ನೆಕ್ ಇನ್ಸ್ಪಿರೇಷನ್ ಪಂಡ್ ಕಾರಣ ಪಂಡ್. ಓಕೆ ಏರ್ನಲ್ಲ ಪಾತ್ರೆ ಪ್ರಶಾಂತ್ ಅಣ್ಣ ರತ್ನಾಕರ್ ಅತ್ತವೆ ಒಂಜಿ ನಮ್ಮ ಏನ ಪಂಡವೆ ಸುರುಕು ಮಾತ್ರೆಗ್ಲವೆ ಶುಭಾಶಯ ಇನಿ ಈ ಸರ್ಟಿಫಿಕೇಟ್ ದಿಕ್ಕಿನಗ್ಲೆಗ್ ಕಲ್ತ್ನಗ್ಲೆಗ್ ಪೂರ ಒಂದು ಬೊಕ್ಕವೆ ಪಾತೆರ್ನಗಲ ಲಾಯ್ಕ್ ಪಾತೆರಿಯರ್ ಮಾತೆರ್ಲ ಬಟ್ ಒಂಜಿ ನಮ್ಮನ ಈ ಬೇಲೆದ ನಡುಟು ಎಂಚಿನ ತೋಜುಂದುಂಡು ಪಂಡ ನಮ್ಮ ಒಂಜಿ ಈ ನಮಕ್ ಗೊತ್ತಾಂತೇನೆ ಒಂಜಿ ಕಮ್ಯುನಿಟಿ ಡೆವಲಪ್ಮೆಂಟ್ ಮಲ್ತೊಂದುಲ್ಲ ಪಂಡ ಈ ಕ್ಲಾಸ್ಲೆನ್ ಮಲ್ಪುನಗ ನಮಕ್ ಬತ್ತನ ಜನಕ್ಕುಲು ಜೋಕುಲಾಡು ಮಲ್ಲಕಲಾಡು ಪೂರ ಮಾತೆರ್ಲ ಒಂಜಿ ಕುಟುಂಬದ ಉಲಾಯಿ ಬರೊಂದುಲ್ಲೇರು ಅವು ನಮಕ್ ತೋಜುಂದಿಜ್ಜಿ ಅಂದ ಅವು ಆವೊಂದುಂಡು ಅವು ತೂವರ ಬಾರಿ ಖುಷಿ ಆವೊಂದುಂಡು ಬೊಕವೆ ಕಲ್ಪೈನ್ಯ ನಿಕ್ಲ ಅವೆ ಗುರುಕ್ಲೆಗ್ ಮಾತೆರೆಗ್ಲ ಒಂಜಿ ಭಕ್ತಿದ ಎನ್ನ ನಮಸ್ಕಾರ. ಆತೆ ನೆಕ್ಸ್ಟ್ ಕ್ಲಾಸ್ ಸ್ಟೂಡೆಂಟ್ ಬಲೆ ಅತ್ತು ಈರ್ ಇಜ್ಜರ್ ಪಣದಿರ್ಬೋ ಗುಟ್ಟುಡು ಕೇತುಂಡು ಅತ್ತು ಫಾದರ್ಸ್ ಡೇ ಎನ್ನ ಇಂದು ಮಿಸ್ಕಮ್ಯುನಿಕೇಶನ್ ಎನ್ನ ಇನಿ ಬಾನದ ಒಂದಿತ್ತನು ಮೀಟಿಂಗ್ ಅವ ಬೊಕ್ಕತ ನಂಗ 28 ಅಂಚ ಪಿರ ಜಾಯಿನ್ ಆಯ್ನೆ ಅಂದ ಯಾನು ಈರ್ ಮೇ ಇನಿ ಫಾದರ್ಸ್ ಡೇ ಅಂಚ ಮೆಲ್ಲ ಅಡಿಗೆ ಇನಿ ಫಾದರ್ಸ್ ಡೇ ನಿಕ್ಲೆ ಪೂರ ಫಾದರ್ಸ್ ಡೇ ದ ವಿಶಸ್ ಲ ಅಂದಲೆ ಎಂಗೆ ಫಾದರ್ಸ್ ಡೇ ದ ಗಿಫ್ಟ್ ಮಗಲ್ನ ಗಿಫ್ಟ್ ಪಿಂಡ ಓ ಎಂಕ್ ತೋಜನ್ ನಿಜತ ತೋಜನ್ ಕೈಟ್ ಬೈದನ ಓಕೆ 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 ಎಂಕಲ್ ನಿಲ್ಲಡೆಗಳ ಮನಸ್ಸು ಬಲೆ ಮಾತಿರ್ಲಿ ಏರೆ ಬರ್ರ ಅಬುಣಿ ಬೇಗ ಕ್ವಿಕ್ ಇಮಾನಿಗೆ ತೊಂದ್ ಬಲೆ ನಮ್ಮ ಇಲ್ಲದ ಫಾದರ್ಸ್ ಡೇ ಅಡಿಗೆ ಅವಡತ್ತೆ ಫಾದರ್ಸ್ ಅಡಿಗೆ ಮಲ್ಪೊನೆನಾ ಅಡಿಗೆ ಮಲ್ಪೋಣ ನಾರೇ ಮಲ್ಪೋಡದು ಒಂಜಿ ಉಬರ್ದಗಲ್ಡ ಪಣ್ಣಾಡತ್ತೆ ಕನತ್ ಕೊರ್ಲೆಂದ ಅಕಲ್ ಕನತ್ ಕೊರ್ಪಿರತ್ತೆ ಈ ಮಲ್ಪಲಗನ ಆಪುಂಡು ಅಡಿಗವು ಎಂಕಲ ಬೈಯಡ್ ಅಂದೆ ಓಕೆ ಎಡ್ಡಾಂಡ್ ಇಜ್ಜಿ ಬಾರಿ ಖುಷಿ ಆಡಪ್ಪ. ನರೇಂದ್ರನ್ನೇ ಉಳ್ಳೇರ್ ಪಾತ್ರೆ ಬರ್ರಿ ಇರ್ನ ಓಕೆ ಅವು ಬೇತೆರ್ಲ ಪಾತ್ರೆ ಉಳ್ಳೇರ ನಮ್ಮನ್ನ ನೆಟ್ ಶಾಲಿನಿ ಆನಂದ್ ಶೆಟ್ಟಿ ಶಾಲಿನಿ ಅಕ್ಕ ಬರ್ತಾರಾ ಆಕ್ಚುಲಿ ಶಾಲಿನಿ ಅಕ್ಕ ಉಳ್ಳೇರತೆ ಆರೊಂಥರ ಸ್ಪೆಷಲ್ ಪರ್ಸನ್ ನಮ್ಮ ಅಂದ ಆರ್ ವೆರಿ ಹೆಂಚಿನ ಪನ್ಪನಿ ನಂಗೆ ಪೂರ ಆರ್ ಇನ್ಸ್ಪಿರೇಷನ್ ಆಕ್ಚುಲಿ ಆರೆ ಒಂಜಿ ತಿಕ್ಕಂಡ ಇನ್ ಬುಡಂದೆ ಕಲ್ಪುನಾರ ಆರು ನಮ್ಮ ಗ್ಲೋಬಲ್ ತುಳು ಅಸಿಡ್ ಕಲ್ತದ ಒಂದೇ ತೊಂಡೇರು ಹೆಂಚಿನ ಸರ್ಟಿಫಿಕೇಟ್ ಇತ್ತೆ ಭಗವದ್ಗೀತೆದ ಕ್ಲಾಸ್ ಸ್ಪಷ್ಟ ಪಠಣ ಕ್ಲಾಸ್ ಬರ್ತಾರೆ ಅನ್ನೊಟ್ಟಿಗೆ ಏನ್ ಮಂತ್ ಜೇನಲ್ಲ ಆರ್ನ ಸುಮಾರು ಚಾಪ್ಟರ್ಸ್ ಆಂಡ್ ಐನ್ ಬನ್ನ ಮುಟ್ಟ ಬುಡ್ಪುಜೇರಾರ್ ಅತೆ ಶಾಲಿನಿ ಅಕ್ಕ ಉಡಲ್ದ ಧ್ವನಿ ಪುತ ರಡ್ಡು ಪಾತೆರ ಪನ್ಲೆ ಶಾಲಿನಿ ಬೊಕ್ಕ ಶಾಲಿನಿ ಅಕ್ಕ ಏರ್ ಗೊತ್ತುಂಡೆ ನಮ್ಮ ಅಟ್ಲಾಂಟೆಡ್ ಶ್ವೇತ ಉಲ್ಲೇರ ಆರ್ ನಮ್ಮ ಇತ್ತೆ ಉಪ್ಪುನಿ ಬಾಂಬೆಡ್ ಬಟ್ ಆರ್ ನಮ್ಮ ಸಿರಿಪರ್ಬೋಗ್ಲ ಬೈದೇರ್ ಸಿರಿಪರ್ಬೋಗ್ ಬೈದಿನಿ ಮಾತ್ರ ಫ್ಯಾಷನ್ ಶೋಲ ಮಲ್ತದೇರ್ ಶಾಲಿನಿ ಅಕ್ಕ ಅನ್ಮ್ಯೂಟ್ ಮಲ್ಪಲೆಗೆ ಪಾತಿರ್ಲಿ ಏನುಣ ಕೇಳು ಹೆಂಗ್ ಗೊತ್ತಿತ್ತಿ ನಿಂದೊಂದು ಇತ್ತೆ ಅಂಚ 2 year ಇಡ್ಬೇಕಂತ ಚಾಲು ಮಾಡ್ತೀನಿ ಹೆಂಗ್ ಗೊತ್ತಿತ್ತಿ ಇನಿ ಗ್ರಾಜುಯೇಷನ್ ನಾನು ಇತ್ತೆ 2 year ಹತ್ರ ಒಂಚೂರು 10 ಮಂದಿ ದಿನೋಲ ತುಳು ಲಿಪಿಟ್ ಬರೆಯೋದು ಬಾಡ್ವೇರು ಮದ ತೋಪುಣತ ಕಂಟಿನ್ಯೂಸ್ ಮಲ್ಪುನ್ ಚೂರ್ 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 ಒಂದೇ ತರ ಅಂತ ಭಗವದ್ಗೀತದಲ್ಲ ಭಗವದ್ಗೀತದ ಚಾಲುಂಡ ಚಾಲುಂಡ ಅದು ಏರ್ಲ ಮಲ್ಪುನ ಮಲ್ತೊಂದಿಲ್ಲ ಏರ್ಲ ಹಂದಿ ಆನ್ಲ ಬ್ಯುಸಿ ಆಯೆ ಮನ್ಪೆ ನಾನು ಆಂಡ್ ಒರ್ಮನೆ ಚಾಪ್ಟರ್ ಆಂಡ್ ನನ್ನ ಬೇತೆ ಚಾಪ್ಟರ್ 14ನೇ ಚಾಪ್ಟರ್ ಮಲ್ಪರಂಡತ 14ನೇ ಆಂಡ್ ತುಳುಟು ತುಲೆ ಅಂದ ಹ್ಮ್
ಬಂದಂಡ್ ಹ್ಮ್ ತುಳು ಮಾತ ಓಕೆ ಕಲ್ತದ ಬಂದ ಲೆಕ್ಕಂಡ್ ಶ್ರೀವಳ್ಳಿ ಟೀಚರ್ ನಕುಲು ಮಾತ ಕಲ್ಪದ್ ಪೂರ ಲಾಯ್ಕ್ ಎಂಕ್ಲೆಗ್ ತುಳು ವರ್ಪಿನ ಲೇಖ ಮಲ್ತೇರು ಇತ್ತೆಂಕ್ಲವೆ ಮತ್ತೊಂದು ಮಾತೆರ್ಲ ಅಂಚೆನೆ ಕಲ್ಪ್ಲೆ ಲಾಯ್ಕ್ ಮಲ್ತದ್ ಬೊಕ್ಕದಲ್ಲ ಪ್ರಿಪೇರ್ ಮಾಡಿದ್ದೆ ನಿತ್ಯ ತೂಯಿನಾತ್ರಿ ಒಂಚೂರು ಪಾತೆರ್ರೆ ಇರ್ನ ಆರು ಓಕೆ ಕಲ್ಪಲೆ ಅಂತ ಪಂಡರತೆ ಪೂರ ಜನಕ್ಲ ಅವೇ ಆಶೀರ್ವಾದ. ಅವೇ ಈತ ಮೇಹನತ್ ಮತ್ತೆ ಕಲ್ಪೊಡೆ ಪುನತ ಅಂಚೆ ದೀಂಡ ಒಕ್ಕ ಕೂಡ ಪ್ರಯೋಜನ ಅದ ಕಲ್ತದ ಬೊಕ ಅಂದೆ ಬೊಕ್ಕ ಅಂದೆ ನಮ್ಮ ಸುದರ್ಶನ ಅಣ್ಣನ ತೂವೊಂದುಲ್ಲಾರ ನಿಕುಲು ಆರ್ತುಲೆ ಕಂಟೆಲ್ಗೊಂಜಿ ಪಿರಾವುಡ್ದೊಂಜಿ ಪೂರ ತುಳುತ್ತನೆ ಅರ್ನ ಅವಾರು ಈ ಸತಿ ಗೆತ ಮುದಾನಿ ಗೆತನಿ ಯಾರು ಪೋದ್ ಅವ್ರದ್ದು ಖಾಲಿ ಅಂದ ಅಲ್ಪ ಪೋದಲ ಎಂಕ್ ಫೋಟೋ ಬರ ಕಡ ಪುಡ್ದಿರ ಅಕ್ಲ್ಡ ಮಲ್ಪ ನಗಲ. ಹ್ಮ್ ಓಕೆ ಪ್ರಶಾಂತ್ ಓಕೆ ಅಣ್ಣ ಮಾತಾಡ್ಬಾರೆ ನಮ್ಮನ್ನ ಆಶು ಕವಿ ಅಜ್ಜಿ ಮಾತೆರ್ಲ ಪಾತೆರಡು ಬಂದು ನಮ್ಮ ಏಪಲ ಪಾತೆರ ಅಂಚ ಬಟ್ ಅವೇ ಮಾತೆರ್ಲ ಕವರ್ ಮಾಲ್ತಾರೆ ಇರ್ನ ಮೊನ್ನೆ ತೋಜಂದಿಜ್ಜಿ ಯಾನ್ ಒಂಜಿ ಸ್ಕ್ರೀನ್ ಉಳ್ಳೆ ಅಂಚ ಲಾಯ್ಕ್ ಆಂಡ್ ಬೊಕ ಅವೇ ಮುಂದು ಲಾಸ್ಟ್ ಪುರ ಮಲ್ಪೆರೆಗೆ ಅವೇ ಬಂಗಾಲ ಉಂಡು ಅವು ಎಂಕಲ್ಲ ಯಾನ್ಲ ಉಂದು ಮಲ್ತೊಂದುಲ್ಲ ಎಂಕ್ ಒಂಜಿ ಪಂಡ್ ಕಂದ್ ಉಂದಾಂಡ್ ಅಶ ಉಂದ ಒಂಜಿ ಪಂಡೋಡು ಪಂದ್ ನೆಟ್ ಮಸ್ತ್ ಜನ ಉಲ್ಲೆರತ ಈ ನಮ್ಮ ಅಮೆರಿಕಡ್ ಕೆಲವು ಯೂನಿವರ್ಸಿಟಿಡ್ ಪುರ ಅಗಲ್ನ ಇಷ್ಟದ ಲ್ಯಾಂಗ್ವೇಜ್ ಅಗಲ್ ಸೆಲ್ಫ್ ಅದು ಕಲ್ಪೊಡು ಬಂದು ಪುರ ಮುಂದು ಇತ್ತೆ ಆ ಒಂದು ಉಂಡು. ಸೊ ಮೂಲು ಆನ್ ಆರ್ಬರ್ ಮಿಶಿಗನ್ ಯೂನಿವರ್ಸಿಟಿ ಉಂಡು ಅದೇ ಐಟ್ ಕೆಲವು ಸ್ಟೂಡೆಂಟ್ಸ್ ಪುರ ತುಳುನು ಒಂದು ಐಕ್ ಆಪ್ಷನ್ಗೆ ತೊಂಬೇರು. ಸೊ ಯಾನ್ ಒಂಜಿ ಮೂಜಿ ಮೂಜಿ ಜನಕ್ ಸ್ಟೂಡೆಂಟ್ ಇದೆ ಮುಟ್ಟ ಆಗಲೆಗಿಂಚನೆ ಅಗಲ್ ಆಯ್ಬಕ್ ಅಗಲ್ ಯೂನಿವರ್ಸಿಟಿ ರೀಚ್ ಆಪೇರು ಟೆಸ್ಟ್ ಮಲ್ಪೆರೆಗೆ ನಾನು ಅಂಚ ಮಲ್ದಿತ್ತೆ ಅಂಚ ಬೇತೆ ಬೇತೆ ಸ್ಟೇಟೆಡ್ಲ ಉಪ್ಪು ಒಂದು. ಸೊ ಇತ್ತಂಡ ಎಲ್ಲ ಯೂನಿವರ್ಸಿಟಿ ಕಾಂಟ್ಯಾಕ್ಟ್ ಅಂಚ ಇತ್ತಂಡ ನಮ್ಮ ಊರುಡು ಪುರ ಬರ್ಪೆರತ ಅಗಲೆಗ್ ಪುರ ಓಕೆ ಪಂಡ ನಿಗಲ್ ಅಂಚಿತ್ತಿನ ಇತ್ತಂಡ ಇಂಚ ತುಳುಲ ನಿಗಲ್ ಒಂಜಿ ಗೆತ್ತೊನ್ಲೆ ದಟ್ ಇಸ್ ವೆರಿ ಗುಡ್ ಯಾ ದಟ್ ಇಸ್ ರಿಯಲಿ ಗ್ರೇಟ್ ರೆಕಗ್ನಿಷನ್ ಅಂಚ ಮತ್ತೆ ಇತ್ತಂಡ ಯೂನಿವರ್ಸಿಟಿ ಅಕಾಡೆಮಿಕ್ ಲೆವೆಲ್ ಅದೇ ನಿಕಲ್ನ ಅಲ್ಪ ಇತ್ತ ಎರ್ಲ ಮಲ್ತೊಂದುಲ್ಲೆರ ಪ್ರಶಾಂತ್ ಇಜ್ಜಿ ಎನ್ನ ಅಂಜಿ ಪೊಯ್ಸಲ ಡಿಸೆಂಬರ್ ಒಂಜಿ ಜನ ಇತ್ತೆರ ಆಂಡಾಕಲ್ನ ಓ ಅಂದ ಓಕೆ ಓಕೆ ನವೇ ಒಂದು ಬೇತೆ ಒಂದೆಟ್ ಉಂಡ ಒಂದೆಟ್ ಗೊತ್ತುಜ್ಜಿ ಮೂಲು ಇಂಚ ಒಂಜಿ ಅಗಲೆ ಲ್ಯಾಂಗ್ವೇಜ್ ಗೆ ತೊನೊಲಿಗೆ ಪಂಡ ಕೆಲವರು ತಮಿಳ್ ತೆಲುಗು ಕನ್ನಡ ತುಳು ಅಗ್ಲೆ ಓದುದು ಪಂಡ ಎಕ್ಸಾಮ್ ಪಂಡ ಅಗಲೆಗ್ ಏನ ಇಂಚ ಎಂಕ್ ಫಾರ್ಮ್ಯಾಟ್ ಕಡಪುಡು ತಿತ್ತೇರು ಯೂನಿವರ್ಸಿಟಿ ಹಿಡ್ದು ಪಂಡ ಅಗಲೆ ಜಸ್ಟ್ ಅಗಲ ಪುದರ್ ಕನ್ವರ್ಸೇಷನ್ ಇತ್ತ ಹೋಟೆಲ್ ಪೋಂಡ ಅಥವಾ ಏರ್ಪೋರ್ಟ್ ಪೋಂಡ ಅವ್ಲು ಎಲ್ಲ ತುಳು ತಗಲ್ ತೆಕೊಂಡ ಅಗಲ್ಡ ಕಮ್ಯುನಿಕೇಶನ್ ಮಲ್ಪೆರೆಗೆ ಪಾತೆರ್ರೆ ಗೊತ್ತು ಪಂಡ ಅಂಚ. This is a great idea. This can be taken up as a project. You nekkonji presentation mini maltade we can namna undette un maltananda year matte student nagul matolle at year alpa okilnalna stated university ge approach maltade nation wide undu ante promote maltananda it might be a good project. Yeah that's a good initiative. Nama we will see nama incha malpuga pannadu. Okay pakka Prashant anne also he's the founder president of Shivalli Kutumba of North America. Namana ಆಟದ ಸುರುಡ್ದೋಕಲ್ಲೇರು ಎಂಕನ ಕಾನ್ಸ್ಟಿಟ್ಯೂಷನ್ ಕಮಿಟಿದ ಮೆಂಬರ್ ಆರ ಆಟದ ಅಂಚ ಮತ ಗ್ರೇಟ್ ಕಾಂಟ್ರಿಬ್ಯೂಷನ್. ಓಕೆ ಪದ್ಯ ಬರೆಯ ನೆಟ್ ನಂಜಿ ಗ್ರೂಪ್ ಪಾಡ್ದೆ ಯೂಟ್ಯೂಬ್ ಒಂದು ನಮ್ಮ ಫಾದರ್ಸ್ ಡೇ ಲೆಕ್ಕ ತುಳುಟ್ ಓಕೆ ಪುರ್ಸತ್ ಅನ್ನಗ ಕೇನ್ಲೆ ನಾಲ್ಕ್ ಫೀಡ್ಬ್ಯಾಕ್ ಓಕೆ ಶೋರ್ ಓಕೆ ಥ್ಯಾಂಕ್ಸ್. ಇನ್ನಿತ ಏತ್ನೆ ಪದ್ಯ ಒಂದು ಇರ್ನ ಕೌಂಟ್ ಮಾಡ್ತಾರೆ ದುಮ್ಮ ಅಂಡ ಅವು ಇತ್ತಣ್ಣ ಕೌಂಟ್ ಮಾಡ್ಕೊಂಡ ಈತ ಈತ ಅಣ್ಣ ಎರೆ ಗೊತ್ತು. ಓಕೆ ನೀನು ತುಳುಟ ನೀನು ಉದು ಮುಟ್ಟ ಅಣ್ಣ ಓಕೆ
ಯಾನ್ ಇನಿತಕ್ಕೆ ಪನ್ನಿ ಇರಡ ಅಂಚ ಅವೇ ಅವು ಗೊತ್ತು ಇನಿ ಬರೇ ನಾವು ಎಡಿಟಿಂಗ್ ಅಂತ ಅನ್ಕೊಂಡು ಕಾಂಡೆಡ್ ಇಂಚಿ ಓಕೆ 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 ಪಂಡ ನಮ್ಮ ಇಚ್ಚಿಡ ನಮ್ಮ ಪಂಡ ಆಗಪ್ಪು ಕತೆ ಓಕೆ ಎಸ್ ಓಕೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸ್ಮಿತಾ ಬಾರಿ ಪೊರ್ಲಾಂಡ್ ಅಂದು ರಿವಲ್ಲಿ ಒಂಜಿ ಬಾರಿ ಪರ್ಲಾಂಡ್ ಪಲ್ಲೆ ಶಾಲ್ನ್ಯಾಕ ನನಗೆ ಕ್ಲಾಸ್ ಪಿನ್ ಕೂಡ ತುಳು ನನ್ನ ನಮ್ಮ ಸೆಪ್ಟೆಂಬರ್ ಜಿಂದ ಅಕ್ಟೋಬರ್ ದಂಚಿ ಮಲ್ಪುಗ ನನ್ನ ಇಜ್ಜಿ ನನ್ನ ಒಂಜಿ 2 ತಿಂಗಳು ಇಜ್ಜಿ 2 ತಿಂಗಳು ನೆಕ್ಸ್ಟ್ ಮಂತ್ ಫುಲ್ ಇಜ್ಜಿ ನಾನು ಆಗಸ್ಟ್ ಎಂಡ್ ದಪ್ಪ ಬರ್ಪುನಿ ನಂಚ ಅವು ಅದು ಸೆಪ್ಟೆಂಬರ್ ಜಿಂದ ಅಪಗ ಮನ್ಪೆ ಕಡಪುಡುವೆ ಫಾರ್ಮ್ ಕಡಪುಡುವೆ ಎಂಕಲ್ನ ಏರ್ಲ ಗುರ್ತದಗಳಿತ್ತಂಡ ಅನ್ನಂದು ಕಡಪುಡ್ಲೆ ಓಕೆ ತಾನೆ ಬಟ್ ಇತ್ತಂಡ ಪನ್ಪೆ ಓಕೆ ಸರಿ ಎಂಸಿ ಬಾರ್ ಲೈಕ್ ಆತಂಡು ಬೊಕ್ಕ ರಶ್ಮಿ ಬಾರಿ ಲೈಕ್ ಆತಂಡು ಇರು ಇಂಟ್ರೊಡಕ್ಷನ್ ರಶ್ಮಿಲಾ ಅಶ್ವಿತನಲ್ಲ ಲೈಕ್ ಅಶ್ವಿತಾ ವೋಟ್ ಆಫ್ ಥ್ಯಾಂಕ್ಸ್ ಮಾಡ್ತಾನೆ ಕೊಂಜಿ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಓಕೆ ಅಪ್ಪಂಡ ನಮ್ಮ ಆಗಪ್ಪು ಗತೆ ಮಾತ್ರೆಗ್ಲ ರಾತ್ರದ ಡೆಪ್ಪುಲು ಪಗಲ್ದ ಡೆಪ್ಪುಲು ಕಾಂಡದ ಡೆಪ್ಪುಲು ಕುಡವರ ಫಾದರ್ಸ್ ಡೇ ದ ವಿಶಸ್ ಓಕೆ ಪೋಯ್ ಫಾದರ್ಸ್ ಡೇ ಎಲ್ಲ ಬೊಕ್ಕ ಯೋಗ ಡೇ ಮಾತೆರೆಗ್ಲ ಆಲ್ ದ ಫಾದರ್ಸ್ ಔಟ್ ಹಿಯರ್ ಹ್ಯಾಪಿ ಯೋಗ ಡೇ ಇಂಟರ್ನ್ಯಾಷನಲ್ ಯೋಗ ಹ್ಯಾಪಿ ಫಾದರ್ಸ್ ಡೇ ತಲೆ ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ ಅಮೆರಿಕಡೆ ಒಂಜಿ ತುಳುಕೂಟ ಓದಿ ತಿಂಡೆ